ಕಾರ್ಯಕ್ರಮ ಇನ್ನಿತ ವಿಶೇಷ ಕಾರ್ಯಕ್ರಮ ಬಂಡ ನಮ್ಮ ತುಳು ರಂಗಭೂಮಿ ಭಾರಿ ಪುಗಡ್ತೆ ಪಡೆಯಿನಂಚಿನ ತುಳು ರಂಗಭೂಮಿದ ವಜ್ರಮುನಿಂದ ಲೆಪ್ಪು ಪಡೆಯಿನಂಚಿನ ಶ್ರೀಯುತ ರಮೇಶ್ ರೈ ಕುಕ್ಕುವಳ್ಳಿಯರು ಆರು ನಮ್ಮೊಟ್ಟಿಗೊಳ್ಳೆರು ಅರೆ ನಾನು ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ಮೋಕೆಡೆ ಎತ್ಕೊಂಡುಳ್ಳೆ ನಮಸ್ಕಾರಗಳು. ನಮಸ್ಕಾರ. ರಮೇಶ್ ರೈ ಬೊಕ್ಕಾಕಲ್ನ ಹೆಚ್ಚಿನ ಸಹೋದರರು ಪೂರ ಎಗಳು ಭಾರಿ ಆತ್ಮೀಯರು. ಅವು ಇನ್ನಿಕೊಡದ ಆತ್ಮೀಯತೆ ಆಯ್ತು. ಬಹುಶಃ ಸರಿಸುಮಾರು ಒಂದು 25 ವರ್ಷದ ದುಂಬೆ ಅವು 25 ವರ್ಷದ 30 ವರ್ಷನೇ ಕರಿ ಆಕಲ್ಲ ಮಲ್ಲತ್ತು ರಡ್ನೆ ತಾರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಅರ್ನ ಯಕ್ಷಗಾನ ನಂಟದೊಟ್ಟಿಗೆ ಇಂಕ್ಲಿಗೆ ಪರಿಚಯ ಬೆಳೆದು ಬತ್ತಿ ನಾವು ಐದು ಬಕ್ಕ ಅರ್ನೊಟ್ಟಿಗೆ ರಮೇಶ್ ರೈನ ಉಮೇಶ್ ರೈ ಇಂಚ ಆಕಲ ಸಹೋದರರನ್ನ ಪರಿಚಯ ಇಂಕ್ಲಿಗಂಡು ರಮೇಶ್ ರೈ ಇನಿ ತುಳು ರಂಗಭೂಮಿ ತುಳು ಚಿತ್ರರಂಗ ಇತ್ತೆ ಕನ್ನಡ ಚಿತ್ರರಂಗ ಉಳ್ಳ ಭಾರಿ ಪುದರು ಪಡೆ ಪುನಂಚಿನ ಒಂಜಿ ಅಭಿನಯ ಚತುರ್ಯಾದ ರಂಗ ಕೇಸರಿಯಾದ ತುಳುನಾಡ ಚಾಣಕ್ಯ ಪಂಪಿನ ಬಿರುದಿಲೇನು ಪುರ ಪಡೆಯಿನಂಚಿನ ನಟೆ ಅರನ ನಟನೆಯನ್ನು ತೂಯಿನಕ್ಲಿಗೆ ಏರೆಗ್ಲ ಅರೆನ ಬಗ್ಗೆ ಪನೋಡುಂದೇ ಇಚ್ಚಿದೆ ಅದು ಬಂಡ ಆ ಶೋಕುದ ಅಭಿನಯ ನಮ್ಮ ಕಾರ್ಯಕ್ರಮ ಶುರುಮಂದೊಂದಿಲ್ಲ ಶುರುಮಂದೊಂದಿತ್ತಿಲ್ಲಕಂದ್ರೆ ಅರನ ಅಭಿಮಾನಿಗಳು ಅರನ ಕಾರ್ಯಕ್ರಮ ಬರೋದೇ ಉಂಡು ಅಣ್ಣ ಮೊಲ ಕಾರ್ಯಕ್ರಮ ಶುರುವಾಗಿ ಬಗ್ಗೆ ಈ ದೂರವಾಣಿ ನಮ್ಮ ದೆತ್ತೊಂದಿಲ್ಲ 18 ಅಂತೆ ಅಭಿಮಾನಿ ಸಹಕಾರ ಕೊರಡು ಮಾಡೋದು ಕೇಳದ್ದು ದೂರದ ಬೆಟ್ಟಪ್ಪಾಡಿಡ ಕುಂಬ್ರ ಕಲ್ಲಡ್ಕ ಪಂಪಿನವಳು ದಿವಂಗತ ಕರಿಯಪ್ಪ ರೈ ಕುಂಬ್ರ ಕಲ್ಲಡ್ಕ ಬೊಕ್ಕ ಶ್ರೀಮತಿ ಗಿರಿಜಾ ರೈ ಕುಕ್ಕುವಳ್ಳಿ ದಂಪತಿಲ್ಲ ಎನ್ಮ ಜೋಕ್ಲೆಡ್ ಅಕೇರಿದ್ದಾರೆ ನಮ್ಮ ಕರೆನ್ ಕೇನಿಗ. ಹಲೋ ನಮಸ್ತೆ ಪಲ್ಲೆ ಏರ್ ಬಾತೇರ್ ನೀವು ಒಲ್ಪಡ್ದು ಬಾತೇರ್ ನೀವು ಪಲ್ಲೆ ಏರು ಹರೀಶ್ ಕುಮಾರ್ ಕಲ್ಲಡ್ಕ ಪಲ್ಲೆ ರಮೇಶ್ ಅಯ್ಯರ್ ಎಂಗಳೊಟ್ಟಿಗೆ ಉಳ್ಳೇರು ಪಲ್ಲೆ ಪಲ್ಲೆ ಹರಿಸಿದೆ ನಮಸ್ತೆ ನಮಸ್ತೆ ಹರೀಶರೇ. ಹಾ ತುಳಿನಿಂದ ಓ ಸೌಖ್ಯ ಸೌಖ್ಯ ಪಲ್ಲೆ ವಿಷಯ ಅಂದು ವಿಕ್ರಾಂತ್ ರೋಣ ಅಂದು ಅಂದು ವಿಕ್ರಾಂತ್ ರೋಣ ಅಂದ ಸಿನಿಮಾ ಅಂತಲ್ಲ ಆಂಡ್ ಶೂಟಿಂಗ್ ಆಂಡ್ ಬಾರಿ ಬೇಗ ಬರ್ಬಿಟ್ಟು ಸಪೋರ್ಟ್ ಮಾಡ್ಬಿಡಿ ಖಂಡಿತ. ಥ್ಯಾಂಕ್ ಯು ಸೊ ಮಚ್. ಹಾವು ಥ್ಯಾಂಕ್ಸ್. ನಿಖಿಲ ಎಡ್ಡ ಅಭಿಪ್ರಾಯಗೂ ಎಡ್ಡೆಪ್ಪಗೂ ಮಾತೆಕ್ಲ ಸೊಲ್ಮೇಲೆ ಸದ ಒಂದು ಕಾರ್ಯಕ್ರಮ ದುಂಬರಿಸ ಒಂದಲ್ಲ ಬೆಟ್ಟಪ್ಪಾಡಿ ಹಿಡಿದು ಪುಟ್ಟದು ಎನ್ಮ ಜೋಕ್ಲೆಡ ಅಕೇರಿದೆ ರಡ್ಡು ಬಲಿಯಲ್ಲು ಐನು ಅಣ್ಣನಕ್ಕಳು ಆಜಿ ಅಣ್ಣನಕ್ಕಳು ಐಟ್ ಕುಕ್ಕುವಳ್ಳಿ ಸಹೋದರರನ್ನು ಬಂಡ ಅಕ್ಕಳು ಪ್ರತಿಯೊಂದು ಬೇತೆ ಬೇತೆ ರಂಗೋಡು ಪುಗಡ್ತೆ ಪಡೆಯನಕ್ಕಳು ಮಲ್ಲಾಣ್ಣೆ ನಾರಾಯಣ ರೈ ಕುಕ್ಕುವಳ್ಳಿ ಆರು ಚುಟುಕು ಸಾಹಿತ್ಯದು ಮಸ್ತ್ ಪುದಾರ್ ಪಡೆಯಿನಾರ ಅಧ್ಯಾಪಕರಾದ್ಲ ಎಡ್ಡ ಪುದಾರ್ ಪಡೆಯಿನಾರ ಅಂಚನೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿನ ಬಗ್ಗೆ ನಮ್ಮ ಪಂಪುರನ್ನು ಬೆಳೆಸಿದೆ ದಯಮಾಡಿ ಅದನ್ನ ಪರಿಚಯ ಪನೋಡೊಂದೇ ಜಾಸ್ತಿ ಪರಿಚಯ ನಾಡೋರ್ಮೆ ಉಂಡು ಇತ್ತ ಕುಟುಂಬ ದೂರವಾಣಿ ಉಂಡು. ಹಲೋ ಹಲೋ ಪಲ್ಲೆ ಏರ್ ಬಾತೇರ್ನಿ ಶೀಲ ಪಲ್ಲೆ ಶೀಲರೇ ರಮೇಶ್ ರೈ ಕುಕ್ಕುವಳ್ಳಿಯರು ಉಳ್ಳೇರೊಟ್ಟಿಗೆ ದಾದಪನ್ ಪರ ಬಗೆಟ್. ನಮಸ್ತೆ ಮೇಡಮ್. ನಮಸ್ತೆ ಸರ್. ನಮಸ್ತೆ ಪಲ್ಲೆ ಖುಷಿ ಆಗ್ತದೆ ಸರ್. ಇದು ನಮ್ಮ ತುಳುರಂಗ ಭೂಮಿದು ತೆರ್ಮೆದು ಒಂದು ಕಥನ ಐತಿ ಒಕ್ಕ ಮಸ್ತ್ 32 ವರ್ಷದಿಂದ ಇರೋಂಗಿ ಪ್ರಧಾನ ಪಾತ್ರ ನಿಂಚಿನಾರು ಅಂಚ ಎಂಕ್ಲೆ ಇರ್ನ ಸಾಧನೆ ಬಗ್ಗೆ ಎಂಕೊಂಡು ಸೇರಿದೆ ಎಂಗ್ ಪಾತಿರ್ಲು. ಥ್ಯಾಂಕ್ ಯು ಮೇಡಮ್ ಪಲ್ಲೆ. ಅಲ್ಲಿ ಒಕ್ಕ ಇರ್ ಮಸ್ತ್ ನಾಟಕ ಬಕ್ಕ ಫಸ್ಟ್ ನಾಟಕ ಕಲಾರಂಗ ಭೂಮಿಗೆ ಮಿತ್ತು ಬೈದಿನಾರು ಇತ್ತೆ ಒಂದು ಕಿರುಚಿತ್ರ ಧರ್ಮದೈವ ಪಂಪಿನ ಒಂದು ಕಿರುಚಿತ್ರ ಭಾರಿ ಶೋಕ್ ಮತ್ತೆ ಇಂಕಂತೂ ಮಸ್ತ್ ಇಷ್ಟ ನಾವು ಧರ್ಮದೈವ ಕಿರುಚಿತ್ರ ಅಂಚ ಇತ್ತೆ ದಾದಿ ಪಂಡ ಇತ್ತೆ ಇಂಕ್ಲೆ ಖುಷಿತ ವಿಷಯ ಪಂಡ ಒಂಜಿ ವಿಕ್ರಾಂತ್ ರೋಣ ಸುರಿಸ್ತಾರ ಮಟ್ಟಿಗೆ ಒಂಜಿ ಪಾತ್ರ ದಿಕ್ಕಿನ ಮಸ್ತ್ ಖುಷಿತ ವಿಷಯ ನಮ್ಮ ತುಳುನಾಡಿದ ಒಂಜಿ ಮಲ್ಲ ಪುದರ್ ಕಲಪಿನ ಒಂಜಿ ಮಲ್ಲ ಪ್ರಧಾನ ಒಂಜಿ ಪಾತ್ರ ಇರಗಿ ದಿಕ್ಕಿನ ಮಸ್ತ್ ನಮ್ಮ ತುಳುರಂಗ ಭೂಮಿಗೆ ಒಂಜಿ ತೆರ್ಮೆಂದು ಹೊಲೋಲಿ. ಸೊ ಅಂಚ ಇರೇಗ ನನ್ನಲಾಟ್ ಫಿಲ್ಮ್ ಡಾವಡು ಎಡ್ಡೆಡ್ಡೆ ಪಾತ್ರ ನಲ್ಲಾಟ್ ಮಿಕ್ಸ್ ಬತ್ತಿರು ರಂಗ ಭೂಮಿಗೆ ಒಂಜಿ ಮಸ್ತ್ ನಲ್ಲಾಟ್ ಪುದರ್ ಬರೋಡು ಬಂದ ಇಂಕ್ಲ ಒಂಜಿ ಆಶೆ. ಥ್ಯಾಂಕ್ಸ್ ಮೇಡಮ್.
ಈಗಲ ಒಂದು ಎಡ್ಡೆ ಗಾಯಕಿ ತುಳುನಾಡದ ಪೆರ್ಮೆದ ಗಾಯಕಿ ಕಲಾವಿದರನ್ನು ಮಸ್ತ್ ಮೋಕೆ ಮಾಡ್ಬಿಡಾರ ಅಲ್ಲಿಗೆ ಸಪೋರ್ಟ್ ಮಾಡ್ಬಿಡ ಇರ್ಲ ಎಬಂಡ ಈಗೊಂದು ವಾಟ್ಸಪ್ ಗ್ರೂಪ್ ಕಟ್ಟೊಂದು ಒಂಜಿ ಪಂಪಿನಿ ಮಾತ್ರ ಒಂಜಿ ವಿಷಯ ನಮ್ಮ ಒಂಜಿ ಕಲಾವಿದೆಯಾದ ಬಕ್ಕುರಿಯಾದ ನಮ್ಮ ಸಪೋರ್ಟ್ ಮಾಡ್ಕೊಂಡು ಬರ್ತಾರೆ ನಮ್ಮ ಆಟೋಮೆಟಿಕ್ ಅದು ಲಿಸ್ಟ್ ಬರ್ಪ ಬಂತಿನ ಒಂಜಿ ಕಲಾ ಆಡದ ಅಮ್ಮನ ಒಂಜಿ ಆಶೀರ್ವಾದ ನಮ್ಮ ಸಂಗೀತ ಲಿಸ್ಟ್ ಬರ್ಪನ ಒಂದು ನಂಬಿಕೆ ಅಲ್ಲ ಒಂಜಿ ಕಲಾವಿದೆಯಾದ ಖಂಡಿತ ಮೇಡಮ್ ಸತ್ಯ ಥ್ಯಾಂಕ್ಸ್ ಸರ್ ಇರ್ನ ಸಪೋರ್ಟ್ ಬಕ್ಕ ಈರ್ ನಲ್ಲ ತೀರೆಡ್ಡೆ ಅವಡು ಸಂದಿಂಗ್ಲ ಒಂಜಿ ಆಶೆ ಸರ್ ಖಂಡಿತ ಮೇಡಮ್ ಈಗ ಪೂರ ಒಂಜ ಹಾರೈಕೆ ಇತ್ತನ ಖಂಡಿತ ಆ ಸಾಧನೆ ಮಾಡ್ತಾ ಸಾಧ್ಯ ಉಂಟು ಎರಡು ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಾರಿ ಎಡ್ಡೆ ಪಾತ್ರ ಬಂಡಾರ ಶ್ರೀಲರೆ ಕಲಾವಿದರಿಗೆ ಏಪಲ ಏನನ್ನೋರಿ ಗಮನಿಸಾವಂದುಲ್ಲ ಏನನ್ನು ಗುರುತಿಸಾವಂದುಲ್ಲ ಎಂದು ಪ್ರೋತ್ಸಾಹ ಕೊಂಡ 5 ಮಲ್ಲ ಪ್ರಶಸ್ತಿ ಪಡ್ಚಿದೆ ಬಾರಿ ಎಡ್ಡೆ ಗಾಯಕಿಯರು ಎಡ್ಡೆ ಗಾಯಕಿ ಅದು ಇಲ್ಲ ಎಡ್ಡೆ ಕಲಾವಿದೆ ಎಂದು ಪನ್ಪಿನ ರಮೇಶ್ ರೈಕುಲು ಪಂಡೇರು ಇರ್ನ ಎಡ್ಡೆ ಪಾತ್ರ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಕಾರ್ಯಕ್ರಮ ದುಂಬರಿಸಾವಂದುಲ್ಲ ರಮೇಶ್ ರೈ ಸರ್ ಕಾರ್ಯಕ್ರಮ ಶುರುವಂತಂದ್ರೆ ಇದು ಪಂಡಕನೇ ದೂರವಾಣಿದ ಕರೆ ಇತ್ತ ನಾನೊಂಜಿ ಕರೆ ಬರೋದುಂಡು ತೂಕ ಹಲೋ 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 ಪಲ್ಲೆ ಏರ್ ಪಾತೇರ್ನಿ ಒಲ್ಪರ್ದು ಪಾತೇರ್ನಿ ಪಲ್ಲೆ ನಾನು ಶೋಭಾ ಶೆಟ್ಟಿ ಮೇರಮ ಜನರ್ದು ಹಾ ಪಲ್ಲೆ ಶೋಭಾ ಶೆಟ್ಟಿ ರಮೇಶ್ ರೈಕುಲು ಉಳ್ಳೇರು ಪಾತೇರು ಪಲ್ಲೆ ನಮಸ್ತೆ ಶೋಭಕ್ಕ ನಮಸ್ತೆ ರಮೇಶಣ್ಣ ಪಲ್ಲೆ ಶೋಭಕ್ಕ ಈರ್ನ ನಾಟಕ ಕಿರುಚಿತ್ರ ಸಿನಿಮಾ ಪೂರ ತೂಂದ ನಕ್ಲಿಂದು ಕಟ್ಟ ಅಭಿಮಾನಿಗಳು ಇಲ್ಲ ಥ್ಯಾಂಕ್ ಯು ಮಸ್ತ್ ಪ್ರತಿ ಒಂದು ಅಭಿನಯರು ನಿಜವಾಗಿ ಇರೋದು ಅಭಿನಯ ಮನಸ್ಸಿಲಕ್ಕಂದ ಆಗ್ತದ ಒಂದು ಪಾಠ ಪ್ರವೇಶ ಮಂತದೀರ ಅಭಿನಯಿಸವರು ಥ್ಯಾಂಕ್ ಯು ಐಟ್ಲ ಒಂದು ಧರ್ಮದೈವರು ಇರು ಮಲ್ದೆ ನೋಡತ್ತೆ ಐದು ಏತು ಸರ್ತಿತ್ತು ಲಾಭ ಅಂತ ಅವ್ರು ತಿಕ್ಕುನ ಒಂದು ಟೈಮ್ ಉಡ ಇನ್ನ ಭಾವ ಅಭಿನಯ ಆವಾಡು ಒಂದು ದೈವದ ಗುಡಿತ ಎದುರು ಉಂಟುನ್ನ ಒಂಜಿ ಇರ್ನ ಒಂದು ಆ ಅಭಿನಯ ಆವಾಡು ಅವು ನಿಜವಾದ ಅಭಿನಯ ಅವು ಇರು ಸ್ವತಃ ಅನುಭವಿಸಿದ ಆತ್ಮ ಶೋಕ್ ಒಂದು ಮಂದಿನ ಪರಕಾಯ ಪ್ರವೇಶ ಮನಗಿರ್ನ ಅನುಭವನೇ ಮನಸ್ಸಿನಾಡೆ ಪುಟ್ಟ ರೋಮಾಂಚನ ಎಂಟ್ಲೆಗ ಆಪಿಲಕ್ಕಂತಿನ ಒಂದು ಅಭಿನಯ ಇನ್ನ ಮಸ್ತ್ ಏತು ಸತ್ತಿತ್ತು ಉಂಟನ ಎಂಗ್ಲ ಕಣ್ಣೆದ್ರ ಆರತ್ತು ಸೀನು ದೃಶ್ಯ ಎಂಗ್ಲ ಮರತ್ತೇ ಹೋಗಲಿ ಪ್ರತಿ ಒಂದು ಇಟ್ಲ ಇನ್ನ ಅಭಿನಯ ಕ್ಲಿಯರ್ ಖುಷಿ ಆಗ್ಬೋದು ನಿಜವಾದ ಭದ್ರಮಣಿ ರಂಗಕೇಸರಿ ಬಂತನ ಇವಾಗ ಅನ್ವರ್ಥ ನಾಮ ಸಾರ್ಥಕವು ಇತ್ತ ವಿಕ್ರಾಂತ್ ರೋಡ್ ಅಭಿನಯಿಸೋರು ಬಂದಕ್ಕೆ ಮಸ್ತ್ ಖುಷಿ ಆಗ್ತದೆ ಅವೊಂದು ಎಂಗ್ಲ ಇರೇಗ ಮಾತ್ರ ಎಂಗ್ಲ ತುಳುನಾಡಿಗೆ ಒಂದು ಪೆರ್ಮೆ ಇನ್ನ ಅಭಿನಯ ಅక్కడ ಪಿಕ್ಚರ್ ಒಂಜಿ ಕಾರು ಲೆಕ್ಕ ಕಾಟುಕುಂಟ ಆಯ್ದ ಬರಡು ಬಂದ ಕಾಟುದಿಲ್ಲ ನನ್ನಲ್ಲ ಇಂಗ್ರೇಜ್ ಮಲಮಲ್ಲ ಪಿಕ್ಚರ್ ಸಿಕ್ಕುದು ಐತೆ ಅಭಿನಯದ ಐದು ಪಾತ್ರಗಳು ಸಿಕ್ಕುದು ಇನ್ನ ಕೀರ್ತಿ ಈ ತುಳುನಾಡು ಮಾತ್ರ ದೇಶದಾದ್ಯಂತ ಇವರು ಪ್ರಶಂಸರು ಆರೋಗ್ಯ ದೇವರಾಯ ಕೊರತು ಆ ಶಾರದಾ ಮಾತೆಯನ್ನ ಕೈ ಬರ್ತಡು ಧರ್ಮದೇವ ಇವರನ್ನು ಕಾಪಾಡೋರು ಹಾರೈಕೆ ಏಪಲ ಈ ಮೋಗೆ ಒಪ್ಪಾಡ ಆಶೀರ್ವಾದ ಒಪ್ಪಾಡೆ ಪಲ ಅಭಿಮಾನಿ ರಕ್ಷೆ ಏಪಲ ರಮೇಶ್ ಅಣ್ಣ ಮಿತ್ತು ಉಪ್ಪಾಡು ರಮೇಶ್ ರೈಕುಲು ನನ್ನಲ ಮಲ್ಲ ಕಲಾವಿದೆ ಅವಡು ಈತ ಪೊರ್ತುಗೆ ಅದು ತುಳುನಾಡು ಬುಡ್ದು ಕನ್ನಡ ಚಿತ್ರರಂಗಡು ಮಲ್ಲ ಪುದರ್ ಪಡೆ ಹೊಡಿತಿದ್ದು ಅಣ್ಣ ಅವಕಾಶಗಳು ಬಣ್ಣ ಬಣ್ಣಗನೇ ಈ ಕೊರೋನಾದ ಹತ್ರ 2 ವರ್ಷ ಮತ್ತೆ ಕಾಪುಲೆ ಕಾಣ ಬಾರಿ ಮಲ್ಲ ಕಲಾವಿದರನ್ನ ಕಲಾವಿದರನ್ನ ಬದುಕಿಗೆ ಬದುಕಿಗೆ ಪೆಟ್ಟು ಸಂದರ್ಭ ಬಂದು ಅಂಚಾದು ರಮೇಶ್ ರೈಕುಲು ನಮ್ಮ ಐತೆ ಸೀದಾ ಪಾತ್ರಕ್ಕೆ ಬರ್ಕಣ ಭಾಸ್ಕರ್ ರೈಕುಲು ನಮಗೆ ಉಮೇಶ್ ರೈಕುಲು ಬಾಕಿ ದಾಖಲು ಪೂರ ಒರಿಯಂತ ಒರಿ ಕಲಾವಿದೆಯನ್ನು ಬಂಡಾರಿ ಪಾಲೆ ಪ್ರಾಂಶುಪಾಲರಾದುಲ್ಲೇರು ಜತ್ತಣ್ಣೆ ಬೊಕ್ಕರಿ ಕೊರಗಪ್ರೈ ಒಂದು ಇಂಗನ ಪಪ್ಪನ ಕೃಷಿನ್ ತಗೊಂಡಿರು ಕುಂಬರಾಡು ಬೊಕ್ಕರಿ ಉಮೇಶ್ ರೈ ಬೊಕ್ಕ ರಡ್ಡ ಅಕ್ಕನಾಗ್ಲಿಕ್ಕೆ ವೇದಾವತಿಲ ಶಶಿಕಲಾ ಬಂದ ಇತ್ತ ಈ ರಾಕೇರಿದಾರ ರಮೇಶ್ ರೈ ಆಯ್ತ ಪರಿಚಯ ಬೇತ ಏರಗಳ ಪನೋಡು ಇರ್ನ ಕಲಾ ಜೀವನ ಪಂಡ ಇರ್ನ ಬಾಲ್ಯ ಬೊಕ್ಕ ವಿದ್ಯಾಭ್ಯಾಸ ಪೂರ ಒಲ್ಪಾಂಡು ಎನ್ನ ಎಂದಿನ ಇರ್ದೆ ಗ್ರಾಮಡು ಪೇರಲ್ ತರ್ಕ ಒಂಜಿ ಹಲೋ ಹಲೋ ಪಲ್ಲೆ ಏರ್ ಬಾತೇರ್ನಿ ಒಲ್ಪಡ್ದು ಬಾತೇರ್ನಿ ಪಲ್ಲೆ ಇರ್ನ ಪುದರ್ ಪಲ್ಲೆ ಜರ್ಮನಿ ಥ್ಯಾಂಕ್ ಯು ಮೇಡಮ್ ಬಾರಿ ಪ್ರೀತಿ ಜರ್ಮನ್ ಹಿಡಿದು ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಖುಷಿ ಆಗ್ತದೆ ಅದಕ್ಕೊಂದು ಮಾತನ್ನ ಎದುರು
ಬಾರಿ ಎಡ್ಡೆ ಪಾತ್ರ ಬಂಡೆ ರಮೇಶ್ ಅಂಡ್ ದಾದ ಪನ್ಪರು ಬಾರಿ ಜರ್ಮನಿ ಬಾರಿ ದೂರ ಬಾರಿ ಪ್ರೀತಿ ಇದ್ದಿದ್ದು ಮೋಕಿದ ಇದು ಬಾಣ ಫೋನ್ ಮಾಡ್ತೀರಿ ದಯಪಂಡ ಎಂಕ್ ಸ್ಪೇಸ್ ಥ್ಯಾಂಕ್ ಯು ಅಂದ್ ಫಸ್ಟ್ ಮಸ್ತ್ ಥ್ಯಾಂಕ್ಸ್ ಇಜ್ಜ ಸಪೋರ್ಟ್ ಮಾಡ್ಕೊಳ್ಳಿ ಇರೆಗೆ ಮಸ್ತ್ ಅಭಿನಂದನೆ ಪಡೊಂದುಲ್ಲೇರು ಇಂಚನೆ ನಿಖಲ ಆಶೀರ್ವಾದ ಸಹಕಾರ ಏಪಲ ಉಪ್ಪಡು ಪಣದಕ್ಕೆ ಏನೊಂದುಲ್ಲ ಈರ ಆತು ದೂರದ್ದು ಕರೆ ಮಂತ್ರಿ ಮಸ್ತ್ ಥ್ಯಾಂಕ್ಸ್ ಆವಡು ಎಂಗಳು ಕಾರ್ಯಕ್ರಮ ದುರ್ಬಾರಿಸೋದಿಲ್ಲ ಇನ್ನ ಬಾಲ್ಯ ಬೊಕ್ಕ ವಿದ್ಯಾಭ್ಯಾಸ ಆ್ಯಕ್ಚುಲಿ ನಾನು ಇದ್ದೇ ಗ್ರಾಮದ ಪೇರಲ್ ತಡ್ಕ ಬೊಕ್ಕ ಬೆಟ್ಟಂಪಾಡಿ ನೆಟ್ಟು ಪ್ರಾಥಮಿಕ ಶಿಕ್ಷಣ ಮಾಡ್ತೆ ಅದಕ್ಕೆ ನವೋದಯ ಸ್ಕೂಲ್ ಬೆಟ್ಟಂಪಾಡಿ ನನ್ನ ಪ್ರೌಢ ಶಿಕ್ಷಣ ಅಂತ ಐದು ಬುಕ್ಕ ಏನು ಕುಡ್ಲ ಬತ್ತೆ ನಮ್ಮನ್ನು ಪಾತ್ರ ಕರಿಕುಲ ಇರೋ ಬಗ್ಗೆ ಅಭಿಪ್ರಾಯ ಜಾಸ್ತಿ ಬರ ಗತಿನಾಥ ಎಡ್ಡೆ ಹಲೋ ಹಲೋ ಪಲ್ಲೆ ಏರ್ ಬಾತೇರ್ ನೀವು ಒಲ್ಪಡ್ದು ಬಾತೇರ್ ನೀ ಪಲ್ಲೆ ವಿನೋದ್ ಬಂದು ಸುರತ್ ಕಲ್ಲಡ್ದು ವಿನೋದ್ ಏರ್ ಪಲ್ಲೆ ರಮೇಶ್ ರೈಗಳು ಉಳ್ಳೇರು ದಾದ ಪನ್ಪರು ಗುರುಕುಲು ಅಲ್ಲೇ ವಿನೋದರೇ ನಮಸ್ತೆ ನಮಸ್ತೆ ಜಲ್ಲರು ಸರ್ ಇನ್ನೊಟ್ಟು ಆಕ್ಟ್ ಮಾಡ್ಕೊಂಡು ಹೆಂಗೆ ಒಂಜಿ ಎನ್ನ ಒಂಜಿ ಇನ್ನೂ ಒಂದೇ ಮಾಡೋದು ಸರ್ ಥ್ಯಾಂಕ್ ಯು ಮಸ್ತ್ ಆಕ್ಟಿಂಗ್ ಮಾಡ್ಕೊಂಡು ಖುಷಿ ಆಗ್ಬೋದು ಟೀಮ್ ಡ್ಯಾನ್ ಎಲ್ಲ ಬಂದಾಗ ಇಂಕೊಂಜ ಒಂಜಿ ಖುಷಿ ಆಯ್ತು ಸರ್ ವಿನೋದ್ ತಡಂಬೈಲಿ ಅಡ್ಡೆ ಒಂಜಿ ಯಕ್ಷಗಾನ ಕಲಾವಿದಲ್ಲ ಇಂದಿನ ಜೈಮಾತಾ ತಂಡದ ಒಂಜಿ ಕಲಾವಿದರು ಅಡ್ಡೆ ವಿನೋದಿರು ಎಡ್ಡೆ ಕಲಾವಿದಿರು మీరు ಮಸ್ತ್ ಖುಷಿಯನ್ನು ವಿನೋದರೆ ದಯವಂಡ ನಮ್ಮ ಒಟ್ಟು ಒಂಜಿ ತಂಡೋಡು ಬೆನೋದಿಲ್ಲ ಖಂಡಿತ ದಯವಂಡ ಒಟ್ಟು 40 ವರ್ಷ ಒಟ್ಟು ಬೆನ್ಕ ಶಾರದನ ಆಶೀರ್ವಾದ ನಮಕ್ಕೂ ಮಾತೆರೆಲ್ಲ ಉಂಟು ಕಲಾವಿದರಿಗೆ ಥ್ಯಾಂಕ್ ಯು ಪಾಲ್ಮಂತ್ರಿ ಥ್ಯಾಂಕ್ ಯು ಬಾರಿ ಪ್ರೀತಿ ಇದು ಗುರು ಪನ್ಪುನ ಒಂಜಿ ಅಭಿಮಾನ ಹೊಡಿರೆ ಕರೆ ಮಂತದೇರು ಅದ್ರ ಬಗ್ಗೆ ಪನ್ನೊಡೆ ದಯವಂಡ ಒಂದು ಎಡ್ಡೆ ಅದ್ಭುತ ಕಲಾವಿದೆ ನಾಟಕ ಯಕ್ಷಗಾನ ಎರಡು ಕ್ಷೇತ್ರಗಳ ಎಡ್ಡೆ ಒಂದು ಅನುಭವಿ ಕಲಾವಿದೆ ಸತ್ಯ ಸತ್ಯ ಜೈಮಾತಾ ಕಲಾ ತಂಡ ಒಂಜಿ ತಂಡೋಡು ಅಲ್ಲ ಪ್ರಮುಖ ಹಾಸ್ಯ ಕಲಾವಿದೆ ಅದು ಮಂತೂರ್ಲಿ ಸೊಲ್ಮೇಲು ವಿನೋದ ಕಾರ್ಯಕ್ರಮ ದುಂಬರಿಸ ಒಂದಿಲ್ಲ ಇರ್ನ ಅಭಿಪ್ರಾಯ ಮಾಡೋದು ಮಸ್ತ್ ಸೊಲ್ಮೇಲಿನ ಸಂದ ಒಂದಿಲ್ಲ ಕಾರ್ಯಕ್ರಮ ತಗೊಂಡುಪ್ಪಲೆ ಬೆಟ್ಟಂಪಾಡಿ ಎನ್ನ ಪ್ರೌಢ ಶಿಕ್ಷಣ ಅಂದು ಐದು ಬೊಕ್ಕ ಯಾನ್ ಎನ್ನ ಅಣ್ಣನೊಟ್ಟಿಗೆ ಭಾಸ್ಕರ ಕುಕ್ಕುವಲಿನೊಟ್ಟಿಗೆ ಕುಡ್ಲ ಬತ್ತೆ ಪುತ್ತೂರದ ನಡೆದು ಕುಡ್ಲ SSLC ಇದ್ದೆ ಯಾವುದು SSLC ಆಗಿ ಕೂಡಲೇ ನಾನು ಕುಡ್ಲ ಬತ್ತೆ ಅಣ್ಣನೊಟ್ಟಿಗೆ ಇದ್ದೆ ಆಯ್ತ ನಡುಡು ಯಾನ ಈ ಶಿಕ್ಷಣ ಎನ್ನ ಪ್ರೌಢ ಶಿಕ್ಷಣ ಮುಟ್ಟ ಯಾನಂಜಿ ಸಾಧಾರಣ 6ನೇ ಕ್ಲಾಸ್ ಯಕ್ಷಗಾನೋಡು ವೇಷ ಮಂದೋಯ್ತೆ ಎಲ್ಲೆಲ್ಲ ಪಾತ್ರ ಮಂದೋಯ್ತೆ ಯಕ್ಷಗಾನೋಡು ಐದಕ್ಕೆ ಸಾಧಾರಣ ಒಂಜಿ 10ನೇ ಕ್ಲಾಸ್ ಮುಟ್ಟಲ್ಲ ಯಕ್ಷಗಾನೋಡೆ ವೇಷ ಮಂದೋಯ್ತೆ ನಾಟ್ಯಾಭ್ಯಾಸ ಎಂಗ್ರೆ ಶಾಲಾ ಗುರುಕುಲು ಶಾಲೆಗೆ ಬೋಡಪಣ ಅಂಚಿನ ಮಲ್ಲ ನಾಟ್ಯದ್ದು ಒಂಜಿ ಪೊಡಿ ನಾಟ್ಯ ಬರೋ ಮಂತದ್ದು ಯಕ್ಷಗಾನ ಮಂದೋಯ್ತೆ ಐದಕ್ಕೆ 10ನೇ ಕ್ಲಾಸ್ ಉಡುಪನಾಗ ಎಂಗ್ರೆ ಒಂಜಿ ಉದಯೋನ್ಮುಖ ಕಲಾ ಸಂಘ ಒಂಜಿ ತಂಡ ಇತ್ತಂದು ಬೆನ್ನಿರಿತ ಯುವಕ ಮಂಡಲ ಅಂದು ಆ ತಂಡೋಡು ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಅಂತ ಹೋಯ್ತಿರು ಅಪ್ಪಗೆ ಅಲ್ಪ ಒಂಜಾಗಲಿ ನಾಟಕ ಸೆಟ್ ಮಾಡ್ತಿರು ದಯಮಾಡಿ ಯಾನೂರಿ ಜೂನಿಯರ್ ಮಲ್ಲ ಸೀನಿಯರ್ ಕಲಾವಿದರೊಟ್ಟಿಗೆ ಎಂಕ್ ಶಾಂತಾರಾಮ್ ಕಲ್ಲಡ್ಕ ದಿವಂಗತ ಶಾಂತಾರಾಮ್ ಕಲ್ಲಡ್ಕನ ಶೀಲಾವತಿ ಪನ್ಪೆ ನಾಟಕ ಯಾನು 14ನೇ ವರ್ಷಡು ಪ್ರಪ್ರಥಮವಾದ ರಂಗ ಪ್ರವೇಶ ನಾಟಕ ರಂಗಗೂ ಬತ್ತಿನೇ ಆ ನಾಟಕದ ಮುಖಾಂತರ ವಿಶೇಷತನ ಬಂಡ ಮಲ್ಲ ಹಿರಿಯ ಕಲಾವಿದರೊಟ್ಟಿಗೆ ಯಾನೂರಿಯಲ್ಲಿ ಕಿರಿಯ ಕಲಾವಿದೆ ಮಲ್ಲ ಪ್ರಧಾನ ಪಾತ್ರ ಮಲ್ದೇನೆ ಕಲಾನಾಯಕನ ಪಾತ್ರ ಅವು ಎಂಕ್ ಪೋಡಿಗೆ ಇರ್ತದೆ ಅಂಡ ಕಲಾವಿದರಿಗೆ ಸಪೋರ್ಟ್ ಮಾಡಿದಾಗ ಏನು ಆ ನಾಟಕಗಳು ಅಭಿನಯ ಮಾಡ್ತದ ಪುರಂಗೆ ಕೊಂಚ ಭಾರಿ ಮಾಡೋ ಒಂದು ಅನುಭವ ನನಗೆ ದಯಮಾಡಿ ನಾಟಕ ದುಂಬದ ಹಳ್ಳಿದ ನಾಟಕಗಳು ಪೂರ ಒಂದು 30 ಸೀನು 32 ಸೀನು ದೊಪ್ಪುನು ಅವು ಒಂಜಿನ 5 ಗಂಟೆ ಬೋರ್ಡ್ ಆಗಲಿ ಕಾಣೆ ಮುಟ್ಟಾವಡು ಆ ನಾಟಕ ಸಾಧಾರಣ 3/4 ವರ್ಷ ಬಂದು ಆ ದುಪ್ಪಿನಾಗ ಸಭೆದು ಒಂಜಿ ಪ್ರಾಯದಾರಲ್ಲ ಹಾಕೋದು ಬತ್ತಿರು ಬತ್ತದ ಎಂಕ್ ಬೆರಿ ಬಿಡೋದು ಬಂದಿರು ಭಾರಿ ಶೋಕ ಮಾಡ್ತಾವನ್ನು ಒಂಜಿ ಕವರ್ ಕೊಡ್ದು ಬೈರಂಕ್ ಪ್ರಥಮ ನಾಟಕ ಸುರುತ ನಾಟಕ ಬಹುಮಾನ ಯಾನೆ ಅದೈನು ಇಲ್ಲ ಬರ್ತದ ನನಗೆ 10 ರೂಪಾಯಿದ ಒಂದು 32 ವರ್ಷದ ವಿರೋಧ ಬಾರಿ ಹೆಂಗಿಂಜಿ ನಾನು 6 ಕೊರ್ನ 10 ರೂಪಾಯಿ ಇಡ್ದಿಲ್ಲ ಆರು ಬೆರಿ ಬಿಟ್ಟದ್ದು ಒಂಜಿ ಆಶೀರ್ವಾದ ಮಾಡ್ತಿರತ್ತ ಆ 14 ವರ್ಷ ಎನ್ನ ಪ್ರಾಯೋಡು ಹಿಂಗ 6 ಮಾಡ್ತಾನೆ ಆಶೀರ್ವಾದ ಇನಿ ರಂಗಭೂಮಿ 32 ವರ್ಷ ಯಾನ ರಂಗ ಸೇವೆ ಮಲ್ಪನಾಡೆ ಮುಟ್ಟ ಹಿಂಗೊಂಜಿ ಆ ಆಶೀರ್ವಾದ ಉಂಡು ಮಾಡಿದ್ರೆ ನಂಗೆ ಮಸ್ತ್ ಹೆಮ್ಮೆ ಆಪುಂಡು ಖಂಡಿತವಾದ ಈ ಸಂದರ್ಭ ನೆನಪು ಭಾರಿ ಸೂಕ್ತದ ಎಂದು ಬಂಡ ನಂಗೆ ಸುರುತ್ತ ಕಲಾ ಅನುಭವಡೆ ಅಂಚಿನ ಒಂಜಿ ಪ್ರೋತ್ಸಾಹ ತಿಕ್ಕದಾನಾಗ ಅವ್ರು ಏತ ಕಾಸುಕೋರಿ ಆಶೀರ್ವಾದ ಒಂಜಿ ಪ್ರೋತ್ಸಾಹ ಕಲಾವಿದರಿಗೆ ಬೋಡುಪುನಿ ಏಪಲ ಪ್ರೋತ್ಸಾಹನೆ
ಎಂಗುಲು ಗಮನಿಸ ಒಂದುಲ್ಲ ಎಡ್ಡೆ ಆತನೊಂದು ಒಂಜಿ 4 ಜನ ಪಂಡಗ ಐತಾತು ಮಲ್ಲ ಖುಷಿ ಕೊರ್ಪುನ ಸಂಗತಿ ಬೇತೆಜ್ಜಿ ಆ್ಯಕ್ಚುಲಿ ಎಂಗ್ಲೇನ್ ಆಯ್ತಲ್ಲ ಯಕ್ಷಗಾನ ಪಂಡಿ ಕೂಡಲೇ ಎನ್ನ ಅಮ್ಮೇರೆ ಯಕ್ಷಗಾನ ಅರ್ಥಧಾರಿ ಆದಿತ್ತಿರು ಎಂಗ್ಲಿಗೆ ಅವು ಬ್ಲಡ್ ಡೇ ಬರ್ತದೆ ಬಟ್ ಯಕ್ಷಗಾನ ಎನ್ನ ಅಮ್ಮೇರೆ ಅರ್ಥಧಾರಿ ಆಯ್ತಿರು ಎಂಗ್ಲೊಂದು ಯಕ್ಷಗಾನ ಕಲಾವಿದ ಅವ್ರದ್ದು ಇರ್ತದೆ ಎನ್ನ ಅನ್ನೆ ಭಾಸ್ಕರ ಈ ಕುಕ್ಕುವಲ್ಲಿ ಯಕ್ಷಗಾನದ ಅರ್ಥಧಾರಿ ಇರೇ ಗೊತ್ತಿದ್ದಲಿಗೆ ವೇಷಧಾರಿ ಒಂದು ವಿಮರ್ಶಕಿ ಆರನ್ನು ತೂದಿ ಎಲ್ಲ ಒಂದು ಕಲಾವಿದ ಅವಡೊಂದು ಬಂದದ್ದು 10ನೇ ಕ್ಲಾಸಲ್ಲೇ ಬಣ್ಣ ಪಡೆದ್ರು ಅಂತೆ ಎಂಗೆ ಯಕ್ಷಗಾನ ಮೇಲಗೂ ಸೇರುವವೇ ಆಸೆ ಆಯ್ತಂದು ಈ ಪೊರ್ತುಡು ಯಾನು 7ನೇ ಕ್ಲಾಸಲ್ಲಿ ಉಪ್ಪುನಾಗ ಎಂಗ್ಲ ಊರುಡು ಒಂದು ಗೆಜ್ಜೆದ ಪೂಜೆಯಿಂದ ಆಟ ಬತ್ತಿತ್ತಂದ್ರು ಡಿ ಮನೋಹರ್ ಕುಮಾರ್ ಆಯ್ತು ನಾಗನ ಪಾತ್ರ ಬಂದಿತ್ತಿರು ಅಪಗಾರ ಜಗಡ ಜವನಿ ಭಾರಿ ಪುದರ್ದ ಆ ನಾಟಕ ಆ ಯಕ್ಷಗಾನ ತೂದಿ ಎಂಗೆ ಕಾರಣ ಅಭಿನಯ ಮಸ್ತ್ ಇಷ್ಟ ಅದು ಯಾನೋ ಒಂದು ಯಕ್ಷಗಾನ ಕಲಾವಿದ ಅದು ಮೇಲಗೂ ಸೇರುವವನ್ನ ಆಸೆ ಇದೆಯೇ ಎಂಗ್ಲ ಶಾಲೆಡ್ ಏನ ಹೈಸ್ಕೂಲ್ ಪೂರ ಬಂದಾಗ ಅವೇ ಗೆಜ್ಜೆ ಪೂಜೆದ ನಾಗನ ಪಾತ್ರ ಮಲ್ಪೆರಸರು ಅಂತೆ ಐನು ತೂದೆ ಎಂಕ್ ಈ ನಾಟಕಗಳು 14ನೇ ವರ್ಷೋಡು ಎನ್ನ 14ನೇ ವರ್ಷೋಡು ಎಂಗೆ ಆ ನಾಟಕಗಳು ಅವಕಾಶ ಬರೆಯುದು ಆದ ಎನ್ನ ದಿಕ್ಕು ಚೇಂಜ್ ಆಡು ನಾಟಕ ಮಲ್ತಿ ಬುಕ್ಕ ಯಕ್ಷಗಾನ ಅಂತೆ ನಾಟಕಕ್ಕೆ ಸೆಟ್ ಆದ ಜಾಸ್ತಿ ಒಲವು ನಾಟಕಕ್ಕೆ ಒಲವು ಜಾಸ್ತಿ ಗೊತ್ತೆ ಇತ್ತೆ ಕುಡ್ಲಾಗ ಬತ್ತ ಅನ್ನೋದು ಮಾಡ್ಬಾರ್ದು ಕುಡ್ಲಾಗ ಬತ್ತಿನ ಉದ್ದೇಶ ವ್ಯವಹಾರಿಕವಾದು ವೃತ್ತಿ ಜೀವನ ನಾನು ವೃತ್ತಿ ಜೀವನ ಮುಂದೆ ಕುಡ್ಲ ಬರ್ತೀನಿ ನನ್ನೊಟ್ಟಿಗೆ ಅದು ಕುಡ್ಲ ಬರ್ತದೆ ಅದನ್ನ ವ್ಯವಹಾರ ಮಾಡ್ಕೊಡುವ ಉದ್ದೇಶ ಬರ್ತೀನಿ ಫಸ್ಟಿಗೆ ನಾನು ಎಂಗ್ಲ ಬತ್ತದ ಮೇರಿಲ್ ಹಿಡಿತ ಫಸ್ಟ್ ಬಂದಾಗ ಅಪ್ಪಾಗ ಯಾನೊಂದು ಸೋಜಾ ಫರ್ನಿಚರ್ ಒಂದು ಫರ್ನಿಚರ್ ಅಂಗಡಿ ಸೇಲ್ಸ್ ಮ್ಯಾನ್ ಅದು ಬೇಲೆ ಸೇರಿ ಕುಡ್ಲಾಡು ಅಂದು ಮಿಲಾಗ್ರ ಶ್ರೀತಂಡು ಐಟು ಸುಮಾರು ಅಂತಂದಾಗ ಅಲ್ಪಲದ ಅಂಡ್ ಈ ನಾಟಕದ ಮೊದಲು ಬಿಡ್ಪಿದ್ದಲ್ಲಿ ಯಾನು ಒಂಜಿ ಬೇಲೆಗಿಂದ ಬರ್ತಾರೆ ಅಲ್ಪ ಎಂಗ್ಲ ವರ್ಕ್ಶಾಪ್ ಒಂಜಿ ದೇವದಾಸ್ ಬಿಸಿ ರೋಡ್ ಅವರು ಇರ್ತೀರಿ ಆರು ಒಂಜಿ ಕಲಾವಿದೆ 6ನ ಪರಿಚಯ ಉಂಟು 6 ವರ್ಕ್ಶಾಪ್ದಾರನ 6ನ ಪರಿಚಯ ಕಂಬಳ ಪದವು ಗೆಳೆಯರ ಬಲದ ಯೋಗ ಮಂಡಲ ಅದು ಬಂತು ಆ ಟೀಮಿಗೆ ನಾನು ಎತ್ತಿರೋರು ಫಸ್ಟ್ದು ಅಲ್ಪದ ನಾಟಕಕ್ಕೆ ಕತ್ತಲೆ ಕರಿನಾಗ ಅಂದ ಆ ಕತ್ತಲೆ ಕರಿನಾಗ ಬರೋ ನಾಟಕಗಳು ಮೇನ್ ವಿಲನ್ ಪಾರ್ಟ್ ದಿಕ್ಕಿಂದು ದಯಪಟ್ಟು ಈ ಮೂರ್ತಿ ಏನ್ ಇನಿ ಮುಟ್ಟ ಯಾನು ರಂಗಭೂಮಿಯರು 32 ವರ್ಷೋಡು ಯಾನು ಮಂತದಿನ ಪಾತ್ರಗಳು ಪೂರ ಎರಡೇ ಪಾತ್ರಗಳೇ ರಂಗಭೂಮಿಯರು ದಿಕ್ಕಿಂದು ಆ ಮುಖಾಂತರ ಐಟ್ಲ ಮಾಡಿದೆ ಆ ಅಲ್ಪ ನಜೀರ್ ಕೋನಾಜೆ ಬಂದ್ಬಿಡ ನಂಗೆ ಪರಿಚಯ ಆಯ್ತು ಐಟ್ಲು ಮಂತದ ಪ್ರಾಣಿ 6 ಪರಿಚಯ ಮಂತದ್ದು ತುಳಿಗೆ ಒಂದು ಲಿಂಕ್ ಇಡ್ಬೋಪಣಿ 6ನ ಪರಿಚಯದ ಮುಖಾಂತರ ಯಾನು ಮಂಗಳ ಗಂಗೋತ್ರಿ ಗ್ರಾಮೀಣ ಯುವಕ ಮಂಡಲ ಆಟ ತಂಡಗೂ ಪಾಯ ಅಲ್ಪ ಕಲಾವಿದ ಐಕ್ಯತೆ ಸೇರಿಯೇ ಐಟು ಸೇರಿದನಾಗ ಇಂಕ ಅಪ್ಪಗನೇ ತಿಕ್ಕಿನ ಒಂದು ವ್ಯಕ್ತಿ ಬಂಡ ಎನ್ನ ರಂಗಭೂಮಿದ ಜೀವನನೇ ಬದಲು ಮಾಡ್ತಿನಾರು ಶಿವಪ್ರಕಾಶ್ ಪೂಂಜಾರೆ ಕಲ ಎನ್ನ ರಂಗ ಗುರುಕುಲು ದಯಪಂಡ 6 ಆ ಪೊರ್ತುಡು ಅಲ್ಪ ಜಾಗಿರು ಬರೋ ಒಂಜಿ ಮೇನ್ ವಿಲನ್ ಅದು ಮಂತೋಯ್ತಿನಾರು 6ನ ಮುಖಾಂತರ ಏನು ಅಲ್ಪ 6 ಅಂದಿಟ್ಟು 6ನ ಡೈರೆಕ್ಷನ್ ಯಾನು ಸೇರುಂಡೆ ಅಪ್ಪಗೆ 6 ಏರಿಯೋಡು ಮಲ್ಲ ವಿಲನ್ ಪಾತ್ರದ ಮಾಡ್ತಾರೆ ಎಂಕ್ ಎಲ್ಲೆಲ್ಲಿ ಪಾತ್ರ ಸಿಗೋಯ್ತದೆ 5 ಬುಕ್ಕ ಸುಮಾರು ಆ ಏರಿಯೋಡು ಸುಮಾರು ನಾಟಕ ಮಾಡ್ತಿಲ್ಲ ಬೊಕ್ಕ ಇಂಜಿನ ಅಂಡ್ ಎಂಕ್ ದದನ ಸಾಧನೆ ಮಾಡ್ಬಿಡುವ ಉದ್ದೇಶರು ಯಾನೇ ಒಂಜಿ ಟೀಮ್ ಕಟ್ಟೆ ಎನ್ನ ವೇಜಿ ಸ್ವಂತ ನಾಟಕ ತಂಡ ಕಟ್ಟೆ ಅಪ್ಪ ಗಂಟೆ ದಯಪಂಡ ನಮಕ್ಕೂ ಅವಕಾಶ ನಮ್ಮನೆ ದದ ನೋಡಪ್ಪ ನನವರಿಗೆ ಅವಕಾಶ ಕೊರಪಿಂದ ಕಾತ್ಪೇರ ಬರಿದ ದಯಪಂಡ ಪ್ರತಿ ಕಡೆಟ್ಲ ಕಲಾವಿದರು ಉಪ್ಪುನಾಗಲಿ ಅಪ್ಪ ನಮಕ್ಕೆ ಒಂದು ಅವಕಾಶ ಹೊಡೆದ ನಮ್ಮದ ತಂಡ ಸಾಧನೆ ಮಾಡಿಬಿಡುವ ಉದ್ದೇಶರು ಯಾನೇ ಒಂಜಿ ತಂಡ ಕಟ್ಟೆ ಪ್ರಕೃತಿ ಕಲಾವಿದರು ಮಂಗಳೂರು ಬಂದು ಬುದಾಡು ಐಟ್ ಶಿವಪ್ರಕಾಶ್ ಪೂಂಜಾರೆ ಕಲಾ ಗಿರೀಶ್ ಪಿಲಾರ್ ಇತ್ತಿರು ನಜೀರ್ ಕೋನಾಜ್ ಇತ್ತಿರು ರಮೇಶ್ ಕೋನಾಜ್ ಇತ್ತಿರು ದಿನೇಶ್ ಅತ್ತವರ್ ಇತ್ತಿರು ಶೋಭಾ ಶೆಟ್ಟಿ ಮುಗುಲ್ಪುರ ಇದು ಅಂದಿತ್ತಿರು ಬುಕ್ಕ JK ರೈ ಪಿಲಾರ್ ಇಂಚ ಪೂರ ಕೂಟದ ಇತ್ತಿಲ್ಲ ಆ ಪ್ರಕೃತಿ ಕಲಾವಿದರು ತಂಡ ಕಟ್ಟ ಅವು ಎಂಜಿನ ಅನ್ಗುತ್ತಲ್ಲ ಸರ್ ಎಂಗ್ಲ ಆ ತಂಡದ್ದು ಎಂಕ್ಲ ಒಂದು ವೃತ್ತಿಪರ ತಂಡೋಗಿ ಏತ್ ಡಿಮಾಂಡ್ ಉಂಡ ಅವೇ ಡಿಮಾಂಡ್ ಎಂಕ್ಲೇನ ಪ್ರಕೃತಿ ಕಲಾವಿದರೆಲ್ಲ ಬರ್ತದೆ ಅಪಘಾತ ಟೈಮ್ ಮಾಡು ದಿನ 2 ನಾಟಕ ಬರೋದಿರ್ತದೆ ಐತಾರ ಶನಿವಾರ ಐತಾರ 2 ನಾಟಕ ಎಪ್ಪಲ ಇತ್ತಿ ನಾನು ಎಂಕ್ಲಿಗೆ ಹಲೋ ನಮಸ್ತೆ ನಮಸ್ತೆ ಏರ್ ಮಾತಾಡ್ರಿ ಒಳ್ಪಡ್ದು ಮಾತಾಡ್ರಿ ಬಲ್ಲೆ ಸರ್ ಸಚಿನ್ ಅತ್ತಾಜೆ ಒಂದು ಏರು ಸಚಿನ್ ಅತ್ತಾಜೆ ಯಸ್ ಪಲ್ಲೆ ಸಚಿನ್ ನಮಸ್ತೆ ಸರ್ ವಾ ಸಾಕ್ಷಾ ಪಲ್ಲೆ ಸಚಿನ್ ಯಾನೇ ಪಾತ್ರದಲ್ಲೇ ಪಲ್ಲೆ ಹಲೋ ಕೇನುಜೆ ಪಲ್ಲೆ ಸಚಿನ್ ರಮೇಶ್ ಅಣ್ಣನೇ ಪಾತ್ರದಲ್ಲ ಪಲ್ಲೆ ಸರ್ ಆಶಯ ಪಾತ್ರ ಸರ್ ಮಸ್ತ್ ದಿನ ಓಡಿ ಸರ್ ನಾನು ಡಾನ್ಸ್ ಅನ್ಕೊಂಡು ಸರ್ ಹಿಂಗೊಂದು ಮಸ್ತ್ ಗ್ರಾಮೀಣ ಪ್ರತಿಭೆಗೆ ಎಂತ ಪ್ರೋತ್ಸಾಹ ಕೊಡ್ತೀನಿ ಸರ್ ರಮೇಶ್ ಮತ್ತೆ ಖುಷಿ ಆಗ್ತದೆ ಸರ್ ನೀವು ರೀತಿಗೆ ಇರ್ತದೆ ದಯಪಂಡ ಸಚಿನ್ ಎಡ್ಡೆ ಒಂಜಿ ಕಲಾವಿದೆ ಇರ್ಲ ಸ್ವತಃ ಎಡ್ಡೆ ಕಲಾವಿದೆ ಇರು ಅಲ್ಲ ಸರ್ ಸರ್ ಮಕ್ಕಳಿಗೆ ಇನ್ನ ಒಂದು ಆನಂದ ಕಲಾವಿದ ಅದನ್ನು ಮೂಡು ಬರೋ ಕಾರಣ ಸರ್ ರಮೇಶ್ ಸರ್ ಥ್ಯಾಂಕ್ ಯು ಒಂದು ಅಲ್ಲಿರ್ತ ಒಂದು ಕುಜ್ಜಾಗ 6ನ ಟೀಮ್ಗಳೆಲ್ಲ ಅವಕಾಶ ಅಂತ ಕೊಡ್ತೀನಿ ರಮೇಶ್ ಸರ್ ಥ್ಯಾಂಕ್ ಯು ಸರ್ ಮಲ್ಲ ಪಿಕ್ಚರ್ ಆಕ್ಟ್ ಮಾಡ್ತಿಲ್ಲ ಸರ್ ಮಸ್ತ್ ಖುಷಿ ನಿಗ್ನ ಪ್ರೀತಿಡ್ ಸಾಕರ್ಡ್ ಆಗಿ ನೀವು ಇದ್ದು ಸರ್ ಖಂಡಿತ ಸರ್ ನಾನು ಈಗ ಮನಸ್ಸು ಅದು ಇದ್ದೇನೆ ಸರ್
ಕೊಂಡಲ್ಲ ಕಮ್ಮಿ ಏಪಲ್ಲ ನಮ್ಮ ನಾನೆಲ್ಲ ಒಟ್ಟಿಗೆ ಓಲ್ಲ ಒಟ್ಟು ಉಪ್ಪೋಡು ಕಲಾವಿದರು ನಮ್ಮ ಎಲ್ಲಿಯ ಮಲ್ಲೆಂದಿಜ್ಜಿ ನಮ್ಮ ಮಾತೆಲ್ಲ ಒಂಜಿ ಸಚಿನ್ ಈರೊಂಜಿ ಅಡ್ಡ ಕಲಾವಿದೆ ದಾಯಬಂಡ ನೀರು ಕೊಂಡ ಮನಪರಿಸಿದ್ದಾರೆ ಈ ಮತ್ತೆ ಒಳ್ಳೆ ಬಂದ ಕಾರಣ ನೀರು ಸರ್ ಒಂದು 4 ಜನ ನನ್ನ ಸಚಿನ ಬಂದು ಗುರುತಿಸಿದ ಬಂದ ಕಾರಣ ನೀರು ಸರ್. ಥ್ಯಾಂಕ್ ಯು ದಯಪಂಡ ಯಾನ್ ಮೆಚ್ಚುನಂಚಿನ ಒಂಜಿ ಕಲಾವಿದೆಡು ಇರ್ಲ ಸಚಿನ್ ದಯಪಂಡ ಯಾನ್ ಕಲಾವಿದೆ ಆದ್ಲ ಇನ್ನೊಂದು ಅಭಿಮಾನಿ ಅದು ಒಳ್ಳೆ ದಯಪಂಡ ಎಂಕಿನ ಎಕ್ಸ್ಪ್ರೆಷನ್ ಇಂದು ಪೂರ ಭಾರಿ ಇಷ್ಟ ಅದ ಕಲಾವಿದೆ ಇರಕ್ಕೆ ಯಾನ್ ವೇದಿಕೆ ಮಸ್ತ್ ಜನಡ ಪಣ್ಣೋಯ್ತೆ ಎಡ್ಡೆನ್ನ ಒಂಜಿ ಅಭಿಮಾನದ ಕಲಾವಿದೆ ಪಣ್ಣದೀರೇನು ಖಂಡಿತ ಮಸ್ತ್ ಥ್ಯಾಂಕ್ಸ್ ತುಗ ಅವಕಾಶ ಸಿಕ್ಕಿಲ್ಲ ನಲ್ಲ ಒಟ್ಟು ಮಲ್ಪುಗೋಲ್ಲ ಗ್ಯಾರಂಟಿ. ಇನ್ನ ಅಭಿಪ್ರಾಯ ಸೊಲ್ಮೇಲು ಸಚಿನ್ರೆ ಇಂಚನೆ ನಿಖಲ ಸಹಕಾರ ಏಪಲ ಉಪ್ಪಾಡು ಪಣ್ಣೊಂದು ಕಾರ್ಯಕ್ರಮ ದುಂಬರಿಸ ಬಂದುಲ್ಲ ಅಂಚ ಯಾಂಕ್ಲನೆ ಯಾನ್ ಒಂಜಿ ಟೀಮು ಅಂತಂದೆ ಐಟು ಬೊಡಿತನ ನಾಟಕ ದಿಕ್ಕಿದ್ದು ಪ್ರಕೃತಿ ಸಮಯ ಭಾರಿ ಪುದರ್ದ ಈ ಪರಿಸರ ಪೂರ ಮಸ್ತ್ ಪುದರ್ ಐದು ಬೊಕ್ಕ ಬೊಡಿತನ ಅದು ನಾಟಕ ದಿಕ್ಕಿಂಡು ಸಾಧಾರಣ 32 ವರ್ಷದ ಜನ್ನಿಡು ಶ್ರೂತ ಎಂಕ್ಲನ ತಂಡ ಪ್ರಕೃತಿ ಕಲಾವಿದರ ತಂಡೋಡು ಎಂಕ್ಲ ಸುಮಾರು ಒಂಜಿ ಮಸ್ತ್ ಡೆಡ್ಡೆ ಕಲಾವಿದರಿದ್ರು ಅಪ್ಪ ಟೀಮ್ಲ ಬೇತೆ ಬೇತೆ ಟೀಮ್ ಇತ್ತು ಅದನ್ನ ಎಂಕ್ಲೇದಲ್ಲ ಡ್ರಾಮಾ ಕಮ್ಮಿ ಒಂದಿಜಾಂಡು ಪ್ರಕಾಶ್ ಪುಂಜೇರಿ ಇದ್ರು ನಿಜವಾದ ಮೆಚ್ಚೋಡ ಏನೇ ಬಂಡ ಎಂಕ ಅಪ್ಪಗ ನೆನಪುದಿ ಉಡಾಯಿನ ಒಂದು ವ್ಯಕ್ತಿ ಬಂಡ ಜಯರಾಮ್ ಗಟ್ಟಿ ಪಿಲ್ಲಾರ ಪನ್ಪುಡಾರು ಎಂಕ್ಲೇನ ಪ್ರಕೃತಿ ಕಲಾವಿದರಿಗೆ ನಿರ್ದೇಶಕರೇ ಅದು ಬತ್ತಿತ್ತರು ಅರೆ ಯಾನು ದಯವಂಡ ಅಪ್ಪಗ ಪೊರ್ತುಡು ಯಾರು ಕಲನಾಯಕನೇ ಮನ್ಪನಿ ಯಾರು ಬೇತೆ ಪಾತ್ರ ಮಂತ್ರಿಜಾಡು ಬೊಕ್ಕ ಪೂಂಜರ್ನ ಸಪೋರ್ಟ್ ಇತ್ತಂಡು ಕಲನಾಯಕನೇ ಮಂದಿರುತ್ತೆ ಈ ಜಯರಾಮ್ ಗಟ್ಟಿಗೆ ಎರಡು ಒಂದು ಹೀರೋ ಮಲ್ಪಡೋ ಆಸೆ ಇತ್ತಂದು ಯಾವ ಹೀರೋ ಮಲ್ಪಡ ಆಪಜ್ಜಿ ಇದ್ದು ಕಾಲ್ ಉಂಡು ತೂಕ. ಹಲೋ ನಮಸ್ತೆ ಏನ್ ಬಾತೇರ್ನಿ ಬಲ್ಲೆ ಒಲ್ಬಾರ್ದು ಬಾತೇರ್ನಿ ಬಲ್ಲೆ ಗಣೇಶ್ ಕುಂಜತ್ತೂರು ಪಲ್ಲೆ ಗಣೇಶನ ತಾಳಮದ್ದಲೆ ಅಣ್ಣನೊಟ್ಟಿಗೆ ಮಸ್ತ್ ತಾಳಮದ್ದಲೆ ಬಾತ. ನಮಸ್ತೆ ಸರ್. ಸೊಲ್ಮೇಲು ರಮೇಶ್ ರೈ ಕುಕ್ಕೋಲ್ ನಂಚಿನ ಮಲ್ಲ ಸಾಧಕನ ಕಾಣ್ತದೆ ಒಂಜಿ ಇಂಚಿನ ಕಾರ್ಯಕ್ರಮ ಅಂತ ಒಂದು ಬಾರಿ ಮಲ್ಲ ಒಂಜಿ ತುಳು ರಂಗಭೂಮಿಗೆ ಬಾರಿ ಮಲ್ಲ ಒಂಜಿ ಅಭಿಮಾನದ ಸಂಗತಿ ಐಕಾತ್ರ ತುಂಬತ್ತ ಹೊಸಗುರಂತ ನನಗೆ ನನ್ನೊಂಜಿ ಧನ್ಯವಾದ. ಬಾರಿ ಸೊಲ್ಮೇಲು ಉಡಲ್ದಿಂಜಿನ ಸೊಲ್ಮೇಲು ಗಣೇಶರೇ ಪಲ್ಲೆ ನಮ್ಮ ರಮೇಶ್ ರೈಗಳೊಟ್ಟಿಗೆ ರಮೇಶ್ ರೈಗಳೋಡ ಮಸ್ತ್ ಭಾರಿ ವರ್ಷ ತುಂಬ ಪಾತೇರ್ನಾಯ್ ಅಂಡ ಒಂಜಿ ಟೌನ್ ಹಾಲ್ ಒಂಜಿ ಕಾರ್ಯಕ್ರಮ ಭಾಸ್ಕರ್ ರೈಗಳೊಟ್ಟಿಗೆ ಯಾರು ಬರ್ತದಿತ್ತೇರಿ ಬಹುಶಃ ಮಸ್ತ್ ವರ್ಷ ನಾಗೇಶ್ ಶಾಲೆಯನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತೋಜೋಡ್ಬೋದು ಕುಕ್ಕೋಲಿದಾಡ ಪಾತೇರ್ನಾಗ ಅಂತ ಗುರಿಯರು ನೀನ ಮೆಗ್ಗಿ ಮಾಡ್ತದೆ ಏನ್ ಬಂದ ಇದು ತುಂಬಾ ನಾಟಕಗಳು ನಾನು ತೂದಿತ್ತೆ ಏನ್ತಿತ್ತೆ ಅಂಡ ಮುಖದವಾದ ಪಾತೇರ್ನೆ ಅವು ಶುರು ಐದು ಬೊಕ್ಕ ಬಹುಶಃ ಮುಖದವಾದ ಪಾತೇರ್ನೆ ಆದಿತಿ ಮಸ್ತ್ ಸಂತೋಷ ಆದ್ರೆ ಕಾರಣ ಪಾತೇರ್ನಾಗ ಮಸ್ತ್ ಖುಷಿ ದಾಯನಿಗೆಂಡ ಆರೊಂಜಿ ಎಂಟೆ ಕಲಾವಿದೆ. ಥ್ಯಾಂಕ್ಸ್ ಸರ್. ಬಾರಿ ಸೊಲ್ಮೇಲು ಇರ್ನ ಅಭಿಪ್ರಾಯ ಗಣೇಶರೇ ಆಶೀರ್ವಾದ ಐದೊಟ್ಟಿಗೆನೆ ಅಂದ್ರೆ ಒಂಜಿ ಆಡಳಿತ ಬಂಡದ ತುಳು ರಂಗಭೂಮಿ ಬಾರಿ ಶ್ರೀಮಂತ ಆಗ್ತದೆ ದಾಯಿಗೆ ತುಳು ರಂಗಭೂಮಿ ರಂಗಭೂಮಿಗೆ ಯಾಪಗಳು ಒಂಜಿ ಬಡಪತ್ತು ಅನ್ಕೊಳ್ಳೋ ಬರೆಯರ ಕಲಾವಿದರು ಅವು ಯಾಪಲ ಜೀವಂತವಾದ ಎಪ್ಪಾಡು ಅದಕ್ಕೆ ನಾನಾ ಅವಕಾಶ ದಿಕ್ಕಾಡು ಐದೊಟ್ಟಿಗೆ ಆರು ಪಿಚ್ಚ ಸುದೀಪ್ ನೋಟ್ಟು ಒಂಜಿ ಪಾತ್ರ ಮಂತೊಂದು ಬಾರಿ ಮಲ್ಲ ವಿಶೇಷವಾದ ಒಂಜಿ ನಂಗೆ ಮಾತರಿಗಳು ಒಂಜಿ ಹೆಮ್ಮೆದ ವಿಷಯ ಅದು ಅಂಚಿನ ಒಂಜಿ ಆತ ಅವಳು ಪೋದು ಮನ್ಪಡ ಅಂಚಿನ ಒಂಜಿ ತಂಡ ಐನವರ ನನಾತ ಅವಕಾಶ ತಿಕ್ಕಾಡು ಅದಕ್ಕೆ ನನಾತ್ ಕಲಾಮತ ಏನಂಚಿನ ಉಳ್ಳಾದ್ಯನ್ನ ಬೆರಿತಾಯ ಅದು ಉಂಟದ ಅವಕಾಶ ತಿಕ್ಕಾಡು ನಾನು ಪ್ರಾರ್ಥನೆ ಮಾಡ್ತೀನಿ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಇಂಚನೆ ಪಡ್ಪೈತಿ ಇನ್ನು ಎಡ್ಡ ಅಭಿಪ್ರಾಯ ಮಾಡೋದು ಸೊಲ್ಮೇಲಿನ ಸಂದ ಒಂದಿಲ್ಲ ಇರನ್ನ ಸಹಕಾರ ಏಪಲ ಉಪ್ಪಾಡು ಪಣ್ಣೊಂದು ಕಾರ್ಯಕ್ರಮ ದುಂಬರಿಸ ಒಂದಿಲ್ಲ ನಮ್ಮ ಕಾರ್ಯಕ್ರಮ ಈತ ಕೊಡ್ತು ಕೊಂಚ ವಿರಾಮ ಆವಡಿತ್ತು ಆಡ ಕರೆಕಲದ ಮಿತ್ತು ಕರೆಲು ಅಂಚನೆ ನಮ್ಮ ಪಾತ್ರಲು ಇತ್ತ ದುಂಬರಿಸ ಒಂದಿಲ್ಲ ಆಡ ಇತ್ತೆ ಒಂದು ಎಲ್ಲಿಯ ವಿರಾಮ ಈ ವಿರಾಮದ ಬೊಕ್ಕ ರಮೇಶ್ ರೈನೊಟ್ಟಿಗೆ ಪಾತ್ರನ ನನಲಾತ ದುಂಬಾರಿಯೋಡು ವಿಕ್ರಾಂತ ರೋಣದ ವಿಷಯಗಳ ನಮ್ಮ ಪಾತ್ರಲ್ಲ ನಾನು ಅಕೇರಿದ ಭಾಗೋಗಿದ್ದೀವಿ ಅಂತ ಆಯ್ತ ನಡುಟ ಅನ್ನ ಜೀವನ ಬದುಕು ಸಾಧನದ ಬಗ್ಗೆ ನಮ್ಮ ತೆರೆಯರಲ್ಲ ಒಂಜಿ ಎಲ್ಲಿಯ ವಿರಾಮದ ಬೊಕ್ಕ ಪಿರ ನಮ್ಮ ಪಾತ್ರಗಂತ ದುಂಬರಿಸವ.
ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕುರಾಲದ ಪಾತ್ರ ಕತೆ ರಮೇಶ್ ರೈಕುಲ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಎಂಕುಲು ಪಾತ್ರ ನೃತ್ಯ ಹೆಚ್ಚ ಪಿದಯದ ದೂರವಾಣಿ ಕರೆಕುಲೆ ಜಿಂಜ ಬರನುಂಡು ಇತ್ತೆಲ್ಲ ನಮ್ಮೊಟ್ಟಿಗೆ ಕಾತೊಂದುಳ್ಳೇರು ಸುಖೇಶ್ ಚೌಟ ಸುಖೇಶ್ ಶೆಟ್ಟಿ ಪಡ್ಬೋದು ಹೌದಾರು. ಸುಖೇಶ್ ಚೌಟ್ರೆ, ಹಲೋ. ಹಲೋ, ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ಸುಖೇಶ್ ಚೌಟ್ರೆ. ಪಾತಿರ್ಲೆ ಪಲ್ಲೆ ರಮೇಶ್ ರೈಕುಲ್ ಉಳ್ಳೇರು ಒಟ್ಟಿಗೆ. ಹಲೋ ಅಲ್ಲೇ ಸುಖೇಶರೇ ಸರ್. ಕೇನುಡೆ ಕೇನೋಡು ಪಲ್ಲೆ ಅಲ್ಲೇ ಸುಖೇಶರೇ ತುಳು ರಂಗಭೂಮಿ ಅಭಿನಯ ಚಕ್ರವರ್ತಿ ಕಿಚ್ಚ ಸುದೀಪ್ ನೊಟ್ಟುಗು ವಿಕ್ರಾಂತ್ ರೋಣ ಸಿನಿಮಾ ಅಭಿನಯ ಮಲ್ದೇರಿ ನಮ್ಮ ರಮೇಶ್ ರೈಕುಲು ಅಂದು ಭಾರಿ ಒಂಜಿ ಖುಷಿತ ವಿಷಯ ರೇಪಂಡ ಮೇರ್ನ ಒಂಜಿ ರಂಗಭೂಮಿದ ನಟನೆ ತುನಗ ಓಡಿಗೆ ಒಂದಿತ್ತು ಅವಕಾಶಗೋಸ್ಕರ ಆರ್ನೊಟ್ಟು ಒಂಜಿ ಆಕ್ಟ್ ಮಾಡ್ಕೊಂಡು ಬಂದು ಕಾತೊಂದು ಇತ್ತಿನಂಚಿನ ಟೈಮುಡು ದೇವೇರು ಮಂಜಿ ಆಶೀರ್ವಾದರು ಇಲ್ಲಿ ರೈಕಲ್ನ ಯಾನ್ಲ ಒಂದೇ ವೇದಿಕೆ ಒಂಜಿ ವೇದಿಕೆ ಪಟ್ಟೊಂದುಲ್ಲ ಒಂಜಿ ಬಾರಿ ಮಲ್ಲ ಖುಷಿತ ವಿಷಯ, ಮಸ್ತ್ ಖುಷಿದ ವಿಷಯ. ಆರೊಂಜಿ ರೋಣ ಬಿಚ್ಚಾಡು ಸುದೀಪ್ ಸರ್ನೊಟ್ಟಿಗೂ ಆಕ್ಟ್ ಮಾಡ್ಕೊಂಡಿದ್ದಾರೆ. ಮಸ್ತ್ ಖುಷಿ ಉಂಟು ಎಂಗಲ ಟೀಮ್ ದಾಖಲೆ ಮಾತಿರಲ್ಲ, ನಿಜ ಅಲ್ಲ ಮಾತೇನಿಲ್ಲ. ಮಸ್ತ್ ಖುಷಿ ಅಂಡ್ ಸುಖೇಶರೇ ದಯಪಂಡ ನಮ್ಮ ಒಂಜೆ ಜೈ ಮಾತಾ ತಂಡೋಡು ಒಟ್ಟಿಗೂ ಅಭಿನಯ ಮಾಡ್ತದ ನಮ್ಮ ಕಲಾವಿದರು ದಯಪಂಡ ಜೈ ಮಾತಾ ತಂಡದ ಒಂಜಿ ಪಿಲ್ಲರ್ ಇರು ಎಡ್ಡೆ ಕಲಾವಿದ ಇರು ಇನ್ನೊಟ್ಟಿಗೆಲ್ಲ ಸ್ಟೇಜ್ ಶೇರ್ ಮಾಡ್ಬೇಕು ಎಂಗೆ ಮಸ್ತ್ ಖುಷಿ ಇಲ್ಲ ಅವನುಂಡು. ವಜ್ರಮುನಿ ಬಂದ ವಜ್ರಮುನಿ ನಮ್ಮ ದೂರ ಉಂಟು ಪಾತ್ರ ಕೂಡ ಖಂಡಿತ ಅರೇನು ಅಂಚಿನ ಒಂಜಿ ಪಾತ್ರೋಡು ತೂಂಡ ಜೋಕುಲ್ಲ ಪೋಡಿಯೋಡು ಅಂಚಿನ ಒಂಜಿ ಅಭಿನಯ ಯಾರನ ಆ ಅಭಿನಯದ ಬಗ್ಗೆ ನಮ್ಮ ನೋಡೊಂದೇಜಿ ದೇವಣ್ಣ ತೂತಿನಕ್ಲೆ ಪೂರ ಅನುಭವ ಉಂಟು. ಆ ಕಣ್ಣು, ಆ ಮೋನೆ, ಆ ಒಂಜಿ ಆಪುನಂಚಿನ ಹಾವ ಭಾವಲು ತೂನಗ ಏರೆಗಳ ಹೊರಗು ಪೋಡಿಯೋಡೆ ಅಂಚಿನಂಚಿನ ಅಭಿನಯ ಇರ್ನ ಎಡ್ಡೆ ಪಾತ್ರ ಪಂಡರು ನಿಜವಾದ ಅವು ನಿಖಲಿಗೆ ಜೈ ಮಾತಾ ತಂಡಗೂ ಮಾತ್ರ ಆಯ್ತು. ನಂಗೆ ತುಳುನಾಡಿಗೆ ಹೆಮ್ಮೆ ಆ ಅಂಚಿನ ಒಂಜಿ ಮಲ್ಲ ಚಿತ್ತೋಡು ಪಾತ್ರ ಮಂತೊಂದು ವಿಕ್ರಾಂತ್ ನೋಡ ಐತ ಬಗ್ಗೆ ನಮ್ಮ ದುಂಬಾಗ ಪಾತ್ರವಲ್ಲ ಐನ ಅಕೇರಿಗೆ ದೀತ ಆ ಭಾಗವನ್ನು ಆಕ್ಚುಲಿ ಇಂಚಿನ ಪೂರ ಸಾಧನೆ ಮಾಡ್ಬಿಡ್ದಂಡ ನಿಖಿಲಂಚಿನ ಇದು ಅರುಣ್ ಶೆಟ್ಟಿ ಪೇಜ್ ಅವರ ಎಂಗ್ಲನ ಜೈ ಮಾತಾ ತಂಡದ ಗುರ್ಕಾರಿ ಆರು ಪ್ರತಿವರಿ ಇಂಚಿನ ವಿನೋದ್ ಇತ್ತ ಫೋನ್ ಮಾಡ್ತಾರೆ ಸುಖೇಶ್ ಶೆಟ್ರು ಮುಗ್ಲ ಪೂರ ಒಂಜಿ ಜೈ ಮಾತಾ ತಂಡ ಬುಲೆ ಉಡ್ದಂಡ ಅಕ್ಕನ ಪೂರ ಅಭಿನಯದ ಒಟ್ಟಿಗೆ ಅಕ್ಕನ ಬಾರಿ ಬೆನ್ಪಟ್ಟಿಗೆ ಯಾನ್ ಐಟ್ ಒಟ್ಟಿಗೆ ಸೇರುವಂತ ಅದೇ ಖುಷಿ. ಅದು ಯಾಂತೋಯಿನ ವಿಶೇಷ ಇಂಚಿನ ಅಂದ ಪಂಡ ಒಟ್ಟಿಗೆ ಇತ್ತಿನ ಒಂಜಿ ಕಲಾವಿದ ಈತ ಮಲ್ಲ ಮಟ್ಟಕ್ಕೆ ಬೊಳೆಪೆ ಪಂಡಗ ಪ್ರತಿಯೊಂದೆಲ್ಲ ತಂಡದ ಕರೆ ಮಂತದ ಅಭಿಮಾನದ ಅಭಿನಂದನೆ ಸಂದ ಎಂಗ್ ಬಾರಿ ತೃಪ್ತಿ ಜೈ ಮಾತಾ ತಂಡದ ಮಿತ್ತು ಎಂಗ್ ಬಾರಿ ಉಪ್ಪುನ ತೃಪ್ತಿ ಪಂಡ ಪರಸ್ಪರ ಸಹಕಾರ ಏನು ಬೇತು ಆ ತಂಡೋಡ್ಲ ಅಥವಾ ಐನು ತೂತಿಜಿ ಈ ಜೈ ಮಾತಾ ತಂಡೋಡು ಪ್ರತಿ ಒಂಜಿ ಕಲಾವಿದರ್ಲ ಬೊಡ್ಡನಟ ಎಂಗ್ ಮಸ್ತ್ ಖುಷಿ ಕೊರ್ತುಂಡು. ನಿಜವಾದ ಮೆಚ್ಚಿನಂಚಿನ ಒಟ್ಟಿಗೆ ಇತ್ತಿನ ಕಲಾವಿದ ಈತ ಮಲ್ಲ ಮಟ್ಟಕ್ಕೆ ಬೊಳೆಪೆ ಎಂದು ಬಂದಾಗ ಪ್ರತಿಯೊಬ್ಬರಿಲ್ಲ ಅಭಿನಂದನೆ ಸಂದರ್ಭದಲ್ಲಿ ರೈಕ್ ಬೋಡೋದು ಏನು ವಿಶೇಷವಾದ ಇತ್ತ ಕರಮಂತಿನ ಅಂಚನೆ ಜೈ ಮಾತಾ ತಂಡದ ಮಾತ ಕಲಾವಿದರಿಗಳ ಎಂಗಳ ಹೊಸಕುರಲ್ ಬಳಗದ ಬರೋದೇನು ಅಭಿನಂದನೆ ಸಂದರ್ಭದಲ್ಲಿ ದಯಪಣ್ಣ ಒಂಜಿ ಕಲಾವಿದ ಬೊಳೆಪೆ ಎಂದು ಬಂದಾಗ ನನಗೆ ಹೆಮ್ಮೆ ಅಂಚಿನ ಹೆಮ್ಮೆನು ಅಭಿಮಾನೋಡು ಪಟ್ಟೋನು ಅಂಚಿನ ಒಂದು ಸಂಗತಿ ಮಲ್ಲ ಸಂಗತಿ ಪಣ್ಣೋದು ಇರೆಗೆ ಸುಖೇಶ್ ಚೌಟ್ರಿಗೆ ಸೊಳ್ಮೆ ಸಂದರ್ಭದಲ್ಲಿ ಇರ್ನ ಅಭಿಪ್ರಾಯ ಪಡೋದು ಇರ್ನ ಇಂಚಿನ ಅಭಿಪ್ರಾಯಗಳು ಇಂಚಿನ ಸಹಕಾರ ಏಪಲ ಉಪ್ಪಡು ಬಣ್ಣದು ಕಾರ್ಯಕ್ರಮ ದುಂಬರಿ ಸಾವಂದಿಲ್ಲ ಸೊಲ್ಮೇಲು ಸುಖೇಶರೇ ನಿಜಾದ ಆರು ಪಂಡ್ಲೆಕ್ಕಡಿ ಜೈ ಮಾತಾ ತಂಡೋಡು ಅರುಣ್ ಶೆಟ್ಟಿ ಪೇಜ್ ಅವರು ಆರು ಗುರ್ಕರ್ ಅದು ಎನ್ನ ಸಾರಥ್ಯೋಡು ನಾಟಕಗಳು ಮಂತುಲ್ಲ ದಯಪಂಡ ಯಾನು ಆ ತಂಡಗೂ ಸೇರಿನ ದುಂಬೆ ಎಂಕ ಇತ್ತ ಸಂಪರ್ಕ ನಿಕಟ ಸಂಪರ್ಕ ಸುಮಾರು ವರ್ಷದಿಂದ ಅರುಣ್ ಶೆಟ್ಟಿ ಒಟ್ಟಿಗೆ ಇತ್ತಲ್ಲ ಎಂಗ್ಲ ಸಾಧಾರಣ ಒಂದು 25 ವರ್ಷದಿಂದ ಒಟ್ಟು ಇತ್ತನಾಗಲಿ ಐತ ಒಟ್ಟಿಗೆ ಏನು ಆರು ತಂಡ ಮಾಡ್ಬಲ್ಲ ಎಂಗ್ಲ ಒಟ್ಟು ಇತ್ತನಾಗಲಿ. ಹಲೋ ಹಲೋ ಪಲ್ಲೆ ಏರ್ ಬಾತೇರ್ನಿ ಒಳ್ಬಾರ್ದು ಬಾತೇರ್ನಿ ಪಲ್ಲೆ ರೈಕರು ಪಲ್ಲೆ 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 ಇರ್ನ ಮೆಗ್ಗಿ ಎಂಕಲೊಟ್ಟಿಗೆ ಇರ್ನ ಮುಖಾಂತರ ಅರ್ನ ಪರಿಚಯ ಎಂಕಾಯ್ನಿ ನಮಲ ಒಂಜಿ ಯಕ್ಷಗಾನ ರಂಗುಡು ಒಂಜಿ ಕಿನ್ಯದಂಚಿನ ಊರುಡು ಒಟ್ಟಾಯಿನಕುಲು ಕಿನ್ಯದ ಬಾಂಧವ್ಯ ಜಲಂಧರ ಉಪನಗರ ಒಂಜಿ ಬಾರಿ ಸೋಕದ ಒಂಜಿ ಸಂದರ್ಭ ಇತ್ತಂದು ಅಂದ ಒಂಜಿ ಆ ಅಪಗದ ಒಂಜಿ ಕಾಲು ನಾವು ಮರಪೆರೆ ಸಾಧ್ಯನೇ ಅಂಚಿನ ಯಕ್ಷಗಾನಲೆಂದು ಎಂಗೆಲ್ಲ ಯಕ್ಷಗಾನ ಸಂಘ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘ ಕೊಡ್ತನು ಪಂಡ್ರೆ ಅಭಿಮಾನ ಅಪ್ಪಡು ನಿಖಲು ಪೂರ ಒಟ್ಟಾದಿತ್ತರ ಪನ್ಪರ ಇತ್ತೆಲ್ಲ ಆಯ್ತ ಮಲ್ಲ ಅಭಿಮಾನ ಇತ್ತೆ ಇರ್ನ ಮೆಗ್ಗಿ ಮಲ್ಲ ಕಲಾವಿದೆ ಅದು ಬಳೆ ಒಂದು ದಾದ ಪನ್ಪರ ಅರ್ನ ಬಗ್ಗೆ ಖಂಡಿತ ಖಂಡಿತ ರಮೇಶ್ ಅಲ್ಲ ಆ ಒಂಜಿ ನೆಲೆಟ್ಟಿ ಅಲ್ಲ ಬರ್ತೀನಿ ಅಂದು ಎಕ್ಕೊಂಜಿ ಪುತ್ತೂರ್ಲೊಂಜಿ ಗುತ್ತದ ಇಲ್ಲ ಕುಟು ಕುಟು ಬೋರ್ಡು ಬಲಂತಿನ ಯಾನು ಒಂದು ಬೇಲೆ ಎಡುಪುನಾಗ ಒಂಜಿ ಎಜುಕೇಶನ್ ದುಂಬರಿ ಬೋರ್ಡು ಒಂದು ದೇಶೋಡು ಅಲ್ಲಿ ಒಂದು ಬರ್ತೀನಿ ಆಡ ಎಜುಕೇಶನ್ ತಿಂಜ ತುಂಬ ಬೇರೆ ಆಯ್ತು ಅಂಡ್ ಇತ್ತ ರಂಗಭೂಮಿ ಒಂಜಿ ಪುದಾರ್ ಬತ್ತಂಡು ಸಿನಿಮಾಗಳ ಸುಮಾರು ಅವಕಾಶ ಬತ್ತಂಡು ಎಲ್ಲ ಒಂಜಿ ಅನ್ನಲಿಕ್ಕೆ ಯಕ್ಷಗಾನ ಕಲಾವಿದ ಅವ್ರದ್ದು ಇತ್ತನಾಗ ಮನಸ್ಸು
ಬಂಡೇರ ಏನಿತ್ತೆ ಎಲ್ಲೆಡೆ ಯಕ್ಷಗಾನ ಇರೆಂತುದೇ ಕಲ್ತೀನಿ ಬಂಡೇರು ನಾವು ಬೇತೆ ಮರಗಿಲ್ಗೆ ಹೋದು ಇದಕ್ಕೆ ಒಂಜಿ ಸ್ಥಾನಮಾನ ಸಿಕ್ಕಿದ್ದು ಬಾರಿ ಸಂತೋಷ. ಬೇತೆ ಕಲಾವಿದನ ಬೀದಿ ವಿಶ್ವಾಸ ಸಿಕ್ಕಿದ್ದು ಕಲೆ ಬಣ್ಣ ಜನತೆ ಒಂಜಿ ಸಾರ್ವಜನಿಕ ಸಂಪರ್ಕ ವಿಶೇಷವಾದ ಅಭಿಮಾನ ಇಲ್ಲ, ಆ ಅಭಿಮಾನನೇ ಕಲೆ ಬೆಳೆಯಲು ಸಾಧ್ಯ ಆಗ್ಬೋದು. ಕಲಾಭಿಮಾನಿಗಳು ನಮ್ಮನೆ ಬೆಳಪಾವನೆ ಇನಿ ತುಳುರಂಗ ಭೂಮಿ ಹಿಡಿದು ಕನ್ನಡ ಚಿತ್ರರಂಗವು ಪೋಯಿನಕ್ಲು ಕೊರತೆ ಕಮ್ಮಿ. ಬಹುಶಃ ಆ ಒಂಜಿ ನೆಲೆಟ್ಟು ಇತ್ತೆ ಸುದೀಪ್ ನಂಚಿನ ಒಂಜಿ ಮಲ್ಲ ಕಲಾವಿದ ಒಟ್ಟಿಗೆ ಒಂಜಿ ಎಲ್ಲಿಯ ಪಾತ್ರ ತೆತ್ತೊಂಡಲ್ಲ ಒಂಜಿ ಮಲ್ಲ ವಿಷಯ ಮಲ್ಲ ವಿಷಯ ಅದ ಒಂಜಿ ಮಲ್ಲ ಅಭಿಯಾನಕ್ಕೆ ಒಂಜಿ ಕಾರಣ ಆಪೋಣಕ್ಕೆಲ್ಲ ಮಾತ್ರ ಆಸೆ ಕನ್ನಡ ಅವಕಾಶ ಆಗಿ ಸಿಕ್ಕಾಡು ಆರು ಪಾತೆರ್ನಾಗ ಸುರುಟೆ ಎಂಕಲ್ಪಿದೆ ಇಂಚ ಪಾತೆರ್ನಾಗೇ ಬಂಡೇರಿ ಎಂಕಲ್ನ ಅಣ್ಣನೇ ಎಂಕ್ಲಿಗೆ ಸ್ಫೂರ್ತಿ ಆರೇ ಎಂಕ್ಲಿನ ಕುಡ್ಲಾಗಲ್ಲ ಎತ್ತಂದು ಬರ್ತೀನಿ ಈತ ಮಲ್ಲ ಮಟ್ಟಿಗೆ ಬೊಳೆ ಓಡಾಡ ಅಣ್ಣನೇ ಕಾರಣ ಬಂಡದ ಇರ್ನ ಬಗ್ಗೆ ಆರು ಮಸ್ತ್ ಅಭಿಮಾನದ ಪಾತೆರ ಬಂಡೇರಿ ಎಂಡ ಇಂಚ ಪಿದೈಡು ಪಾತೆರ್ನಾಗನೆ ಐಕೆ ತಕ್ಕವಾದ ಪೂರಕವಾದ ಇರ್ಲ ಪಾತೆರಿಯಾರು ಒಂದು ಕಾರಣ ಪ್ರೇರಣೆ ಒಂಜಿ ಬೋರ್ಡು ನಕಲ ಸಾಧನೆ ಬಾರಿ ಮುಖ್ಯ. ಅಯ್ಯ ಪ್ರಯತ್ನವಿದೆ, ಪರಿಶ್ರಮಡು ಬಿತ್ತು ಬತ್ತೆ ಅವು ಒಲಿತ ನಡೆದು ಬಂದದ್ದು ಮಾತ್ರ ಎಂಕಲ್ ಒಂಜಿ ಆಸೆ ಆಯ್ತು. ಖಂಡಿತ ನಿಜವಾದ ದಯವಂಡ ಯಾನು ಕಲಾಕ್ಷೇತ್ರ ಬರೆಯರ ಸ್ಫೂರ್ತಿ ಅಂಚದ ಆ ಕಾರಣಗಳ ಈ ಕಲಾಕ್ಷೇತ್ರ ನನ್ನ ಸಾಧನೆ ಮಾಡ್ಬಿಡೋ ಉದ್ದೇಶ ನಾವು ಅಣ್ಣನ ಆಶೀರ್ವಾದ ಖಂಡಿತ ಇನ್ನ ಆಶೀರ್ವಾದ ಏಪಲ ಒಪ್ಪಡು ಬಣ್ಣದ ಕಾರ್ಯಕ್ರಮ ದುಂಬರಿ ಸಾವಂದಿಲ್ಲ ಭಾರಿ ಶೋಕದ ಪಾತೆರ ಬಂಡೇರು ಅಣ್ಣೆ ಅದು ಪುತ್ತೂರಿನ ಗ್ರಾಮೀಣ ಪರಿಸರದ್ದು ಕುಡ್ಲದಂಚಿನ ಮಲ್ಲ ವಿಶಾಲ ಜಾಗೆಗಳು ತಂದು ಬರ್ತೇರು ಪಾತೆರ ಕಾರ್ಯಕ್ರಮ. ಹಲೋ ಹಲೋ ಸರ್ ನಮಸ್ತೆ. ನಮಸ್ತೆ, ಏನ್ ಪಾತೆರ್ರಿ ಬಲ್ಲೆ? ಶೈಲೇಶ್ ಗಟ್ಟಿ ಬಂದೆ. ಒಲ್ಪರ್ದು ಪಾತೆರೊಂದಿಲ್ಲ. ಹಲೋ ಹಲೋ ಶೈಲೇಶ್ ಗಟ್ಟಿಯರೇ ಒಲ್ಪರ್ದು ಪಾತೆರೊಂದಿಲ್ಲಾರು? ಪಿಲಾರದ್ದು ಪಾತ್ರೊಂದಿಲ್ಲ, ಶೈಲೇಶ್ ಗಟ್ಟಿ ಬಂದೆ. ಪಲ್ಲೆ ಶೈಲೇಶ್. ಓಕೆ ಸರ್, ನಾನು ರಮೇಶ್ ನಾಯ್ಕ ಕುಕ್ಕೋಳಿದ ಬಾರಿ ಮಲ್ಲ ಅಭಿಮಾನಿ. ಥ್ಯಾಂಕ್ ಯು ಸರ್. ಒಟ್ಟಿಗೆ ಒಳ್ಳೆ ಪಾತೆರ್ಲ ಪಲ್ಲೆ ಶೈಲೇಶ್ ಖಂಡಿತ ಎಂಕಲ್ನ ಊರು ಡಾರಂಜಿ 1999 ಒಂಜಿ ನಾಟಕ ಮಂದಿಸ್ತೇರು ಇಲಾರು ಜಾತ್ರೆಗೆ ಅಂದು ಮರಿಶೋಕುರಂಜಿ ನಾಟಕ ಬೈಲಕೊಡಿ ರಮೇಶ್ ಅಂಕಲ್ ಯಾನ ಪಕ್ಕ ಎಲ್ಲಿ ಇತ್ತೆ ಒಂದನೇ ಕ್ಲಾಸ್ ಇತ್ತೆ ಅಂದು ಇದು ಇದೇನು ಆಕ್ಟಿಂಗ್ ಹಾಕುವುದು ಬಾರಿ ಒಂಜಿ ಖುಷಿ ಆಗ್ತದೆ. ಥ್ಯಾಂಕ್ ಯು. ಐದೊಂಜಿ ನಿರ್ದೇಶನ ಅಲ್ಲ ಪಪ್ಪ ಮಂದಿದ್ದೇವೆ ಅವರೊಂಜಿ ಬಾರಿ ಹೆಮ್ಮೆ ಉಂಟು. ಜಯರಾಮ್ ಗಟ್ಟಿ ಮಗಿ ಪಾತ್ರ ಮಸ್ತ್ ಯಾನ ದಯಪಂಡ ಎನ್ನ ರಂಗಭೂಮಿ ಇನಿಯಾನ ಸಾಧನೆ ಮಲ್ಪಡ್ದಂಡ ಐಕ್ ಸ್ಫೂರ್ತಿ ಎಂಕ್ ಮಾರ್ಗದರ್ಶನ ಕೊರ್ನಾರ ರಂಗಭೂಮಿ ಜಯರಾಮ್ ಗಟ್ಟಿರ ಯಾನ ಎಪ್ಪಲ ನಾ ಜುಮಾಂಡು ಅರೆ ಮರಪೇರ ಸಾಧ್ಯಚಿ ಅರ್ನ ಪುದರ್ ನೆಡ್ದುಂಬೆ ಪಂಡದಾಂಡ ಆರು ಜಯರಾಮ್ ಗಟ್ಟಿ ಅರ್ನ ಪುದರ್ ಮಸ್ತ್ ಯಾನಿ ಒಂಜಿ ಕಲಾವಿದೆ ಅದು ಉಲ್ಲೇಖ ಈ ಕಾರ್ಯಕ್ರಮ ತಗೊಂಡಿಲ್ಲ ಬಾರಿ ಖುಷಿಯಾನೆ ಖಂಡಿತ ಎಪ್ಪಲ ಮರಪೇರಜ್ಜಿ ದಯಪಂಡ ಯಾನ ಕಲಾವಿದೆ ಅದು ಉಲ್ಲೇಖ ಐಕ್ ಆರ್ ಮಾರ್ಗದರ್ಶನ ಕೊರ್ನಾರ ಜಯರಾಮ್ ಗಟ್ಟಿ ಸರ್ ಅಂದಂಕಲ್ ಆ ದಿನದ ನಿಗೂ ಮತ್ತೆ ಒಡನಾಟ ಯಾರ ಬಗ್ಗೆ ಎಲ್ಲಿರುತ್ತೆ ಆತೊಂದು ಒಡನಾಟ ಇರ್ತದೆ ಆ ಟೈಮ್ ಅದು ನಮ್ಮೊಟ್ಟಿಗೆ ಇದ್ದೀರು ಅಂದಪ್ಪ ನೆನಪು ಅದೊಂದು ಮಾತ್ರ ನಮ್ಮೊಟ್ಟಿಗೆ ಉಂಟು ನೆನಪು ಅಂತಾರೆ ಅಂಕಲ್. ಖಂಡಿತ ಏಪಲ ಬರೀ ಅದು ಏಪಲ ಯಾನ ಆರೇನ ಅರ್ನ ಮಗೆ ಇರು ಇದಕ್ಕೆ ನಿಜವಾದ ಯಾನ ಆರೇನ ಇರಡದು ಓದಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಕಾಲ್ ಮಾಡ್ತೀನಿ. ಅಭಿಮಾನುಡು ಕಾಲ್ ಮಂತಾರೆ ಕರೆ ಮಂತಾರೆ ಎಡ್ಡೆ ಪಾತೆರನ್ನು ಪಂಡರು ಅಮ್ಮೇರ್ನ ನೆನಪುನು ರಮೇಶ್ ರೈಕುಲು ಎಕಡೆ ಪಂಡಿರ ಇನೀರು ಕುಡೋಲ ಎಂಕ್ಲಿಗೆ ನೆನಪಂತು ಕೊರಿಯಾರ ಆರು ಇನಿಕ್ಕೆ ಇಜ್ಜೇರಿನಾಡಲ್ಲ ಆ ಆರ್ನ ಒಂಜಿ ರಂಗದ ಚಿತ್ರಣಲು ರಂಗದ ಅನುಭವಲು ಅವು ಮಾರ್ಗದರ್ಶನವಾದ ಎಪ್ಪಲ ಉಂಡು ಬಂಡದ ರಮೇಶ್ ರೈಕುಲು ಪಂಡರು ಇರ್ನ ಅಭಿಪ್ರಾಯ ಕೊಡೋದು ಸೊಲ್ಮೇಲು ಶೈಲೇಶ್ ಕೆಟ್ಟಿಯರ ಖಂಡಿತ ಸರ್. ಥ್ಯಾಂಕ್ ಯು. ತುಂಬರಿ ಸಾವಂದಿಲ್ಲ ಪ್ರೋಗ್ರಾಮ್ ಮಂತಿನ ಹೊಸ ಕೊರಲುಗಳು ಎಲ್ಲ ಧನ್ಯವಾದ. ಸೊಲ್ಮೇಲು ಇರ್ನಾಚಿನ ಅಭಿಪ್ರಾಯ ಎಂಕ್ಲಿಗೆ ಎಪ್ಪಲ ಬೋರ್ಡು ಪಂಡೊಂದು ಇರ್ನ ಸಹಕಾರ ಏಪಲ ಉಪ್ಪಡು ಪಂಡೊಂದು ಇತ್ತೆ ಕಾರ್ಯಕ್ರಮ ತುಂಬರಿ ಸಾವಂದಿಲ್ಲ. ಆ್ಯಕ್ಚುಲಿ ಎಂಬಿರ ಪಲ್ಲೆಗಳು ಜಯರಾಮ್ ಗಟ್ಟಿ ಸರ್ಗೆ ಒಂಜಿ ಹೀರೋ ಮಲ್ಪಡು ಆಸೆ ಇರ್ತದೆ ದಯಮಾಡಿ ಸುಮಾರು ನಾಟಕಗಳು ಇಂಕ ವಿಲನ್ಗೆ ಡೈರೆಕ್ಷನ್ ಅರೇ ಕೊಡ್ನಾರು ಅರಣ್ಣ ಮುಖದಣೆ ರಂಗಭೂಮಿ ಒಂಜಿ ಸ್ಥಾನ ಪಡೆಯನಿ ಅರು ಶಿವಪ್ರಕಾಶ್ ಪೂಂಜಾರೆ ಕಲ್ನ ಎರಡು ಹೀರೋ ಮಲ್ಪಡು ಏನ ಅಡ್ಡಪಂಡಿ ಸರ್ ಎಂಕ್ ಹೀರೋ ಮಲ್ಪರೆ ಅನ್ನೋದು ಆಪೋಸಿಟ್ ಸರ್ ಏನು ಖಂಡಿತ ಸಾಧ್ಯ ಇಜ್ಜಿ ಅನ್ನ ಇದ್ರೆ ಮಲ್ಪವೆ ಅಂಡಿ ಇರಡ ಮಲ್ಪವೆ ಅದು. ಹಲೋ ಹಲೋ ನಮಸ್ಕಾರ ಪಾತೆರ್ಲೆ ಏರ್ ಬಲ್ಲೆ ಪಾತೆರ್ನಿ ಯತೀಶ್ ಶೆಟ್ಟಿ ಸೂರಿಂಜೆ ನಮ್ಮ ಒಂಜಿ ಕಲಾವಿದೆ ರಮೇಶ್ ಅಣ್ಣೆ ಮೂಲ ಒಟ್ಟಿಗೆ ಪಲ್ಲೆ ಅರ್ನ ಬಗ್ಗೆ ದಾದ ಪಾತೆರ್ವ ಪಲ್ಲೆ ಸರ್. ರಮೇಶ್ ಅಣ್ಣ ನಮಸ್ಕಾರ. ನಮಸ್ತೆ ಸರ್. ಬಾರಿ ಒಂಜಿ ಖುಷಿ ಒಂದು ನೀರಿನ ಒಂಜಿ ಇಂಚಿನ ವೇದಿಕೆ ತೂವರೆ ಅವತ್ತಂದ್ರೆ ನಮ್ಮ ಕಿಚ್ಚ ಸುದೀಪ್ ಸರ್ನೊಟ್ಟಿಗೆ ವಿಕ್ರಾಂತ್ ರೋನಾಡ್ ಎಲ್ಲ ಆಲ್ರೆಡಿ ಆಕ್ಟಿಂಗ್ ಮಾಡ್ತಾರೆ.
ಹೆಚ್ಚಿನ ಮಲವಲ್ಲ ಅವಕಾಶ ನಲ್ಲ ಅಂತ ಡಿಸ್ಕಡಿಗೆ ಖಂಡಿತ ಅಂಜನೆ ಇರ್ನೊಟ್ಟಿಗೆ ಒಂಜಿ ಅಭಿನಯ ಮಲ್ಪರ ಇಂಕ್ಲಿಗೆ ಒಂಜಿ ವೇದಿಕೆ ತೆಗೆದಿದ್ರೆ ಅವು ಇಂಕ್ಲಿಗೆ ಬಾರಿ ಮಲ್ಲ ಖುಷಿತ ವಿಷಯ. ನಿಜ ದಯಮಾಡಿ ನಮ್ಮ ಒಂದೇ ಟೀಮ್ ಜೈ ಮಾತಾಡೋ ಆಕ್ಟ್ ಮಂತಲ್ಲ ಅವು ಒಂಜಿ ಖುಷಿ ಆಲ್ರೆಡಿ ಆ ನೀರಿನ ಬಗ್ಗೆ ತುಂಬುಲ ಕೇಂತೆ ಕಲಾವಿದರ ವೇದಿಕೆ ಕಂತದ್ದು ಅಕ್ಲೇನು ಪುಳೆ ಪಾತಾರು ಇಂಕ್ಲಿಗೆ ಅಂಜನೆ ಮಲ್ತೊಂದಲ್ಲ ರೆಡ್ ಸಪೋರ್ಟ್ ಕೊರೊಂದಲ್ಲ ಖಂಡಿತ ಇರ್ನೊಟ್ಟಿಗೆ ಇರ್ನ ಆಶೀರ್ವಾದ ಇಂಜಿನ ಉಪ್ಪಟ್ಟು ಇಂಕ್ಲಿಗೆ ನಂದ ಖಂಡಿತ ನನ್ನ ತುಂಬುಗಳ ನಮ್ಮ ಒಟ್ಟು ಉಲ್ಲ ಖಂಡಿತ ನಮ್ಮ ಒಟ್ಟು ಬೆನ್ಪ ಬೇತೆ ಇಲ್ಲ ಅಂಚ ಸರಿ ಈರ್ಲೊಂದು ಎಡ್ಡೆ ಕಲಾವಿದೆ ನಮ್ಮ ಜೈ ಮಾತಾದ ಈರೆಗಳ ಕಲಾ ಕ್ಷೇತ್ರ ಉಂಟು ಅಪ್ಪ ಶಾರದೆ ಆಶೀರ್ವಾದ ಮಾಡ್ಪಾಡು ಎಡ್ಡೆ ಪುದರ್ ತಿಕ್ಕಾಡು. ಥ್ಯಾಂಕ್ ಯು ರಮೇಶ್ ಅಣ್ಣ. ಸೊಲ್ಮೇಲು ಇರ್ನ ಎಡ್ಡೆ ಪಾತ್ರಗೂ ಕಲಾವಿದರು ತಂಡದ ಕಲಾವಿದರು ಮಾತ ಒರಿಯತ್ತೋರಿ ಒಂಜಿ ರೀತಿ ನೀರಿನ ಅಭಿನಂದನೆ ಕಲಾವಿದರನಿಗೆಲ್ಲ ಒಡನಾಟ ಎಂಚ ಉಂಟು ಮಾಡ್ಬಿಡ ಎಕಡೆ ಪಳ್ಳೆಕೊನೆ ಅವು ನಿಜವಾದ ಜೈ ಮಾತ ತಂಡ ಇಟ್ರೆ ಒಂಜಿ ಇಲ್ಲು ಅವಜಿ ಟೀಮ್ ನಾಟಕ ತಂಡ ಆತು ಎಂಗ್ಲೊಂಜಿ ಇಲ್ಲದ ಲೆಕ್ಕದ ತಂಡ ಇದು ಅರುಣ್ ಶೆಟ್ರ್ ಆಯ್ತಾ ಗುರ್ಕಾರೆ ಆದಿತ್ತಲ್ಲ ಆರು ಕಲಾವಿದರೊಟ್ಟಿಗೆ ಆರ್ಲೋಂಜಿ ಕಲಾವಿದರ ಪ್ರೋತ್ಸಾಹ. ಹಲೋ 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 ನಮಸ್ತೆ ಸರ್. ನಮಸ್ತೆ ಏರ್ ಬಾತೇರ್ನಿ ಬಲ್ಲೆ ಒಲ್ಬರ್ದು ಬಾತೇರ್ನಿ ಬಲ್ಲೆ ಗುರುಪ್ರಸಾದ್ ಬಂದು ಮೂಳೂರು ಪಾತೇರ್ನ ಗುರುಪ್ರಸಾದ್ ಮೂಳೂರು ಪಲ್ಲೆ ಸರ್ ಭಾರಿ ಭಾರಿ ಕೊಡಲುಡು ಕಾರ್ಯಕ್ರಮ ನೋಡಿ ಬರೋದುಂಟು ಅಂಚನೆ ತಿರುನಾಡಿದ ಧರ್ಮದ ಕಲಾವಿದೆ ರಮೇಶ್ ಕುಕ್ಕಳ್ಳಿ ಸರ್ಗೆ ನಮಸ್ತೆ. ನಮಸ್ತೆ ಸರ್ ನಮಸ್ತೆ. ಅಂದರೆ ಧರ್ಮದೇವ ತಿಳಿಯದು ಸಾಧ್ಯ ಬೈದಲ್ಲಿ ವಿಕ್ರಾಂತ್ ನಿರ್ಮಧ್ಯ ನಮ್ಮ ಫುಲ್ಲು ತುಳುನಾಡಿದ ಪೂರ ಕಲಾವಿದರು ಅಂದ್ರೆ ನಮ್ಮ ತಂಡಗಳು ಪೂರ ಸಪೋರ್ಟ್ ಮಾಡ್ಬೋದು ಬಂದು ಹೇಳೋದು. ಖಂಡಿತ ನಿಗ್ಲಿನ ಸಪೋರ್ಟ್ ನಾನೆಲ್ಲ ಬೋರ್ಡೆಕ್ ಖಂಡಿತ ಥ್ಯಾಂಕ್ ಯು ಸರ್. ಕಲಾವಿದರಿಗೆ ಏಪಲ ಸಹಕಾರನೇ ಬೋಡುಪುನಿ ಆ ಸಹಕಾರ ಪ್ರೋತ್ಸಾಹನೇ ಕಲಾವಿದರಲ್ಲಿ ಬಳಪೊಂದೊಂದು ದೂರದ ಮೂಳೂರದ್ದು ಕಾಲ್ಮಂತಿ ನಂಚಿನ ಹಿರೇಗೆ ಸೊಲ್ಮೆ ಸಂದ ಒಂದಿಲ್ಲ ಕಾರ್ಯಕ್ರಮ ದುಂಬರಿ ಸಹ ಒಂದಿಲ್ಲ ಅಂಚ ಜಯರಾಮ್ ಗಟ್ಟಿ ಬಂದಿರು ಹೀರೋ ಮಲ್ಪೊಡು ಜನ ಒಂದ್ಪೇರು ಆಪಜಿ ಸರ್ ಬಂದು ಈ ಮಲ್ಪೊಡೆ ಬಂದು KN ಟೇಲರ್ನ ಕಂಡಾರಿ ಬುಡೆ ದಿನ ಆಯ್ಕೆ ಮಾಡ್ತಿರು ಆ ಕಂಡಾರಿ ಬುಡೆ ದಿನ ಡಬಲ್ ಆ್ಯಕ್ಟು ಅಮ್ಮೆ ಮಗ್ಗಿ ರಡ್ಲ ಆ ರಡ್ಡು ಪಾತ್ರ ಹೀರೋ ಮಲ್ಪೊಡು ಬಂದಿರು ಬಹುಶಃ ದ್ವಿಪಾತ್ರ ಎನ್ನ ಜೀವನೋಡು ಫಸ್ಟ್ ಅವು ಮೂರು ತಾಂಡ್ಲಿ ಕೊನಜ ಮಂಗಲ ಗಂಗೋತ್ರಿ ಮೂರು ತಾಂಡು ಅವು ಮರಕಲ್ ಬೆಟ್ಟು ಜಾತ್ರೆ ಸ್ವಲ್ಪ ನಾಟಕ ಫಿಕ್ಸ್ ಆಂಡು ಮೂರು ತಾಂಡು ಏನಂದ್ರೆ ಅಪ್ಪಜಿಂದೇ ಅನ್ನ ಬಂಡೆ ಆತ ಬರ್ತು ನನಗೆ ಯಾನು ಈಗ ಮಧ್ಯಾಹ್ನ ಟೈಮ್ ಅವು ಯಾನು ಎನ್ನ ಬಿಡದಿಲ್ಲ ಬ್ಯಾಂಗ್ಳೂರು ಬಾಯ್ ಮೂರು ತಾಂಡು ಯಾರು ಪೂರ್ಣ ಪ್ರಮಾಣವಾದ ಯಾನು ಹೀರೋ ಅದು ಆರೋಗ್ಯ ಸ್ಕ್ರಿಪ್ಟ್ ಕೊಡ್ತೀರಿ ಅನ್ನಲ್ಲಿ ಯಾರು ಒತ್ತೊಂದು ಜರಡ ಬ್ಯಾಂಗ್ಳೂರು ಹೋದ ಉಪ್ಪನಾಗ ಯಾರು ಬ್ಯಾಂಗ್ಳೂರು ಉಪ್ಪನಾಗ ಹಿಂಗೆ ನಜೀರ್ ಕೊನಜ ಕಾಲ್ ಮಾಡ್ತಿರೋ ನೀನು ಜರಂಗಟ್ಟಿ ಸರ್ಗೆ ಆಕ್ಸಿಡೆಂಟ್ ಆಗಿದೆ ಎಂದು ಪೋಯ್ ಡೆತ್ ಆಯ್ತು ಈಗ ಮಸ್ತ್ ಬೇಜಾರಂತ ಯಾಕಂದ್ರೆ ಯಾನು ಎನ್ನ ರಂಗಭೂಮಿದ ಗುರುಕುಲು ಯಾನು ಎಂಚಿನ ಸಾಧನೆ ಮಾಡ್ತಿದ್ದಲ್ಲ ಆಯ್ತಾ ಭಾರಿ ಪ್ರೀತಿ ಏನಂತ ಅವು ಒಂದು ವಿಶೇಷವಂಡ ರಂಗಭೂಮಿದು ರಮೇಶ್ ರೈ ಕುಕ್ಕೋಲಿ ಶಿವಪ್ರಕಾಶ್ ಮುಂಜಾರೇಕರ ಪ್ರದೀಪ್ ಅಲ್ವಾ ಈ ಮೂಜಿ ಜನ ಆರಿಗೆ ಭಾರಿ ಮುಖ್ಯ ಆರು ಡೆತ್ ಆಪಣ ಪಡ್ತಡು ಈ ಮೂಜಿ ಜನ ಲೆಕ್ಕಲ ಹೆಚ್ಚ ಯಾನು ಬ್ಯಾಂಗ್ಳೂರಲ್ಲೇ 3 ಜನ ಮಲೆಕ್ಕೆ ಹೋಗ್ತಿರು ಈಗ ಮಸ್ತ್ ಶಾಕ್ ಆಗಿ ಬತ್ತು ನನಗೆ ಎಗ್ಲ ಬರೋ ಬಣ್ಣ ಕಾರಣ ಕ್ಲಿಯರ್ ಆದಿತ್ತು ಎಡಬ ಕಾರಣ ಒಂಜಿ ಪುದ ಅಪಕ ಎಗ್ಲ ಒಂಜಿ ಶ್ರದ್ಧಾಂಜಲಿ ಪುರ ಮಲ್ತೊಂಡ ಐದು ಬುಕ್ಕ ಎಂಡ ಪುಂಜರು ಒಂಜಿ ಪನ್ನ ಇತ್ತೆ ಈರು ಮಲ್ಪೊಡ ಇನ್ನು ಆ್ಯಕ್ಟ್ ಏನ ಆಪಜಿ ಪುಂಜರು ಈರು ಮಲ್ತು ಜರಂದ ಆತ್ಮ ಶಾಂತಿ ದಿಕ್ಕು ಈರು ಮಲ್ಪೊಡೆ ಐದು ಹೊಡೆದೇ ಹೋಗ್ತಾನೆ ಪಾತ್ರ ದಂಬರ್ಸಾಗ ಹಲೋ ಹಲೋ ಪಲ್ಲೆ ಏರ್ ಪಾತೇರ್ನಿ ಒಲ್ಪರ್ದು ಪಾತೇರ್ನಿ ಪಲ್ಲೆ ಕಿರಣ್ ಕೊಲ್ಲೆ ಬಂದ ಸರ್ ಕೊಲ್ಲೆ ಪಾತೇರ್ನಿ ಪಲ್ಲೆ ಕಿರಣ್ ರೇ ಬಾರಿ ನಮಸ್ತೆ ಕಾಲ್ ಮಂತಾರ ರಮೇಶ್ ರೈ ಕುಲ್ಲ ಮಟ್ಟಿಗೆ ಇಲ್ಲರು ಪಲ್ಲೆ ನಮಸ್ತೆ ಕಿರಣ್ ರೇ 20 ನಿಮಿಷ ಎಂಗೇಜ್ ಬರೋದೊಂದು ಲೆಕ್ಕಾಚಾರ ಟ್ರೈ ಮಾಡ್ತಾರಲ್ಲ ಕಾಲ್ ಮಿತ್ತು ಕಾಲ್ ಬರೋದುಂಡು ಅಂದ ಕುಲ್ದಿನ ಜನ ಲಂಚರುಲ್ಲರತೆ ಅಂದ ಆತ್ಮ ಕಲಾವಿದ ಕುಲುನೆ ಇಜ್ಜಪ್ಪ ಎಲ್ಲ ಕಲಾವಿದರು ಒಂದು ಗೊತ್ತಪ್ಪು ಕಿರಣ್ ರೇ ಇರ್ನ ಬಗ್ಗೆ ಗೊತ್ತುಂಡು ಇವ್ರು ಎಲ್ಲೇ ಕಲಾವಿದರು ನಮ್ಮ ಒಂಜೇಲಿ ಕಲಾವಿದರು ಅಂದಂದು ಬಾರಿ ಅಂತ ಬಾರಿ ಖುಷಿ ಬಂದ ಒಂಜಿ ಸ್ಟ್ಯಾಂಡರ್ಡ್ ಹೋದು ಒಂಜಿ ಸುದೀಪ್ನೊಟ್ಟಿಗೆ ಯಾಕೆ ಬಂದ ಒಂದು ಬಾರಿ ಖುಷಿದ ವಿಷಯ ಇದೆ. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ಇರ್ನ ಕೋಟಲ್ ಉಂಟು ಸ್ಟ್ಯಾಂಡರ್ಡ್ ಕುಲ್ಲೋಡು ಅವಳೆ ಕುಲ್ಲೋಡು ನಿಂಗೆ ಆದ ಬೆಂಗಳೂರು ಖಂಡಿತ ನಿಗ್ಲೇ ನಾವು ಒಂಜಿ ಆರೈಕೆ ಪ್ರೀತಿ ಇದ್ದನ ಯಾರನ್ನ ಪ್ರಯತ್ನ ಮಾಡ್ತದ ಪುಣ್ಯ ಐತ ಬಗ್ಗೆನಿ ಇಕ್ಲಪುರ ಆಕ್ಟಿಂಗ್ ತೂತೆ ಇಂಕೊಂದು ಸ್ಟೇಜ್ ಮಿತ್ತದಲ್ಲಿ ಆಕ್ಟಿಂಗ್ ಬಂದಲ್ಲ ಇಜಿ ಇರ್ಲಡ್ಡೆ ಒಂಜಿ ಕಲಾವಿದೆ ಇರ್ನ ಆಕ್ಟರ್ಲ ಯಾನು ತೂತೆ ಫೇಸ್ಬುಕ್ ಪಾಠ ಪೂರ ಪಾಠ ಪ್ರತಿದಿನ ಕಮೆಂಟ್ಸ್ ಮಂತು ದುಂಗುರ್ದೆ ಮಂತು ಇತ್ತಾರೆ ಇತ್ತೆಲ್ಲ ಅಂದಂದು ಕಿರಣ್ ಆಡು ಎಟ್ಟೆ ಮನ್ಪಡ ದೇವೇರು ನನಲ ದರ್ಶನ್ ಶಿವರಾಜ್ ಕುಮಾರ್ ಅಚ್ಚಿನ ಆಕ್ಟರ್ ಒಟ್ಟಿ ಆಕ್ಟ್ ಮಾಡ್ಕೊಂಡು ಅಚ್ಚಿನ ಶಕ್ತಿ ದೇವರು ಹೋರಾಡಿ ಖಂಡಿತ ಅವಕಾಶ ಬಾರಡಿ ಕನ್ನಡ ಫಿಲ್ಮ್ ಥ್ಯಾಂಕ್ ಯು ఒక పొసకూరలో ఇంకొంచెం ప్రీతితో సుత్తి వాయిని ಅವರ ಬರೋಣ
ನಿಜ ಅಂದ ಖಂಡಿತ ಕಿರಣ್ ರೇಂಗಲ್ ಮಾತಾ ಕಾರ್ಯಕ್ರಮಗಳು ಎನ್ನೊಟ್ಟಿಗೆ ಉಪ್ಪೇರು ಉಪ್ಪೇರು. ಆರು ಪಾತ್ರ ಮಾಡಿರೋದು ಎಲ್ಲಿಯ ಕಲ ಇದೆ ಖಂಡಿತ ಕಲಾವಿದೆಲ್ಲ ಮಲ್ಲ ಒಂಜಿ ಸಂಘಟಕ್ಕೆಲ್ಲ ಮಲ್ಲ ಮಲ್ಲ ಸಂಘಟ ಅಂದೊಂದು ಎಂಕಿನ ಕಾರ್ಯಕ್ರಮ ಗೊತ್ತು ಲಾಸ್ಟ್ ಟೈಮ್ ಎಂಕಿನ ಒಂದು ಶಾರ್ಟ್ ಮೂವಿ ಅಂತ ಸ್ಟೂಡಿಯೋ ಎಂಕಿನ ರಿಲೀಸ್ ಮಾಡ್ತೀನಿ ಅಂದ್ ಅದ ಸ್ಟುಡಿಯೋ ಬಂದ ಯಾನ್ ತುಯ್ಯ ಸಾಕರ್ ಅಂತಾರೆ ಅಂತಾರೆ ಅಂತ ಸೆಂಟರ್ ಆಗ್ಲಿಲ್ಲ ದೇವರು ಎಂತ ಮಾಡ್ಬಾರ್ದು ಎಲ್ಲೊಂದು ಮಾತ ಕಲಾವಿದರನ್ನ ಬರೋದು ಅಭಿನಂದನೆ ಥ್ಯಾಂಕ್ಸ್ ಪ್ರೀತಿ ಪಾಡಿಂಚ ಕಿರಣ್ ರೇ ಕಲೆ ಎಂದು ಪಂಡಗ ಇಟ್ಟು ಸೆಟ್ನ ಕುಳಿದು ಬರ್ಬೋದು ಮಾತೆಲ್ಲ ಕಲಾವಿದೇರೆ ಇರ್ನ ಪಾತೆರೆಗೂ ಸ್ವಲ್ಪ ಇರ್ಲ ಎಲ್ಲಿಯ ಕಲಾವಿದಲ್ಲ ಅಂತ ಮಾತೆ ಬಳಿಪುನಿ ಮಲ್ಲ ಕಲಾವಿದೆ ಅದು ಬಳೆಪುರಂಚಿನ ಮಾತ ಲಕ್ಷಣ ಉಂಡು ಇತ್ತೇನೆ ಇರ್ನ ಕಲಾ ಸಾಧನೆ ಬಾರಿ ಮಲ್ಲ ಉಂಡು ಇರ್ನ ಎಡ್ಡೆ ಪಾತೆರೆಗೂ ಬಡೋದಿತ್ತೆ ಸೊಳ್ಮೆ ಸಂದ ಒಂದು ಕಾರ್ಯಕ್ರಮ ದುಂಬರಿಸೋದಿಲ್ಲ ನಿಖಿಲಂಚಿನ ಸಹಕಾರ ಕಲಾವಿದರ ಮಾತೆರಲ್ಲ ಏಪಲ ಉಪ್ಪು ಕಾರ್ಯಕ್ರಮ ದುಂಬರಿಸೋದಿಲ್ಲ ಸೊಳ್ಮೆಲು ಕಿರಣ್ ರೇ ಸರಿ ಸರಿ ಅಂಚ ಜೇರಂ ಗಟ್ಟಿ ಬೇರೆ ಪೂಂಜೇರು ಮಾಡಿದ್ರೆ ಈಗ ಮಲ್ಪಡೇನು ಯಾನ್ ಮಾಡಿ ಅಂತ ಆಪಜಿ ಪೂಜಾರಿ ಏನಪ್ಪ ಅಂತ ಫಾಸ್ಟ್ ಡೈಲಾಗ್ ಬರೀತಂಡು ವಿಲನ್ ಮಲ್ಪಡೆ ಅಂತ ಐಕ್ ಇಜ್ಜಿ ಯಾನ್ ಮಲ್ಪವಿದೆ ಒಂದೇ ಪೂಂಜೇರು ಏನನ್ನ ಲೆತ್ತಬಹುದು ಪ್ರಾಕ್ಟೀಸ್ ಜಟ್ಟತ್ತು ನಡು ಲೆತ್ತ ಎನ್ನ ಅಂಗಡಿಗೆ ಬರ್ತದ್ದು ಏನನ್ನ ಲೆತ್ತಬಹುದು ಗೊಂಗುದ ಬಾಡಿದ ಇಟ್ಟು ಪೂರ ಆಕ್ಟ್ ಮಾಡ್ತಾರೆ ಕಲ್ಪ ಇಂಚ ಮಲ್ಪಡು ಇಂಚ ಮಲ್ಪಡು ಐನು ಮಲ್ತೆ ನಾಟಕ ಆಂಡು ಆನಿ ಜೇರಂ ಗಟ್ಟಿ ಸರ್ ಆ ವೇದಿಕೆ ಫುಲ್ಲದೇ ಈಗ ಆಶೀರ್ವಾದ ಮಾಡ್ತಾರೆ ಖಂಡಿತ ಈ ಪಾತೆರೊಂದು ನೆನಪು ದುಂಬರಿಸಾಕ ಹಲೋ ಹಲೋ ನಮಸ್ತೆ ನಮಸ್ತೆ ಪಲ್ಲೆ ಏರ್ ಪಾತೆರ್ನಿ ಪುದರ್ ಪಲ್ಲೆ ಒಲ್ಪಡ್ದು ಪಾತೆರ್ನಿ ಪಲ್ಲೆ ನಮಸ್ತೆ ಸರ್ ನಮಸ್ತೆ ಮಾಸ್ಟರ್ ಪಲ್ಲೆ ರಮೇಶ್ ರೈಕುಲ್ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ ನಮಸ್ತೆ ರಮೇಶ್ ಅಣ್ಣ ನಮಸ್ಕಾರ ನಮಸ್ತೆ ಮಸ್ತ್ ಖುಷಿ ಆಂಡಿ ಕಾಲ್ ಮಾಡಿ ನಾವು ಕೋಡೆಲ್ಲ ನಮ್ಮ ಒಟ್ಟಿಗೆ ಇತ್ತ ಭಾಸ್ಕರ್ ರೈಕುಲ್ ಪುರ ಒಟ್ಟಿಗೆ ಇತ್ತ ಕೋಡೆಲ್ಲ ಅರ್ನ ಮೆಕ್ಕಿ ಮಲ್ಲ ಕಲಾವಿದೆ ನಮ್ಮೊಟ್ಟಿಗೆ ಉಳ್ಳೇರು ಪಲ್ಲೆ ದಾದ ಅಭಿಪ್ರಾಯ ಬಾರಿ ಪೊರ್ಲು ಫಸ್ಟ್ ಗಾದೆ ಅರ್ನ ಧರ್ಮ ದೈವ ಮಾತೆಲ್ಲ ತೋಡೈನ ಒಂಜಿ ಕಿರು ಚಿತ್ರ ಬಾರಿ ಪೊರ್ಲು ಮೂಡು ಹೋಯ್ತು ನಾವು ಈ ಒಂಜಿ ರಾಷ್ಟ್ರ ಮತ್ತು ಒಂಜಿ ಮಿಂಚಿನ ಒಂಜಿ ಕಿರು ಚಿತ್ರ ಒಂಜಿ ಅಭಿನಂದನೆ ಸೊಲ್ಮೇಲು ರಮೇಶ್ ಅಣ್ಣ ಒಂಜಿ ಹೆಚ್ಚಿನ ವಿಚಾರ ಈರೆ ನಮ್ಮ ಈ ಯುವ ಕಲಾವಿದರು ಉಳ್ಳೇರಪ್ಪ ಪ್ರತಿಭಾನ್ವಿತ ಯುವ ಕಲಾವಿದರಿಗೆ ದಾದ ಬಂದು ಬರ್ಲ ಒಂಜಿ ಪದ್ರ ಪನೋಡು ಈರ್ನ ಒಂಜಿ ದಾದ ಬಂದ ಈರೆ ಒಂಜಿ ಅಹಂಕಾರ ಜೀರಡ ಮಾತ ಕಲಾವಿದರು ಎಲ್ಲಿ ಆವಾಡು ಮಲ್ಲವಾಡು ಒಂಜಿ ಕಲಾವಿದರು ಎಲ್ಲಿ ಮಲ್ಲೆ ಜಾತಿ ದಾಲಜ್ಜಿ ಧರ್ಮಜ್ಜಿ ಪೂರ ಒಂಜಿ ಇರಕ ನಮ್ಮ ಅಂದೆ ಅಂದೆ ಮಾತಾಡ್ಲ ಒಂಜಿ ಎಡ್ಡೆಟ್ ಖಂಡಿತ ಸರ್ ಬಾರಿ ಪೊರ್ಲು ಅಂಚ ಈ ಯುವ ಕಲಾವಿದರೆ ದಾದ ಒಂದು ಪಾರಿ ಈರ್ನ ಬಗ್ಗೆ ನಿಜವಾದ ಯುವ ಕಲಾವಿದರ ನಾಟಕ ರಂಗಭೂಮಿದ ಮಿತ್ತು ಪ್ರೀತಿ ದೀವೋಡು ಶ್ರದ್ಧೆ ಬೋಡು ಮೇಯ್ನ್ ಇಂಟ್ರೆಸ್ಟ್ ಬೋಡು ಟೈಮಿಂಗ್ಸ್ ಮೇಯ್ನ್ ದೇಪಂಡ ಒಂಜಿ ನಾಟಕ ಆಪುಂಡ ಆ ಪ್ರಾಕ್ಟೀಸ್ ಕ್ಲಪ್ತ ಸಮಯಡು ಬರೋಡು ನಿರ್ದೇಶಕೇನು ಒಂಜಿ ವ್ಯಕ್ತಿ ಉಪ್ಪುನ ನಿರ್ದೇಶಕನ ಪಾತ್ರವನ್ನು ಕೇಳುದು ಆ ನಾಟಕಗಳು ಮುಂದುವರಿಯೋಡು ಏಪಲ ಹಿರಿಯ ಕಲಾವಿದರಿಗೆ ನಿರ್ದೇಶಕರಿಗೆ ಮರ್ಯಾದೆ ಕೊರಡು ಬಾಕಿದ ಒಟ್ಟುದ ಸಹ ಕಲಾವಿದರನ್ನ ಒಟ್ಟಿಗೂ ಅನ್ಯೋನ್ಯತೆದ ದುಂಬ ಪೋಡುದಂಡ ಖಂಡಿತ ಕಲಾವಿದೆ ಒಂಜಿ ಅಪ್ಪೆ ಶಾರದೇನಲ್ಲ ಆಶೀರ್ವಾದ ಅದಕ್ಕೆ ಉಂಡು ಸಾಧ್ಯ ಉಂಟು ಸತ್ತಿಗುಂಡು ಬೊಕ್ಕ ಕಲಾರಂಗ ಕೂಡ ದುಂಬು ಬರೆಯಲು ಸಾಧ್ಯ ಉಂಟು ಮಿತರ್ನ ಏನೇನು ದೊಂಕು ಜಿನ ಡಾತೆ ತಂದೆ ಬಾರಿ ಪೊರ್ಲುದ ಈ ಪಾತ್ರ ಪ್ರತಿ ಒಂಜಿ ಕಲಾವಿದರ ನೆನಪು ದೀವಡ ನೆಂಚಿನ ಪಾತ್ರ ನಮ್ಮ ವಾ ಏಣಿನ ಪತ್ತೊಂದು ಮಿತ್ತು ಪೋಪನ ಆ ಏಣಿನ ಎಪ್ಪಲ ದೊಂಕೆರೆ ಬಲ್ಲಿ ಒಂಜಿನ ಅದು ರಡ್ನೆ ಅದು ಒವ್ವೇ ಕೆಲಸ ಮಾಡ್ಬೇಡ ಅವು ಎಲ್ಲಿ ಒಪ್ಪಡು ಮಲ್ಲ ಒಪ್ಪಡು ಪ್ರೀತಿ ಶ್ರದ್ಧೆ ಮಿತ್ತು ಪ್ರೀತಿ ಶ್ರದ್ಧೆ ಇತ್ತು ನೋಡ ಒಂಜಂತ ಒಂಜಿ ದಿನ ಅವು ನಮ್ಮನ್ನು ಖಂಡಿತವಾದ ಬೇರೆ ಸರ್ ಒಂಜಿ ನಾಟಕಕ್ಕೆ ಅವಕಾಶ ಎಲ್ಲ ಕೊರ್ನಾರು ಪೊಯ್ಸರ್ತಿ ಅಸೇಗೊಲಿಡು ಖಂಡಿತ ಎಡ್ಡೆ ಹೆಂಗೆ ಸಪೋರ್ಟ್ ಆರಿತ್ತು ನಾವು ಹಿಂಗೆ ನೆನಪುಲ ಉಂಟು ನನ್ನ ಮಿತ್ತಗಳ ಇನ್ನ ಸಹಕಾರ ಬೋರ್ಡ್ ಸರ್ ಹಿಂಗೆ ಖಂಡಿತ ರಮೇಶ್ ಅಣ್ಣ ಪ್ರತಿಭೆ ಮಾತ್ರಗಳ ಸರಿಯ ಬೋರ್ಡ್ ಹೆಂಗೆ ಥ್ಯಾಂಕ್ ಯು ಪಾತ್ರ ಮಂಡಳಿ ತ್ಯಾಗಮ್ಮ ಇರ್ನ ಸಹಕಾರ ಏಪಲ್ ಒಪ್ಪಡಿ ಇಂಕ್ಲಿಗಳ ಸಹಕಾರ ಮತ್ತೊಂದು ಪೇರು ಸೊಲ್ಮೇಲು ತ್ಯಾಗಮ್ಮ ಥ್ಯಾಂಕ್ ಯು ಸರ್ ಅಂಚ ಅಲ್ಪ ನಾಟಕ ಅಂಡು ಖಂಡನೆ ಬಿಡೋದು ಡಬಲ್ ಆ್ಯಕ್ಟ್ ಮಾಡ್ತೆ ಆನಿ ನಾಟಕ ತೀರ ಸುಧೀರ್ ರಾಜ್ ಉರುವ ಬತ್ತಿತ್ತರು ಆನಿದ ಸ್ಟೇಜ್ ಇಟ್ಟು ಇಂಗಳ ಜರಂಗಟ್ಟಿ ಸರ್ನ ಸಂಸ್ಮರಣೆ ಮಾಡ್ತಾ ಆ ನಾಟಕ ಆಯಿ ಬೊಕ್ಕ ಬೇರೆ ಸುಧೀರ್ ರಾಜ್ ಉರುವ ಏನ ಅರಾಧ ಬತ್ತು ಬಂದಿರು ಹೆಂಗೆ ವಿಷ್ಣುವರ್ಧನ್ ತುಯ್ಲೆ ಕಾರ್ಡ್ ಅಂತ ಭಾರಿ ಮಲ್ಲ ಪಾತ್ರ ಭಾರಿ ಮಲ್ಲ ಬೇತು ಕಾಲ ಬಡ್ಸಿದೆ ಪಂಡ ಆ ಪೊರ್ತುಡು ಪೂರ್ಣ ಪ್ರಮಾಣದ ಸ್ಟೇಜಿದ ಒಂಜಿ ಮೂಲಡು ಎಂಗ್ಲ ಜಯರಾಮ್ ಸರ್ನ ಗಟ್ಟಿ ಸರ್ನ ಫೋಟೋ ದಿದ್ದಿತ್ತ ಆರು ಸಂಪೂರ್ಣವಾದ ಒಂಜಿ ಗುರು ಆಯ್ನ ಆರು ಎಂಗ್ ಶಿಷ್ಯ ಸಂಪೂರ್ಣ ಆಶೀರ್ವಾದ ಮಾತಾಡಿದಾರ ಆ ಪಾತ್ರ ಎಂಗ್ ಸಮರ್ಥವಾದ ಮಲ್ಪೆರೆ ಅಂಡ್ ಅರ್ನ ಆ ಒಂಜಿ ಆಶೀರ್ವಾದ ಅರ್ನ ಒಂಜಿ ವಾ ಬಯಕೆ ಇತ್ತನ ಅವು ಇರಗೆ ರಂಗೋಡು ಸಾಕ್ಷಾತ್ ಮಾತಾಡು ಆರು ಒಂಜಿ ರೀತಿಲಿ ಇರಗೆ ನೆರವಾದ ಅಂತ ಇರೋದು ಅವು ಎಂಗ್ ಮಸ್ತ್ ಸಹಕಾರ ಅಂಡ ಯಾ ನಾವು ಕಾಂಪಿಟೇಷನ್ ಎಂಗ್ ಬೆಸ್ಟ್ ಆ್ಯಕ್ಟರ್ ಅವಾರ್ಡ್ ಲಜಿಕೊಂಡಾಯ್ತು ಆ ಡಬಲ್ ಆ್ಯಕ್ಟರ್ ಎನ್ನ ಅಮ್ಮೆ ಮಗನ ಡಬಲ್ ಆ್ಯಕ್ಟರ್ ಎಂಗ್ ಬೆಸ್ಟ್ ಆ್ಯಕ್ಟರ್ ಕಾಂಪಿಟೇಷನ್ ತಿಕ್ಕಿಂಡು ಯಾನು ಸಾಧಾರಣ 150 ಶೋ ಮಲ್ತಾ ಇರುವುಕ ಅವು ಏನೋ ಎಪ್ಪಲ ಮರಪ ಅಂದ ನಾವು ದೇಪಂಡ ಯಾನ ರಂಗಭೂಮಿಯಿಂದ ಸಕ್ರಿಯ
ಈ ದೂರವಾಣಿಗೆ ಕರೆ ಬಂತ ತೆರಿಪಾವಲ್ಲಿ ರಮೇಶ್ ಅಣ್ಣ ನಾವೆಲ್ಲ ಒಂದು ಅರ್ಧ ಗಂಟೆದಾತ ಕೊಡ್ತೀವಿ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಳ್ಳೇರ್ಕೊಂಡು ಈತ ಒಂದು ಎಲ್ಲಿಯ ವಿರಾಮದ ಬಕ್ಕ ಖಂಡಿತವಾದ ನಿಖಿಲ ಅಭಿಪ್ರಾಯ ನನ್ನ ತೆರಿಪಾಲೆ ಈ ಮಾತುಕತೆ ಈ ಪಾತ್ರಕತೆ ದುಂಬರಿ ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕುರಾಲ್ದ ಪಾತ್ರಕತೆ ನೇರ ಪ್ರಸಾರ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆಲ್ಲರೂ ತುಳು ರಂಗಭೂಮಿದ ಮಲ್ಲ ಕಲಾವಿದೆ, ರಂಗ ಕೇಸರಿ, ತುಳುನಾಡ ಚಾಣಕ್ಯ,
ತುಳು ರಂಗಭೂಮಿದ ವಜ್ರಮುನಿಂದೆ ಪುದರ್ಪಡೆ నుంచిన ರಮೇಶ್ ರೈಕುಲು ಭಾರಿ ಪಾತ್ರರೊಂದೊಟ್ಟಿಗೆ ಎಂಕ್ಲೆರ್ ದೆಚ್ಚ ಕರೆಕುಲು ಮತ್ತು ಅದರ ಬಗೆಟ್ ಅಭಿಮಾನದ ಅಭಿನಂದನೆ ಸಂದ ಒಂದುಲ್ಲೇರು ತುಳು ಒಟ್ಟು ತುಳು ರಂಗಭೂಮಿಡಿಗಿರಿ ಏತ್ ನಾಟಕಗಳ ಅಭಿನಯ ಮಂತದಾರ ಇಟ್ಟು ನೆನಪುರಿನ ಪಾತ್ರಲಂಚಿನ ಯಾನು ಸಾಧಾರಣ 32 ವರ್ಷ ರಂಗಭೂಮಿದ ಎನ್ನ ಜರ್ನಿಡ್ ಯಾನು 1350 ನಾಟಕ ಮಾಡಿದೆ 3000 ಹೆಚ್ಚ ಪ್ರದರ್ಶನ ಬರುತ್ತೆ ದಾಖಲೆ ದೇವಂಡ ಎಂಕ್ ಆನಿದ್ದು ಇನ್ನೇ ಉಂಟಲ್ಲ ಫಸ್ಟ್ ಏನು ರಂಗಭೂಮಿ ಕುಡ್ಲಾಡ್ದು ಏಪ ಕುಡ್ಲಾಗ ಏನು ಭತ್ತದ ಆ್ಯಕ್ಟ್ ಮಾಡ್ತಾನೆ ಐದು ಬುಕ್ಕ ಇನ್ನು ಸಕ್ರಿಯವಾದ ವೃತ್ತಿಪರ ಕಲಾವಿದರು ಏತ ಮಂತೋಯ್ತಾರೆ ಆತ ನಾಟಕನು ಏನು ಸಕ್ರಿಯವಾದ ಮಂತೋಯ್ತೆ ಐಕ್ ಮಾಡೋದು ವೃತ್ತಿನೇ ಬಿಡ್ದೈತೆ ಪೂರ್ತಿ ಪ್ರವೃತ್ತಿ ಕಲೆ ನಾಟಕ ಒಂದೆ ಅಪ್ಪ ನಾಟಕ ಹೆಚ್ಚಿನ ಯಾನು ಅಭಿನಯ ಮಾಡ್ತಾರೆ ಹೆಚ್ಚಿನ ನಾಟಕಗಳು ಪೂರ ಹೆಂಗೆ ಇಷ್ಟನೇ ನಿಜವಾದ ಏನೋ ಒಂದು ರಂಗಭೂಮಿ ಸುರುಗು ಮಲ್ತೀನಿ ಸುರುಗು ಎಂಗೆ ಇಷ್ಟ ಇನ್ನ ನಾಟಕ ಅಂದರೆ ಕೆ ವಿ ಶೆಟ್ಟಿ ಬರೀತಿನ ಒಂಜಿ ಬೈಲಕೊಡಿ ಮಾಡ್ಬಿಡೋ ನಾಟಕ ಅವು ಒಂದುವೇ ಪಿಲ್ಲರ್ಡೆಂಗ್ಲ ಮೂಂಜಿ ಸ್ಟೇಜಿನ ಮಂದಿತ್ತ ಅವೇ ಜಯರಾಮ್ ಭಟ್ಟಿ ಸರ್ ನಿರ್ದೇಶನ ಮಾಡ್ತಾರೆ ಆಯ್ತ ಒಂಜಿ ರಾಜಶೇಖರ್ ಮಾಡ್ಬಿಡೋ ಒಂಜಿ ವಿಲನ್ ಅವು ಬೊಕ್ಕ ಕಾಪು ರಂಗತರಂಗಡು ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ನಿರ್ದೇಶನ ಮಾಡ್ತೀನ ದಿನಕರ್ ಭಂಡಾರಿ ಕನಂಜಾರು ಬರೀತೀನಿ ಅಂಚಿನ ಪಿರಬಣ್ಣಗ ಬಂದ್ಬಿಡ ನಾಟಕ ದಯಪಂಡ ಆ ನಾಟಕದ ಮುಖಾಂತರ ಏನು ಮುಂಬೈ ನಗರಕ್ಕೆ ಪೋಯ ಸಾಧಾರಣ ಒಂಜಿ 110 ಶೋ ಮುಟ್ಟ ಮಾಡಿದೆ ಆ ನಾಟಕ ಕೂಡ ಏನು ಮುಂಬೈಗೆ ಹೋದ ಪುನಗ ಹೆಂಗೆ ಮುಂಬೈ ನಗರೋಡು ಏನೊಂದಿಗೆ ಮಲ್ಲ ಕಲಾವಿದೆ ಅದು ಒಂಜಿ ಕಲಾವಿದೆ ಅದು ತೋಜೈನೇ ಏನು ಅಲ್ಪ ಈಗ ಮಸ್ತ್ ಅಭಿಮಾನ ಆಯ್ರು ಐದು ಬೇರೆ ಬೇರೆ ನಾಟಕ ಮಾಡ್ಪಿರ ಈಗ ಅವಕಾಶ ತೆಗೆದು ಅಂಚದು ಅವು ಬೊಕ್ಕ ನೆನಪುದಿಲೆ ಶಾರದಾ ಆಡ್ಸೋದು ಮಂತ್ರಿತರ ನೆನಪುದಿಲೆ ಇಂಜಿನ ಬೇರೆ ಬೇರೆ ಮಸ್ತ್ ನಾಟಕಗಳು ಉಂಟು ಮಾಧವ ಜಪ್ಪು ಪಟ್ನ ಮೇರ್ನ ಬಂಗಾರ ಖಂಡನಿ ಅವಳ ಸಾಧಾರಣ ಒಂದು 150 ಶೋ ಮುಟ್ಟ ಏನು ಮಾಡಿದೆ ಎಲ್ಲ ಹೆಚ್ಚಿನ ನಾಟಕಗಳು 150 ಶೋ ಐದು ನಾಟಕಗಳೇ ಅವಜಿ ಪಿರಬಣ್ಣಗ ಅವಳು ಒಂದು ಬಗ್ಗೊಂಜಿ ಪಗ್ಗೆದಾಯಿ ಆ ನಾಟಕ ದುಂಬದ ಹೊರತರು ಪಗ್ಗೆದಾಯಿ ಒಬ್ಬರು ಎಡ್ಡೆ ನಾಟಕಗಳು ಇತ್ತು ಮಸ್ತ್ ಖುಷಿ ನಮಗೆ ನವನೀತ್ ಶೆಟ್ರು ಬರೆದಿನ ದೇವು ಪೂಂಜ ಅಂಕ ಪೂಂಜ ನಾಟಕಗಳು ನಾನು ದುಗ್ಗನಗೊಂಡೆ ಒಂಜಿ ಕೆಲವು ಸರ್ತಿ ಮಲ್ತೆ ದೇವು ಪೂಂಜಿಲ ಮಲ್ತೆ ಕೆಲವು ಪಾತ್ರ ಪೌರಾಣಿಕ ಜನಪದ ಐತಿಹಾಸಿಕ ನಾಟಕ ನೆಟ್ಟು ಪೂರ ಹಿಂಗೆ ಮಸ್ತ್ ಖುಷಿ ಬರೋ ನಾಟಕಗಳೇ ಹೆಚ್ಚಿನ ನೆಟ್ಟು ನೆನಪು ದೀಪನಂಚಿನ ಪಾತ್ರಗಳು ಇರು ಮಂದಿ ನೆಟ್ಟು ಯಾನ ಕೆಲವು ನಾಟಕಗಳೆಂತ ಒಂಜತ್ತೊಂಜಿ ಅದ್ಭುತ ಚಿತ್ರಣದ ಪಾತ್ರ ಅವು ಯಾಕಂದ್ರೆ ಮಸ್ತ್ ಜನ ಪಂಡೇರು ಪರಕಾಯ ಪ್ರವೇಶ ಅವು ಹೆಚ್ಚಿನ ಒಂಜಿ ತುಳು ನಾಟಕ ಇತ್ತು ಪರತಿ ಮಂಗಣ್ಣ ನೇಮದ ಬುಲ್ಯ ಐಟ್ ಅನ್ನಪ್ಪ ಬಳ್ಳಾಗನ ಕ್ಯಾರೆಕ್ಟರ್ ಅನಂಜಿ ಸಾಧಾರಣ 75 ಶೋ ಮಾಡಿದೆ ಅದೇಂಕಲ ಎಡ್ಡೆ ಇಷ್ಟ ಆಯ್ತು ನಾಟಕ ಬೊಕ್ಕ ಬಯ್ಯ ಮಲ್ಲಿಗೆ ಡಾಕ್ಟರ್ ಸಂಜೀವ ದಂಡಕೇರಿನ ಬಯ್ಯ ಮಲ್ಲಿಗೆ ಅವು ಮಸ್ತ್ ಹೆಂಗೆ ಇಷ್ಟದ ನಾಟಕ ಐಟ್ ಸುಂದರಿ ಪಂಪ್ರ ಪಾತ್ರ ಇದು ಪನ್ಲೆಕೊನೆ ಏನು ಮಸ್ತ್ ನೆನಪು ದೀಪನ ನಾಟಕ ಎನ್ನ ಪಿರ ಬನ್ನಾಗ ಐಟ್ ಒಂಜಿ ಡಾನ್ ಜಗ್ಗಿ ಪನ್ಪುನ ಒಂಜಿ ಕ್ಯಾರೆಕ್ಟರ್ ಮಂದಿತ್ತೆ ಅವು ಭಾರಿ ಸೊಕ್ಕುದ ನಾಟಕ ಎಂಕ್ ಮುಂಬೈಡು ಇಂಚಿನ ಪೂರ ಪುದರ್ ದಿಕ್ಕಿನಿ ಆ ನಾಟಕದ ಮುಖಾಂತರ ಬೊಕ್ಕ ಪಿರ ಬಣ್ಣಗ ಎಂದು ನೇಮದ ಬುಲ್ಯ ಬೊಕ್ಕ ಎಂದು ನಮ್ಮ ಬಂಗಾರ ಖಂಡನಿ ಬೊಕ್ಕ ಖಂಡನಿ ಬುಡಿದಿ ನೆನಪುದಿಲೆ ಇಂಚಿನ ಬೇತೆ ಬೇತೆ ನಾಟಕ ಎಂಕ್ ಮಸ್ತ್ ಇಷ್ಟ ನಾಯಕ ಪಾತ್ರ ಯಾನು ಬೇರೆ ಸುಧೀರ್ ರಾಜ್ ಉರ್ವಾರ ಮೇಲಿನ ಬರೀತಿನ ಒಂಜಿ ಈತಿ ಅವೇ ನಾನಾ ಬೋಡೆ ಬಂದ್ಬಿಡ ನಾಟಕಗಳು ಯಾನು ನಾಯಕ ನಟ ಅದು ಬಂದೈತೆ ಅವಳ ಇಷ್ಟ ನಾಯಕ ನಟೆ ಮಸ್ತ್ ನಾಟಕಗಳು ಮಲ್ದೆ ಇದಕ್ಕೆ ಧಾರಾವಾಹಿ ಯಾನು ಅಂದು ಸಜ್ಜಿಗೆ ಬಜ್ಜಿಲು ಬಂದು ನಾಟಕ ಧಾರಾವಾಹಿನ ಡಿ ಚಂದನ ನಿರ್ಮಾಣ ಮಾಡ್ತಿದ್ದು ಐಟು ಪ್ರಧಾನ ಪಾತ್ರ ಬಂತ ಒಂದು 2 ವರ್ಷ ಧಾರಾವಾಹಿ ಎಡ್ಡೆ ಬಲಿತಿದ್ದು ಬೊಕ್ಕ ಎಂಗ್ಲಿಗೆ ಬಾಂಬೆ ಪೂರ ಮಸ್ತ್ ವೀಕ್ಷಕರಿದ್ದರು ಎಂಗ್ಲ ನಾಟಕ ಪಕ್ಕದ ಬಾಂಬೆ ಪೋನಾಗ ಆ ಸೀರಿಯಲ್ ಮಲ್ಪ್ಲೆ ಖುಷಿ ಅವನು ನೋಡಿದ್ರು ಆಯ್ತು ನಿರ್ದೇಶಕರು ಸೈತಿ ಬೊಕ್ಕ ತೀರಿಪೋಯಿ ಅದು ಆಟಗಳು ತೀರಿಯರು ಅದಕ್ಕೆ ನಾನು ಉಂಟಾಯಿನಿ ಸಜ್ಜಿಗೆ ಬಜ್ಜಿಲ್ ಎಡ್ಡೆ ಧಾರಾವಾಹಿ ಧರ್ಮಯುಕ್ತಿ ಮಣ್ಣು ಬೊಕ್ಕ ಒಂದು ಭೂಮಿ ಸಜ್ಜಿಗೆ ಬಜ್ಜಿಲ್ ಒಂದು ಮೂಜಿ ತುಳು ಅಂಚನೆ ಕೋಟಿ ಚೆನ್ನೈ ಪನ್ಪಡ ಒಂಜಿ ಕನ್ನಡ ಧಾರಾವಾಹಿ ಚಂದ್ರಾಸ ಆಳ್ವೇರು ನಿರ್ದೇಶನ ಮಾಡ್ತಾರೆ ಕೋಟಿ ಚೆನ್ನೈ ಒಂಜಿ ಸೀರಿಯಲ್ಲ ಮಲ್ದಾನು ಮಾತಲ್ಲ ಒಂದೊಂದು ರೀತಿಯ ವಿಶೇಷ ಅನುಭವಗಳು ಕೊಡ್ತಾನು ಒಟ್ಟು ತುಳು ರಂಗಭೂಮಿದ ಬಗ್ಗೆ ಒಟ್ಟು ದಯಬಂಡ ಯಾನು ಈ ರೀತಿ ಜೈ ಮಾತ ಕಲಾ ತಂಡಗಳು ಮಸ್ತ್ ಜನ ಅಭಿನಂದನೆ ಮಾಡ್ತಾರೆ ಇನ್ನು ಆ ತಂಡದ ಬಗ್ಗೆ ಟೆನ್ಷನ್ ಯಾನ ನಿಜವಾದ ಫಸ್ಟ್ ಏನು ಪರಣದಲ್ಲಿ ಯಾನ ರಂಗಭೂಮಿದವರಿ ಕಲಾವಿದೆ ಆದುಲ್ಲೆ ಬಂದಿರಕ್ಕೆ ಮಸ್ತ್ ಖುಷಿ ಆದುಂಟು ದಯಬಂಡ ಯಾನು ತೃಪ್ತಿರು ಬನ್ಪೆ ಆತ್ಮಸಾಕ್ಷಿ ಅದು ಬನ್ಪೆ ಯಾನೊಂಜಿ ಕಲಾವಿದೆ ಯಾನು ಭಾರಿ ಖುಷಿ ಉಳ್ಳೆ ರಂಗಭೂಮಿದ ನಾಟಕ ರಂಗೋಡಿ ಯಾನನ್ನು ಇನ್ನೊಂದು ಕಲಾವಿದೆ ಅದು ಗುರುತ ಮಾಡಿದ ಆಯ್ತಾದ ಈ ರಂಗಭೂಮಿಗೆ ಅನೇಪಲ ಚಿರರಣಿ ಐಡ್ದವರ ಅವತ್ತಂದೆ ಇತ್ತೆ ಜೈಮಾತ ತಂಡದೊಟ್ಟಿಗೆ ಎನ್ನ ರಂಗ ಪ್ರಯಾಣ ಮಾಡ್ತಿರುತ್ತೆ ದಯಪಂಡ ಜಿಲ್ಲೆದ ಹೆಚ್ಚಿನ ರಂಗ ತಂಡದೊಡಿ ಅನ್ನ ಕಲಾವಿದೆ ಅದು ಅಭಿನಯ ಮಾಡ್ತೀನಿ ಮಸ್ತ್ ತಂಡೊಡು ಒಂಜಿ ತಂಡ ಅವು ತಂಡ ಅಂದು ತಂಡದ ಮನೆ ರಾಬಜಿ ಮಸ್ತ್ ತಂಡೊಡಿ
ಯಾನ ಕಲಾವಿದ ಆಯ್ತು ಇತ್ತ ಈ ಎನ್ನ ಸತತ ಒಂಜಿ 2 ವರ್ಷದಿಂದ ರಂಗ ನೆಟ್ ಜೈ ಮಾತಾಡು ಅರುಣ್ ಶೆಟ್ಟಿ ಪೇಜವರ ಬೇರೆ ಗುರುಕಾರರಾದ ಯಾನು ಸಾರಥ್ಯ ಮಲ್ತೊಂದು ಸುಮಾರು ನಾಟಕಗಳು ಮಲ್ತೋದಿಲ್ಲ ಎಂಗ್ಲೈತೆ ಮಸ್ತ್ ಖುಷಿ ಉಂಟು ಯಾಕಂದ್ರೆ ಎಂಗ್ಲೇಟ ತಂಡ ಎಗಡೆ ಯಾನ ಪಲ್ಲೆಕ್ಕನೆ ಒಂಜಿ ತಂಡದ ಲೆಕ್ಕ ಇಜ್ಜಿ ಒಂಜಿ ಇಲ್ಲದ ಲೆಕ್ಕ ಉಂಟು ಪ್ರತಿ ಊರ್ಲ ಎಂಗ್ಲ ಅನ್ಯೋನ್ಯತೆ ಮೋಕಿಟ್ಟು ಒರಿಯ ಗೊರಿ ಸಾಕಾರಡು ಈ ತಂಡದೊಟ್ಟಿಗೆ ಅಭಿನಯ ಮಲ್ತೊಲ್ಲ ಅವನಿದೆ ಈಗ ಮಸ್ತ್ ಖುಷಿ ಆಗ್ಬಿಟ್ಟು ತುಳು ರಂಗಭೂಮಿ ಆಡ ಧಾರಾವಾಹಿ ಆಡಿದಾಗ ತುಳು ಚಲನಚಿತ್ರಗಿರಿಗೆ ಪ್ರವೇಶ ಚಲನಚಿತ್ರ ಪ್ರಯಾಣ ಆರಂಭ ಮಾಡಿ ನಿಜವಾದ ಲಯನ್ ಸುಂದರ ಹೆಗ್ಡೆ ಯಾನು ಸಿನಿಮಾ ರಂಗಗೂ ಇಂಕ ಎಂಟ್ರಿ ಆರೆ ಒಂಜಿ ಮಲ್ಲ ಸಹಕಾರ ಕೊರ್ನರಿ ಎನ್ನ ಆತ್ಮೀಯ ಮಿತ್ರೆ ಲಯನ್ ಸುಂದರ ಹೆಗ್ಡೆ ರಿಚರ್ಡ್ ಕ್ಯಾಸ್ಟ್ರೋಲಿನೋ ಮೇರ್ನ ಬದ್ದಿ ಪನ್ಪಿನ ಒಂಜಿ ಸಿನಿಮಾಡು ಎಂಗೆ DOSP ಒಂಜಿ ಕ್ಯಾರೆಕ್ಟರ್ ಕೊರಿಯರು ಐಟ್ ಆ ಸಿನಿಮಾದ ಬೊಕ್ಕ ಯಾನು ಸತತವಾದ ಇತ್ತೆ 26 ತುಳು ಸಿನಿಮಾ ಊಟ ಮಲ್ಪಣ ಲೆಕ್ಕಾಂಡು ಸುರುದ ಬದ್ದಿ ಸಿನಿಮಾಡು 26-27 ತುಳು ಸಿನಿಮಾ ಮಲ್ಪಣ ಲೆಕ್ಕಾಂಡು ಐದು ಬೊಕ್ಕ ಪ್ರವೀಣ್ ಕುಮಾರ್ ಕೊಂಚಾಡಿ ಮರಪೇರ ಸಾಧ್ಯಜಿ ಆರು ರಿಕ್ಷಾ ಡ್ರೈವರ್ ಪನ್ಪಣ ಒಂಜಿ ಸಿನಿಮಾಡು ಎಂಗೆಡ್ಡೆ ಪಾತ್ರನು ಕೊರಿಯರು ಐದಕ್ಕೆ ತಿಕ್ಕಿನ ಪೂರ ಪಾತ್ರಗಳು ಬೆದೆ ಬೆದೆ ಎಡ್ಡೆ ಪಾತ್ರಗಳು ತಿಕ್ಕಿದ್ದು ಎಲ್ಲಿಯ ಪಾತ್ರಲ್ಲ ಬಂತೆ ಒಂಜಿ ಕಲಾವಿದೆ ಅದು ಬರುವುದಾಂಡ ಇಂಚಿನ ಪಾತ್ರದೇ ನಿರೀಕ್ಷೆ ಇದೆಯರ ಅಬ್ಬಜ್ಜಿ ನಮ್ಗೆ ತಿಕ್ಕಿನ ಪಾತ್ರಗೂ ಜೀವ ಕೊರ್ಪಣ ಕಲಾವಿದನ ಕರ್ತವ್ಯ ಎಲ್ಲಿಯ ಪಾತ್ರ ಒಂಜಿಸಿಂದ ಅಟ್ಲ ಮಲ್ದೆ ಇಡೀ ಮಲ್ಲ ಸಿನಿಮಾಡ್ಲ ಮಲ್ಲ ಮೇಯ್ನ್ ರೋಲ್ದ ಪಾತ್ರಲ್ಲ ಮಲ್ದೆ ಕಲಾವಿದೆ ಬಂಡಿ ಬಕ್ಕ ಪ್ರತಿಯೊಂದು ಪಾತ್ರ ಮಲ್ಲದೆ ನಮ್ಗೆ ದಿಕ್ಕಿನಾಗ ಅವು ಈಗ ಜೀವ ಕೊರ್ಪಣ ನಾವು ಕಲಾವಿದನ ಕರ್ತವ್ಯ ಸಾಧ್ಯ ಅದು ನಿಜವಾದ ನಿರ್ದೇಶಕ ಇವರಿ ನಮಗೂ ಇಂಚಿನ ಪಾತ್ರ ಕೊರಿ ಅಲ್ಪ ನಮ್ಮ ಎಲ್ಲೇ ಮಲ್ಲೆ ಅಂತ ತೂಕೆರಬಲ್ಲಿ ಆ ಕೊರ್ನ ಪಾತ್ರ ನಮ್ಮ ಎಂಚ ಮಲ್ಪುವ ಅವು ಮೇಯ್ನ್ ಬೋಡಪಣಿ ಆ ಜನಕ್ಕೂ ಆ ಪಾತ್ರ ಮೆಚ್ಚಿರೋದಾಂಡ ಖಂಡಿತವಾದ ನಮ್ಮ ನೆನಪು ಬಳಪವರ ಪಡ್ಪಣಿಗೆ ಇನ್ನ ರಂಗಭೂಮಿದ ಈತು ವರ್ಷದ ಬೆಳವಣಿಗೆನೆ ಸಾಕ್ಷಿ ನಿಜ ಅದು ಈತ ಏನಾಗೆ ಸಿನಿಮಾ ಮಲ್ಪಾಡು ಹೂವೇ ಮಲ್ಪಾಡು ಆಂಡ ಯಾನ ಫಸ್ಟ್ ಬರ್ಪಣೆ ರಂಗಭೂಮಿ ನನ್ನ ಉಸಿರು ಹೆಂಗೆ ರಂಗಭೂಮಿ ಮಿತ್ತ ಒಲಿದೆ ಬಟ್ ಯಾನು ನೀನು ಕಲಾವಿದೆ ಅದು ತೋಜಿದೊಂದ ಒಳ್ಳೆದಂಡ ತುಳು ರಂಗಭೂಮಿದ ಋಣ ಎನ್ನ ಮಿತ್ತ ಯಾನ ಅವೇ ಅವು ಯಾನ ವಾಟ್ಸಪ್ ಏಪ್ ಓಪನ್ ಮಾಡಿದ್ರೆ ಆನಿಲ್ ದಿನಿ ಮುಟ್ಟಲು ಒಪ್ಪುಣಿ ಅವೇ ಒಂಜಿ ರಂಗಭೂಮಿ ನನ್ನ ಉಸಿರು ಖಂಡಿತ ಆ ರಂಗಭೂಮಿನ ಮರಪೆರ ಸಾಧ್ಯಜಿ ಆ ರಂಗಭೂಮಿ ವೇದಿಕೆ ಆಯ್ತು ಅಂದು ಇನಿ ಇದನ್ನು ಮಾತೆಲ್ಲ ಗುರುತಿಸಿ ಒಯ್ಕೊಂಡು ಬಂಡ ಕನ್ನಡೋಡಿ ಇದು ಬೆತ್ತ ಬೆತ್ತ ಸಿನಿಮಾಡು ಆಕ್ಟ್ ಮಾಡಿದ್ದಾರೆ ಅಂಡ ಇತ್ತೆ ಒಂಜಿ ವಿಕ್ರಾಂತ್ ರಮಣ ನಮ್ಮ ತುಳುನಾಡ್ದಾರ ಅನೂಪ್ ಭಂಡಾರಿ ಐದರ ಮಲ್ಲ ಅಭಿನಯ ಚಕ್ರವರ್ತಿ ಯಾಕೆ ನಿಜವಾದ ಎನ್ನಂಚಿನಂಜಿ ಕಲಾವಿದಾಗ ಸಾಮಾನ್ಯ ಕಲಾವಿದ ತಿಕ್ಕನ ಮಲ್ಲ ಅದೃಷ್ಟವು ದಯಮಾಡಿ ಯಾನು ಫಸ್ಟ್ ಆಫ್ ಆಲ್ ಸುದೀಪ್ ಸರ್ನ ಅಭಿಮಾನಿ ಯಾನು ಮಲ್ಲ ಅಭಿಮಾನಿ ಯಾನ ಸುದೀಪ್ ಸರ್ನ ಮಲ್ಲ ಅಭಿಮಾನಿ ಅದು ಎಂಕ್ ಅನೂಪ್ ಭಂಡಾರಿ ಸರ್ ಒಂಜಿ ಸಿನಿಮಾ ಮನ್ಪ ಆ್ಯಕ್ಚುಲಿ ಅವು ರಂಗಬಿಲ್ಲ ಭಾಷಾ ಅಂತ ಮನ್ಪಡಿಂದು ಇತ್ತದು ಒಂಜಿ ಸಿನಿಮಾ ಅಪ್ಪಡಿ ಇತ್ತದು ಐಕೆ ಆಡಿಷನ್ ಮಲ್ಪರೆ ಒಂದು ಕಲಾವಿದರು ಸೆಟ್ ಮಲ್ಪಡು ಬಂಡೇರು ಕೆನರಾ ಕಾಲೇಜ್ ಐಕೆ ಯಾನು ಆಡಿಷನ್ಗೆ ಕಲಾವಿದರು ಸೆಟ್ ಮಾಡಿದೆ ಸೆಟ್ ಮಾಡಿ ಯಾನದೆಲ್ಲ ಆಡಿಷನ್ಗೆ ಹೋಯ್ತು ಆಡಿಷನ್ಗೆ ಯಾರು ಭಾಗವಹಿಸಿ ಯಾನು ಮಾತ್ರ ಆಡಿಷನ್ ಟೈಮ್ ಕೂತಿತ್ತೆ ಯಾರ ಕಲಾವಿದರು ಕೆಲವು ಜನ ಬರ್ತಿದ್ದರು ಆ ಪಡ್ತಾರೆ ಆಡಿಷನ್ ಮಲ್ಪಡ ಟೈಮು ಕೆಲವು ಜನ ಸಿಲೆಕ್ಟ್ ಮಾಡ್ತೀರು ಆರು ಪನ್ಪೆ ಪೂರ ಎಲ್ಲ ಪನ್ಪೆ ಅಂತ ಅದು ಪೋಯ್ರು ಪೋಂದು ಪುಣಗನೆ ಆರ್ನ ತರಟು ಒಂದೊಂಜಿ ವಿಕ್ರಾಂತ್ ರೋಣ ಅಪಗ ಪ್ಯಾಂತಮ್ ಪನ್ಪ ಒಂದು ಅಡಿತದ್ದು ಐನೊಂಜಿ ಕತೆ ಸೆಟ್ ಮಂತಂದು ಪೋಯಿರೋದು ಪೋದು ಅಲ್ಪ ಸುದೀಪ್ ಸರ್ಗದ ಜನಗ ಆರು ಪಂಡಿಗೆ ಫಸ್ಟ್ ದಿನ ಮಲ್ಪಗ ನೆಕ್ಸ್ಟ್ ಐದು ಮಲ್ಪಗ ಅಂದು ಬೇರೆ ಪ್ಯಾಂತಮ್ ಮನ್ಪಡ ಆಟ ನಡೀತಾರೆ ಆ ಪೊರ್ತುಡು ಎಂಕ್ ಮುಲ್ಪ ಆಡಿಷನ್ ಅದು ಪೋದು ಒಂಜಿ ತಿಂಗಳು ಎಂಕ್ ಕಾಲ್ ಬರ್ತದೆ ಅನೂಪ್ ಸರ್ನ ಇಂಚ ಒಂಜಿ ಸಿನಿಮಾ ಮಂತಲ್ಲ ಸುದೀಪ್ ಸರ್ ಹೀರೋ ಐಟು ಒಂಜಿ ಪಾತ್ರ ಉಂಟು ಮಲ್ಪಡೋದು ಈಗ ಹೊರಡೆ ನಂಬೇರಾಯ್ಜಿ ಸುದೀಪ್ ಸರ್ ನಂಚಿನ ಅಡುಂಬ ಅಭಿನಯ ಚಕ್ರವರ್ತಿನೊಟ್ಟಿಗೆ ಎಂಕು ಒಂಜಿ ಅವಕಾಶ ಸಿಗುತ್ತಂಡ ಪಾತ್ರದ ವಿವರಣೆ ಕೊರಿಯರು ನಿಜವಾದ ಭಾಗ್ಯ ನಿಜವಾದ ಭಾಗ್ಯ ಐಕೆ ಯಾನು ಚಿರಋಣಿ ಅನೂಪ್ ಭಂಡಾರಿ ಸರ್ ದಯಬಂಡ ಆರು ಎನ್ನ ಮಿತ್ತು ಮೋಕೆ ಇದು ಕೊರಿಯಿರುತ್ತೆ ಈಗ ಹೊರಡೆ ಶಾಕ್ ಏನಾದ್ರು ಮಲ್ಪ ತೀರು ಅಂತ ಆ ಥರ ಬಂದರೆ ನಿಜ ಎಂಕ್ ಈ ಪಾತ್ರ ಉಂಟು ಆ ಪಾತ್ರ ಎಂಕ್ ಇರ್ಬೋದು ಇರು ಮಲ್ಪಲೆ ನಾನು ಇರಗೆ ಮ್ಯಾನೇಜರ್ ಫೋನ್ ಮಲ್ಪಿರು ಅದಕ್ಕೆ ಮಲ್ತಿರು ಎಂಗೊಂಜಿ ಡೇಟ್ ಕೊರಿಯರು ಆ ಪುರತರು ಕೊರೋನಾದ ಲಾಕ್ಡೌನ್ ಮಲ್ತಿತ್ತು ಮುಳು ಬರೋ ಲಾಕ್ಡೌನ್ ಪಾಡಿತ್ತು ಅವು ಹೈದರಾಬಾದ್ ಅನ್ನಪೂರ್ಣೇಶ್ವರ ಸ್ಟುಡಿಯೋ ಟು ಶೂಟಿಂಗ್ ಎಂಗೊಂಜಿನ ಫೋನ್ ಬರ್ತಂಡು ಅನ್ನಪೂರ್ಣೇಶ್ವರಿ ಸ್ಟುಡಿಯೋ ಟು ಶೂಟಿಂಗ್ ಇರ್ಪಿದಾಡ್ದು ಬರೋಡು ಒಂದು ಕಾಂಡೆ ಕಾರ್ಡ್ ಹೋಯ್ನಿ ನಾನು ಮುಲ್ಪಡ್ದು ಡೈರೆಕ್ಟ್ ಹೈದರಾಬಾದ್ ಕಾರ್ಡ್ ಪಾಯ ಕಾಂಡ ಬಿದ್ದಾನೆ ಮನದಾನಿ ಕಾಂಡ ಮುಟ್ಟಿದೆ ಅಲ್ಪ ಅನ್ನಪೂರ್ಣೇಶ್ವರಿ ಸ್ಟುಡಿಯೋ ಇಂಗ್ಲೇ ಬಾರಿ ಸುಖದ ವ್ಯವಸ್ಥೆ ಮಾಡ್ತೀರಿ ಆ ಸ್ಟುಡಿಯೋದ ಎದುರೇ ಇಂಗ್ಲೇ ಫ್ಲ್ಯಾಟ್ ವ್ಯವಸ್ಥೆ ಮಾಡ್ತೀರಿ ರೂಮ್ ದಲ ಮಂತಿರು ದಯಪಟ್ಟ ಯಾನು ಎತೋ ಸಿನಿಮಾಗಳು ಮಾಡಿದೆ ಈ ವಿಕ್ರಾಂತ್ ರೋಣದ ಅನುಭವನೇ ಬೇತೆ ಅನ್ನಪೂರ್ಣೇಶ್ವರಿ ಸ್ಟುಡಿಯೋದ ಅಲ್ಪ ಮುಟ್ಟನೆ ಎಂಗ್ಲೇ ಒಂಜಿ ಫ್ಲ್ಯಾಟ್ ಮಂತ್ ಕೊರಿಯರು ಎಡ್ಡ ಪೂರ ವ್ಯವಸ್ಥೆ ಮಾಡ್ತೀರು ಎಂಗೆ ಶೂಟಿಂಗ್ ದಿನ ಬರ್ತಂಡು ನಾನು ಶೂಟಿಂಗ್ ದಿನ ಅನ್ನಪೂರ್ಣೇಶ್ವರಿ ಸ್ಟುಡಿಯೋಗೆ ಪೋಯೆ ಅದ್ಭುತ ಯಾನು ಅವಾಗ ಪನ್ನೀರ್ ಸಾಧ್ಯಜಿ ಆ ಸ್ಟುಡಿಯೋಡು ಉಳ್ಳಾಯ್ಡು ಬೇತೆ ಬೇತೆ ಸೆಟ್ ಪಡೆದಿತ್ತಿರು ಒಂಜಿ ಸೆಟ್ಟಿಗೆ 6 ಕೋಟಿ ರೂಪಾಯಿದ
ಆಜಿ ಕೋಟಿ ರೂಪಾಯಿದ ಬೇತೆ ಬೇತೆ ಒಂಜಿ ಕಾಡದ ಸೆಟ್ ಪಡ್ದಿರು ಅವು ತೂದು ಬರೋಡತಿ ಅದ್ಭುತ. ಆ ಅಂಚಿನ ಆಜಿ ಕೋಟಿದ 7 ಸೆಟ್ ಪಾಡ್ದಿತ್ತರು, 7 ಸೆಟ್ ಪಾಡ್ದು ಅದ್ಭುತ ಮಟ್ಟದ ತಯಾರಿ ಅಂಕರ. ಅವು 100 ಕೋಟಿ ಬಜೆಟ್ದ ಒಂದು ಸಿನಿಮಾ ದಯಪಂಡ ಇನಿ ಯಾನ್ ದಯಪಂಡ 100 ಕೋಟಿ ಎಂಚಿನೆಗೆ ಆತನ ಬರ್ನೋ ಅಲ್ಪ ತೋಜುಂಡು. ಅವು ನಿರ್ದೇಶಕನ ಕಾಯ್ತಿರಕ 100 ಕೋಟಿ ಅಲ್ಪ ಸರಿಯಾದ ಖರ್ಚು ಆತಂದು ಅಂಚೆ ಖರ್ಚು ಐಕೆ ವ್ಯವಸ್ಥೆ ಮಾಡಿದಿರ ಐಕೆ ಬೋರ್ಡಿನ ಪ್ರಾಪರ್ಟಿ ಮಾಡಿದಿರು ಅಂಚಿನ ಬೇತೆ ಬೇತೆ 7 ಸೆಟ್ ಮಾಡಿದಿರು. ಎಂಕ್ ಒಂಜಿನ ಬೇರ್ನ ಎದುರಿದ್ದು ಅಭಿನಯ ಅಂತಾರೆ ಅವಕಾಶ ಸಿಕ್ಕಿಂಡು ಅನ್ನಪೂರ್ಣೇಶ್ವರ ಸ್ಟುಡಿಯೋಡು ಬೇರೆ ಸುದೀಪ್ ಸರ್ನ ಅಲ್ಪ ಅವಕಾಶ ಸಿಕ್ಕಿಂಡು ರಿಂಜ ತೂಂದಿತ್ತೇನೆ ನಾನು. ಎಂಕ್ ದಾದ ನಾನು ಅಂದಾಜಿ ಮಲ್ಲ ಸ್ಟಾರ್ ನಮ್ಮ ಇಂಜ ತೂಪುಣಂಜಿ ಲುಕ್ಕಡು ತೂಂದಿತ್ತರು. ಯಾನು ದಾದನಪ್ಪ ನೆನ್ನೆ ಅವು ಅಂಡ ಆರ್ನ ಸೀನ ಅಂಡ ಆರು ಪೋಯಿರು ಯಾನು ಬ್ರೇಕ್ ಹೋಗಿರು ಅವಾಗ ಡೈರೆಕ್ಟ್ ಬತ್ತು ಕೇಂದಿರ ಸುದೀಪ್ ಸರ್ ಇರಡ ಪಾತಿರಿಯರ ಅಂದು ಹೆಜ್ಜಿ ಸರ್ ಬಂಡೇನು ಹೆಜ್ಜಿ ಯಾರು ರೆಕಗ್ನೈಸ್ ಮಾಡಿದ್ರು ಎಂಡ ಕೇಳಿರ ಒಂದು ಆರ್ಟಿಸ್ಟ್ ಇருந்து அப்போ ಯಾನ್ ಪಂಡೆ ಕುಡ್ಲದ ಆರ್ಟಿಸ್ಟ್ ಮಂಗಳೂರದ ಆರ್ಟಿಸ್ಟ್ ಅದು ತೂನಾಗ ತೆಲುಗುದ ಬಾಲಕೃಷ್ಣ ಲೆಕ್ಕ ತೋಜಿರು ಅಂದಿರು. ಈಗ ನಿಜವಾದ ಆತ್ಮಲ್ ಒಂಜಿ ಸ್ಟಾರ್ ನಮ್ಮನ್ನು ಗುರುತಿಸ್ಯಾರ ಬಂಡ ಗುರುತಿಸಾದು ಕುಡುಗಿ ಕಲಾವಿದರಿಗೆ ಹೋಲಿಗೆ ಅಂಡ ಅವು ಅವು ಮಲ್ಲ ಬಹುಮಾನ ಐದು ಬುಕ್ಕ ಯಾನು ಹೈದರಾಬಾದ್ ಶೂಟಿಂಗ್ ಅದು ಎಂಕ್ ಎನ್ನ ಬಹುಪಾಲು ಶೂಟಿಂಗ್ ಇದ್ರೆ ಕೇರಳ ಒಟ್ಟ ಪಾಲ ಮುಡು ಅವೊಂಜಿ ಹಿರಿಸೆ ಮನೆ ಬರ್ಬೊಂಜಿ ಇಲ್ಲಾಡು ಅವು ಮೋಹನ್ ಲಾಲ್ನ ಸಿನಿಮಾ ಅಲ್ಪ ಒಂಜಿ 105 ಸಿನಿಮಾ ಆತದು ಮಾರಿ ಮಲ್ಲೊಂಜಿ ಇಲ್ಲು ಅವು ಆ ಇಲ್ಲು ಎಂಕ್ಲೆನ ಎನ್ನ ಶೂಟಿಂಗ್ ಎನ್ನ ಬಹುಪಾಲು ಆತನ ಶೂಟಿಂಗ್ ಅಲ್ಪ ಅವು ಸುದೀಪ್ ಸರ್ನೊಟ್ಟಿಗೆ ಎಂಕ್ ಅಭಿನಯ ಮಲ್ಪನ ಅವಕಾಶ ಸಿಕ್ಕಂಡು ಒಂಜಿ ಕಲಾವಿದನು 6 ಎಲ್ಲಿ ಮಲ್ಲೆಂದು ಕಲಾವಿದನ ಅರ್ಥ ತೂಪಿಜಿರು ಯಾನೊಂಜಿ ಗ್ರಾಮೀಣ ಪ್ರದೇಶದ ಒಂಜಿ ಕರಾವಳಿದ ಕಲಾವಿದೆ ಆಂಡಲ 6 ನಮ್ಮ ಕಲಾವಿದೆ ಬಂದು ಪುದರ್ಲೆತ್ತಾರು ಪನ್ಪಿಜಿರು ಸರ್ ಪನ್ಪುಣ ಒಂಜಿ ಮರ್ಯಾದೆ ಕೊರಿದು ಆ ಪಾತ್ರ ನಮ್ಮಡ ಮಲ್ಪನಾಗ ಭಾರಿ ಸೊಗು ಧೈರ್ಯ ಕೊರಿದು ಇಂಚ ಮಲ್ಪುಲೆ ಇಂಚ ಮಲ್ಪುಗ ಎಂಕ್ಲಾರಿಲ್ಲ ಎದುರೆದುರು ಡೈಲಾಗ್ ಉಂಟು ನಿಜವಾದ ಬೋಡಿತೀನಿ ಅವು ದಯ ಬಂಡ ಆತ್ಮಲ್ಲ ಕಲಾವಿನ ಎದುರು ಮನ್ಪುಣಗ ಎಂಚಿನ ದಾನ ಪೋಡಿಗೆ ಯಾನೆ ಆಕ್ಚುಲಿ ಯಾನು ಪೋನೇ ಪೋಡಿಗೆ ಅಂತ ಪೋಡಿಗೆ ಬಂದು ಏನಾದ್ರು ಸಾಧ್ಯ ಉಂಡ ಅದು ಹೆಂಗೆ ಪೋಡಿಗೆ ಇದ್ರು ಸುದೀಪ್ ಸರ್ನ ಎದುರು ಹೆಂಗೆ ಕ್ಯಾಮರಾ ಫೇಸ್ ಮಾಡ್ಬಿಡೋ ಧೈರ್ಯ ಉಂಡ ಅಂಡ್ ಆ ಧೈರ್ಯ ಆರು ಕೊರಿಯರು ಐದ್ಲ ಜಾಸ್ತಿ ಧೈರ್ಯ ಕೊರನಾರು ನಿರ್ದೇಶಕರು ದಯಪಂಡ 6 ತಾಳ್ಮೆ ಯಾನು ಎಷ್ಟೋ ನಿರ್ದೇಶಕರನ್ನ ಕೈತಾರ ಇಟ್ಟು ಕೆಲಸ ಮಾಡಿದೆ ನಿರ್ದೇಶಕ ಅನುಪಂಡರಿ ಸರ್ನಾಥ್ ತಾಳ್ಮೆದ ನಿರ್ದೇಶಕನಿಗೆ ಅಂತ ತುಜ್ಜಿ ಅರೆ ಬಂದ್ಬಿರು ಅಲ್ಲ ಪೊಡಿ ಹೊಡ್ಚಿ ಇಂಚ ಮಲ್ಪುಲಿ ಆಯ್ಜಾ ಟೇಕ್ ಕೂಡ ಒಂದು ಮಲ್ಪುಗ ನಮ್ಕದಲ್ಲ ಇಂಚನೇ ಓಡು ಒಂದು ಜೋರು ಗೀರು ದಾಲಜ್ಜಿ ಒತ್ತಡ ಜೋರುಜಿ ಸಮಾಧಾನ ಮಲ್ತು ಇಂಚ ಮಲ್ಪಲಿ ಅಂಚಾತು ಟೋಟಲ್ ಎಂಗ್ಲೇನ ಟೀಮ್ ವರ್ಕ್. ವಿಕ್ರಾಂತ್ ರೋಣದ ಪ್ರತಿ ಕಲಾವಿದರು ಎಂಗ್ಲ ಕ್ಯಾಮರಾಮ್ಯಾನ್ ವಿಲಿಯಂ ಡೇವಿಡ್ 6 ಬೊಕ ನಿರ್ದೇಶಕರು ಅಂಚನೆ ನಿರ್ಮಾಪಕರು ಜಾಕ್ ಮಂಜೀರ್ ಸರ್ 6 ಅಗ್ಲ ಪೂರ ಸಹಕಾರಡು ಎಡ್ಡ ವ್ಯವಸ್ಥೆ ಇರಲಿ ಕಲಾವಿದೆ ಅದು ಯಾನು ಸಿನಿಮಾಡು ಈತ ಸಿನಿಮಾಡು ಅಭಿನಯ ಮಾಡಿದ್ದು ಭಾರಿ ಒಂಜಿ ಕಲಾವಿದೆ ಅದು ಐನು ಭಾರಿ ಅನುಭವಿಸೇನೆ ವಿಕ್ರಾಂತ್ ರೋಣಡ್ ಯಾನ ಪ್ರತ್ಯೇಕತೆ ನಿಜ ಅದು ಒಂಜಿ ಮಲ್ಲ ಬಜೆಟ್ದ ಸಿನಿಮಾ ಅಲ್ಪ ವ್ಯವಸ್ಥೆ ಪೂರ ಮಲ್ಲ ಮಟ್ಟದವೆ ದಯಬಂಡ ಅಂಚೆ ದಯಬಂಡ ಎಂಕ್ಲೆಗ್ ಕಲಾವಿದ್ರೆ ಎಂಕ್ಲೆಗ್ ಮೇಕಪ್ ಕ್ಯಾರೋನ್ ಇತ್ತದು ಕ್ಯಾರೋನ್ ಒಳ್ಳೆಡೆ ಎಂಕ್ಲೆ ಮೇಕಪ್ ಎಂಕ್ಲೆಗ್ ಎಡ್ಡೆ ರೂಮು ಕೊಡ್ತೀರಿ ಸ್ಟಾರ್ ರೂಮು ಕೊಡ್ತೀರಿ ಎಂಗ್ಲೆ ಅಂಜಿ ಪ್ರೈವೇಟ್ ಪರ್ಸನಲ್ ಗಾಡಿ ಕೊಡ್ತೀರಿ ಪೂರ ಕೊಡ್ತೀರಿ ಎಂಗ್ಲೆಗ್ ವಿಕ್ರಾಂತ್ ರೋಣಡ್ ಎಡ್ಡೆ ಪೇಮೆಂಟ್ಲ ಕರೆಕ್ಟ್ ತೆಗೆದಿದ್ದು ಮಲ್ಲ ಮಟ್ಟದ ಕಲಾವಿದ ಕೊರಪುನಂಚಿನ ಮಾತಾ ಸೌಕರ್ಯನು ಕೊಡ್ತೀರಿ ಅವೇ ಅವಳು ಎಲ್ಲಿಯ ಮಲ್ಲ ಅಂತ ಕಲಾವಿದರು ಇದ್ದಿರು ಮಲ್ಲ ಮಟ್ಟದ ಕಲಾವಿದರಿಗೆ ಎಂಜಿನ ಸೌಕರ್ಯ ಕೊಡ್ತೀರಿ ಅಂಚಿನ ಪೂರ ಕಲಾವಿದರಿಗೆಲ್ಲ ಅಲ್ಪ ಕೊರಿಯರು ಬುಕ್ಕ ಐದು ಡಬ್ಬಿಂಗ್ ಹಿಂಗೆ ಆಯ್ತವೆ ಸಿನಿಮಾ ಹಿಂಗೆ ಸಾಧಾರಣ ಕೇರಳ ಒಂಜಿ 14 ದಿನ ಕೇರಳ ಇತ್ತದು ಏನೊಂಜಿ ಸಾಧಾರಣ ಒಂಜಿ 20 ದಿನದ ಶೂಟನ್ನು 14 ದಿನ ಕೇರಳದ ಪೂರ ಆಯ್ಬೇಕು ಡಬ್ಬಿಂಗ್ ಏನು JP ನಗರಡು ಕಟಿಲೇಶ್ವರಿ ಸ್ಟುಡಿಯೋ ಮಾಡಿ ಡಬ್ಬಿಂಗ್ ಬರಲಿ ಏನು ಬಾರಿ ಪೋಡಿಗೆ ಎಂಚಾಪುಂಡಪ್ಪ ಒಂದು ಪೋಡಿಗಿರಪ್ಪ ಆಂಡ ಅಲ್ಪ 2 ಗಂಟೆಗೆ ನಾನು ಡಬ್ಬಿಂಗ್ ಲೆತ್ತಿದ್ದು ಡೈರೆಕ್ಟ್ರು ಲೆತ್ತದು ನಮ್ಮ ಇಂಜಿಂಜ ತೋಯ್ಪರೆ ಸ್ಕ್ರೀನ್ ಇಂಜಿಂಜ ಮಲ್ಪಲಿಂದ ಆ ಪಂಡದ ಕೂಡ ಅವೇ ಸಮಾಧಾನ ಒಂಜಿ 7 ಗಂಟೆಗೆ ಎನ್ನ ಡಬ್ಬಿಂಗ್ ಆದಂಡು ಐದು ನಿಜಾದ ಹೆಂಗೆ ಅಲ್ಪ ತೂದ ವಿಕ್ರಾಂತ್ ರೋಣದ ಅನುಭವನೇ ಎನ್ನ ಜೀವನ ಮರಪಂದಿನ ಒಂಜಿ ಅನುಭವ ಬುಕ್ಕ ಹೆಂಗೆ ತಿಕ್ಕಿನ ಒಂಜಿ ಅವಕಾಶ ಎನ್ನ ಜೀವನ ಉಂಡು ಮಲ್ಲೊಂಜಿ ಅವಕಾಶ ಸುದೀಪ್ ಸರ್ನ ಬಗ್ಗೆ ಅಭಿನಯ ಚಕ್ರವರ್ತಿ ಮಾಡೋದು ಪುದರ್ದೆ ತೊಂದರೆ 10 ಮಲ್ಲ ಕಲಾವಿದೆ ಆಂಡ 10 ಗಮನ ಕೊರ್ಪೇರನ್ನು ಕೇಂದ್ರ ನಿಜ ಪಾತ್ರ 6 ತೂಂದಿ ಒಪ್ಪೇರು ಪ್ರತಿ ಪಾತ್ರ 6 ಒಬ್ಸರ್ವ್ ಮಾಡ್ಪೇರು 6 ಕಲಾವಿದ 6 ಆ್ಯಕ್ಟರ್ ಮಾಡ್ಪದೊಟ್ಟಿಗೆ ಪ್ರತಿ ಕಲಾವಿದರೆಲ್ಲ ತೂಪೇರು ದಯಪಂಡ ಕಲಾವಿದರ ಆ ಸ್ಟಂಟ್ ತೋಜೌಜಿದಾರೆ ದಯಪಂಡ ಒಂಜಿ ಮಸ್ತ್ 6 ವಿಷಯ ಪನ್ನೋದಂಡ ಡಿಸೆಂಬರ್ 31 ಒಂಜಿ ಪಾರ್ಟಿ ಮಲ್ದಿರು
ಅಲ್ಪ ಕೇರಳ ಒಂಜಿ ಪಾರ್ಟಿ ಮಾಡ್ತಿರು ಕಲಾವಿದರಿಂದ ಐಟು ಪೂರ ಕಲಾವಿದರು ಎತ್ತು ಐಟು ಒಂಜಿ ಆಜಿ ಕಲಾವಿದರಲ್ಲಿ ಇತ್ತು ಆ ಆಜಿ ಕಲಾವಿದರು ಯಾನವರು ಇತ್ತೆ ಐಟು ಆನಿದರಿಂದ ದಿನ ಮಸ್ತ್ ಕಲಾವಿದರು ಇರ್ತಾರೆ ಐಟು ಎನಲ್ಲಲ್ಲಿ ಇರ್ತೀರಿ ಎನನ್ನು ಯಾನಪ್ಪ ಕಲಾವಿದರೊಟ್ಟಿಗೆ ಸೇರೊಂದು ಸುಮಾರು ಕಲಾವಿದರು ಇರ್ತಾರೆ ಮಾಮಲ್ಲ ಘಟಾನು ಗಟ್ಟಿ ಕಲಾವಿದರು ಇರ್ತಾರೆ ಅಲ್ಲೊಟ್ಟಿಗೆ ಎನಲ್ಲಲ್ಲಿ ಇರ್ತೀರಿ ಆ ಪಾರ್ಟಿದು ಅಲ್ಪ ಆರು ಹೆಂಗೆ ಒಂಜಿ ವಿಶ್ವ ಶೈಲಿ ಹೆಂಗೆ ಭಾರಿ ಖುಷಿ ಅಂದು ನಮ್ಮನ್ನು ಹಗ್ಗು ಮಲ್ದದು ಹ್ಯಾಪಿ ನ್ಯೂ ಇಯರ್ ಬ್ರದರ್ ಎಂದು ಬಂದಿರು ನಿಜವಾದ ಅವರು ಮಸ್ತ್ ಖುಷಿ ಅಂದು ಐದು ಬೊಕ್ಕ ಅವು ನಮ್ಗೆ ಹಾರ್ಟ್ ಟಚ್ ಅಂದು ನಿಜವಾದ ದಯವಿಟ್ಟು ಆರ್ನಂಚಿನ ಒಂಜಿ ಆರು ಕೇವಲ ನಮ್ಮ ಕನ್ನಡದ ಆಕ್ಟರ್ ಭಾರತ ಚಿತ್ರರಂಗದ ಒಂಜಿ ನಟ ಯಾರು ರಾಷ್ಟ್ರ ಮಟ್ಟದ ನಟ ಆಯ್ತು ಅಂತಾರಾಷ್ಟ್ರೀಯ ಮಟ್ಟದ ಮಸ್ತ್ ಅಭಿಮಾನಿಲಿತ್ತರ ಒಂಜಿ ಕಲಾವಿದೆ ಆರು ನಮ್ಮನ್ನು ಪಾತ್ರನ ಪ್ರೀತಿ ಒಬ್ಬರ ಖುಷಿ ಅಂಡು ಐದು ಬುಕ್ಕ ಕಲಾವಿದೆ ಎಂಚ ಉಪ್ಪುಡು ಪಂಪದ ಬಗ್ಗೆ ಎಂಗ್ಲೆ ಒಟ್ಟಿಗೆ ಕುಲ್ಲುದು ಅವರು ಮಸ್ತ್ ಎಂಗ್ಲಿಗೆ ಒಂದು ಪಂಡಿರು ನಿಜದ ಅಲ್ಪ ಓಲ್ಲ ಏನು ದವಂಡ ಎಂಗ್ಲೆ ಒಟ್ಟು ಕುಲ್ಲುನಾಗ ಅದು ಏನಿಲ್ಲ ಮಲ್ಲ ಕಲಾವಿದ ಏನಿತ್ತು ಊರೆಲ್ಲ ಒಟ್ಟು ಕುಲ್ಲದು ಪಾತ್ರ ಶೈಲಿ ಮಸ್ತ್ ಇರ್ತದೆ ಸೆಟ್ಟಡ್ ಒಂಜಿ ಇಂಚ ಇತ್ತಂಡ ಪಿದಾಯ್ಟ್ಲ ಆತೆ ಕುಳದು ಸೆಟ್ಟಡ್ ಡಿಸ್ಟ್ರಿಕ್ಟ್ ಒಪ್ಪಿರು ಅವು ಬೋರ್ಡು ಪಿದೈಟ್ ಆತೆ ಪ್ರೀತಿ ಪರಿಪೂರ್ಣತೆ ಚಿತ್ರ ఒక ಆರೆಂಟು ತೂದು ಕಲ್ಪನೆ ಮಸ್ತ್ ಉಂಟು ದಯಬಂಡ ಒಂಜಿ ಟೈಮಿಂಗ್ಸ್ ಇಲ್ಲ ಆರು ಪಕ್ಕ ಯೂಸ್ ಮಾಡ್ತೊಳ್ಬೇರು ಒಂದೊಂದು ಎಕ್ಸ್ಪ್ರೆಷನ್ ಒಂಜಿ ಡೈಲಾಗ್ ಒಂಜಿ ಗ್ಯಾಪ್ ಐದು ಪುರ ಭಯಂಕರ ಎಡ್ಡೆ ಯಾನ್ ಮೆಚ್ಚಿನೊಂಜಿನ ಒಂಜಿ ಅದ್ಭುತ ಕಲಾವಿದರು ಅಂತೂ ವಿಕ್ರಾಂತ್ ರೋಣ ಒಂಜಿ ಹೊಸ ಅನುಭವನೇ ಕೊಡ್ತುಂಡೇರಿ ನಿಜವಲ್ಲ ಯಾನ ಐತ ನಿರೀಕ್ಷೆನೇ ಉಳ್ಳೇ ನಾನು ಖಂಡಿತವಾದ್ಲ ಈ ವಿಕ್ರಾಂತ್ ರೋಣ ಅವು ಚಿತ್ರ ಅವು ಖಂಡಿತವಾದ್ಲ ಯಶಸ್ವಿ ಆವಡು ಆಪುಡು ಪಂಪಿನ ನಂಬಿಕೆ ಉಂಟು ಐಟಲ್ ನಮ್ಮ ತುಳುನಾಡದ ಕಲಾವಿದರು ರಮೇಶ್ ರೈಕ್ಲು ಅಂಚಿನಕ್ಲು ಮಸ್ತ್ ಜನ ಕಲಾವಿದರು ಉಳ್ಳೇರು ಅಕಲ ಮಾತೆರಲ ಬದುಕಿಗೆ ಒಂಜಿ ನಂಚಿನ ಚಿತ್ರ ಆವಡು ನಂಗೆ ಐಟಿ ಹೆಮ್ಮೆ ಆವಡು ನಮ್ಮ ಕಲಾವಿದರು ರಮೇಶ್ ರೈ ನಂಚಿನ ಕಲಾವಿದರು ಪೂರ ಆ ವಿಕ್ರಾಂತ್ ರೋಣ ಉಳ್ಳೇರು ಪಂಪುನಕ್ಕೆ ಬೋಡಾದು ನಮ್ಮ ಖಂಡಿತವಾದ್ಲ ಆ ಚಿತ್ರವನ್ನು ಸಪೋರ್ಟ್ ಮಾಡ್ಕೊಡ ಐಕ್ ಬೆಂಬಲ ಕೊಡು ಪ್ರೋತ್ಸಾಹ ಕೊರಡು ಇಂಚಿನ ನನಲಾತ ಚಿತ್ರಲು ರಮೇಶ್ ರೈಕ್ಲಿಗೆ ತಿಕ್ಕಡ ನನ್ನೆಲ್ಲ ಕೆಲವು ಇದು ಆ್ಯಕ್ಚುಲಿ ಸಿನಿಮಾ ಬತ್ತದ ಈ ಕೊರೋನಾದ ವಿಷಯದ ಒಂದು ಪೆಂಡಿಂಗ್ ಉಂಟು ಇದು ಬರ್ಪಿಂಗಲ್ಲ ಇಂಕೊಂಚ ಎರಡು ಸಿನಿಮಾ ಬತ್ತದ ಉಂಟು ಇದು ಆಲ್ರೆಡಿ ಮೊರನೆ ಮುಟ್ಟ ಎರಡು ಸಿನಿಮಾ ಮಾಲ್ತೆ ಒಂಜಿ ಸೋಡಾ ಸರ್ಬತ್ ಪುಗುಜಿ ಪೊಲೀಸ್ ಸ್ಟೋರಿಯಿಂದ ಎರಡು ಮಾಲ್ತೆ ಅವಳ ಈ ಕೊರೋನಾ ನೋಡ್ರಿ ರಿಲೀಸ್ ಆರಲ್ಲ ನಾವು ಮೂಜಿ ತುಳು ಸಿನಿಮಾ ಉಂಟು ಒಂಜಿ ಸೋಡಾ ಸರ್ಬತ್ ಬೊಕೊಂಜಿ ಲಕ್ಕಿ ಬಾಬು ಬೊಕೊಂಜಿ ವಿಕ್ರಾಂತ್ ಬಂದದ್ದು ತುಳು ಸಿನಿಮಾ ಅಂಚನೆ ವಿಕ್ರಾಂತ್ ರೋಣ ಕನ್ನಡ ಸಿನಿಮಾ ರಿಲೀಸ್ ಆರುಂಟು ಅಂದರೆ ಸಿನಿಮಾಲ ರಿಲೀಸ್ ಆಗಲ್ಲ ಕೆಲವು ಉಂಟು ಶೂಟಿಂಗ್ಲ ಆರು ಎರಡು ಸಿನಿಮಾ ಉಂಟು ಮಸ್ತ್ ಖುಷಿ ಇಟ್ಟು ಅಂತೂ ಕೊರೋನಾದ ಒಂತೆ ಸಮಯ ಮಾತೆರೆಗಳು ಆತನು ತೊಂದರೆಗಳು ಆ ಕೊರೋನಾದ ಕಾಲ ಮೀರದು ನಮ್ಮ ಮಾತ ಕೂಡ ದುಂಬದ ಲೆಕ್ಕನೆ ಆಪಣಿಸಿನ ಕಾಲ ಬರಡದು ನಮ್ಮ ನಂಬಿಂಚಿನ ಧರ್ಮ ದೈವಲೆಡ ದೇವರೆಡ ನಟೋನ್ಗ ಪಣ್ಣೊಂದು ಅಕೇರಿಗಾದು ಇನಿ ನಮ್ಮ ಪೊಸಕುರಲ್ ವಾಹಿನಿ ಉಳ್ಳರು ವೀಕ್ಷಕರಿಗೂ ಅಂಚನೆ ಕಲಾವಿದರಿಗೆ ದಾದ ಪಾತ್ರ ಮಾಡ್ತಾರೆ ನಿಜವಾದ ಇನ್ನಿ ಯಾನು ಈ ಕಲಾವಿದೆ ಆದುಲ್ಲೆಂದಂಡ ಐಕ್ಯ ಕಾರಣ ಕಲಾಭಿಮಾನಿಗಳು ವೀಕ್ಷಕರು ಎಂಕ್ ನಿಖಿಲ್ ಸಹಕಾರ ಕೊನೆಡ್ದವ್ರೆ ಈತು ವರ್ಷ ಈ 32 ವರ್ಷ ಯಾನು ರಂಗಭೂಮಿ ಉಳ್ಳೆ ಐಕ್ಯ ಕಾರಣ ಕಲಾಭಿಮಾನ ನಿಖಿಲಿನ ಆಶೀರ್ವಾದ ಪ್ರೋತ್ಸಾಹ ನನ್ನ ಮಿತ್ತುಗಳ ಎಂಕ್ ಇಂಚನೆ ಕಲಾವಿದೆ ಆದ ನಿಖಿಲಿನ ಆಶೀರ್ವಾದ ಬೋರ್ಡು ಖಂಡಿತವಾದ ನಿಖಿಲಿನ ಆಶೀರ್ವಾದ ಏಪ ಮುಟ್ಟ ಎನ್ನ ಮಿತ್ತು ಉಂಡ ಎನ್ನ ಉಸಿರು ಪುರಾಣ ಮಟ್ಟ ರಂಗಭೂಮಿದ ರಂಗ ಸೇವೆಯನ್ನು ಖಂಡಿತ ಮಲ್ಪೆ ಅಲ್ಪ ಯಾನು ಒವ್ವೇ ತಾರತಮ್ಯ ಇಜ್ಜಂದೆ ಪ್ರತಿ ಒಂದು ಕಲಾವಿದರ ಎಡ್ಡೆಪ್ಪದ ಭಾವನೆದೊಟ್ಟಿಗೆ ಆ್ಯಕ್ಟ್ ಮಲ್ಪೆ ಐಕ್ಯ ಆಶೀರ್ವಾದ ನಿಖಿಲಿನ ಬೋರ್ಡು ಅಂಜನೆ ಕಲಾವಿದರಿಗೆ ಎನ್ನ ಕೆಬಿ ಪಾತ್ರ ಬಂದ ಪ್ರತಿಯೊಬ್ಬರೆಲ್ಲ ಪ್ರೀತಿ ಮನ್ಪುಗ ನಾವು ಒಂಜಾದು ನಮ್ಮ ಕಲಾವಿದರು ಎಲ್ಲಿಯ ಮಲ್ಲೆ ಜಾತಿ ಧರ್ಮ ಐನು ಪೂರ ದಾಲ ಇಜ್ಜಂದೆ ನಮ್ಮ ಕಲಾವಿದರು ಪೂರ ಅಪ್ಪೆ ಶಾರ ಜನ ಜೋಕುಲು ಬಂದು ಕಲಾ ಸೇವೆ ಮಲ್ಪುಗ ಖಂಡಿತ ನಮಗೂ ಯಶಸ್ಸು ತಿಕ್ಕೊಂಡು ಬೊಕೊಂಜಿ ಸತ್ಯ ಪರ್ವದಂಡ ವಿದ್ಯಾಧರನ್ನ ಯಾನು ಇದನ್ನು ಮಸ್ತ್ ವರ್ಷ ದುಂಬೆ ಇನ್ನ ಬಗ್ಗೆ ನಾನು ತಿಳಿದೇನೆ ದಯವಂಡ ಭಾಸ್ಕರನೊಟ್ಟಿಗೆ ಬತ್ತು ಪುಣ ಇನ್ನ ಬಗ್ಗೆ ತಿಳಿದೆ ಇನ್ನು ಯಕ್ಷಗಾನೊಡ್ಲ ಪಾತ್ರ ಮಾಡೋ ಅರ್ಥನು ಕೇಂದ್ರೆ ಎರಡು ಮಸ್ತ್ ಒಡನಾಡು ಇತ್ತು ನಿಂಗೆ ಬಂಟ್ರ ಸಂಘಡ್ಲ ಈರು ಸ್ಕ್ರಿಪ್ಟ್ ಬರೀತಿನಿಗೆ ನಾನು ನಿರ್ದೇಶನ ಯಾ ಮಾಡಿದೆ ಆ ಅನ್ಯೋನ್ಯತೆ ನಮ್ಮ ಬಾಂಬೆಗೆ ಮುಟ್ಟಲ್ಲ ಹೋತ ಆ ಬಂಟ್ರ ಸಂಘದ ಪತ್ತೊಂದು ಇವುಳ್ಳೆಲ್ಲ ಬಂಟ್ರ ಸಂಘಡು ಮಸ್ತ್ ನಿರ್ದೇಶನ ಮಾಡೋ ಅವಕಾಶ ಅಲ್ಲ ಹೆಂಗೆ ಈರು ರವೀಂದ್ರ ಶೆಟ್ಟರು ಕೊಡ್ತಾರೆ ಆ ಬುಕ್ಕ ಐತ ಒಟ್ಟಿಗೆ ಹೊಸ ಕುರಲ್ದ ಯಾನು ದುಂಬೆ ಒಂಜಿ ಅಭಿಮಾನಿ ಯಾನು ಕುಡ್ಲ ದರ್ಶನ ಉಂಟು ನ್ಯೂಸ್ ಓದೊಂದು ಪುಣ ಮುಡ್ಲ ಹೊಸ ಕುರಲ್ದ ಇರು ಸಂಪರ್ಕ ಹೆಂಗೆ ಇತ್ತಂದು ಸಾಯಟಿ ಉಡುಪುಣದ ಯಾನೊಂಜಿ ಹೊಸ ಕುರಲ್ದ ಯಾನೊಂಜಿ ಅಭಿಮಾನಿ ಅದಲ್ಲ ಉಳ್ಳೆ ಬಂಡ ಈ ಉಳ್ಳಾಲ ಒಲೆಯಡು ಈ ಹೊಸ ಕುರಲ್ದ ಬಗ್ಗೆ ಯಾನು ಎಗಡೆ ಪನ್ಲೆಕೊನಿ ಮಸ್ತ್ ಜನ ನೆಟ್ಟು ಪುದರ್ಗೆ ಬತ್ತಿರು ಅದಕ್ಕೆ ಕಾರಣ ಇನಿ ನೆಟ್ಟು ವಾರ್ತಾವಾಚಕರಾದ ಪಡು ಬೇತೆ ಬೇತೆ ವೇದಿಕೆ ನೀನು ಮಸ್ತಿ ಜನ ತೋಜಿದಂದಾಗ ಹಾಗೆ ಸುರೂತ ಒಂಜಿ ಮೊಟ್ಟು ನಮ್ಮ ಹೊಸ ಕುರಲ್ ಪಣ್ಣಿರಲ್ಲ ಹೆಂಗೆ ಖುಷಿ ಅವನುಂಟು ಏನಾಯ್ತಾ ಅಭಿಮಾನಿ ಅದು ಅವತ್ತಂದೆ ಎನ್ನಂಜಿನಂಜಿ ಕಲಾವಿದ ದಯಪಂಡ ಅವಳ ಯಾನ ಈ ಉಳ್ಳಾಲ ಯಾನ ಇತ್ತನಾಯಿ
ಸುಮಾರು ಈ ತೊಕ್ಕೊಟ್ಟು ಪರಿಸರಡು ಯಾನು ಮಸ್ತ್ ವರ್ಷ ಒಂಜಿ ಕೈಕಲ್ದಾರ ನೆನಪು ಯಾನು ಮಸ್ತ್ ವರ್ಷ ಮುಲ್ಪ ಇತ್ತಿನ ಅಂಚಿನ ಯಾನು ಇತ್ತಿನ ಎನ್ನ ಊರುಡು ಎನ್ನ ಬಗ್ಗೆ ಪಾತೆರಿಯರೇ ಎಂಕ್ ಎನ್ನ ಜನಪದ ಎದುರು ಹೆಂಗೆ ಒಂತೀರ ಅವಕಾಶ ಹೊಸ ಗುರಲ್ದ ಮುಖಾಂತರ ಇರು ಮಲ್ತು ಕೊರಿಯಾರು ಮಸ್ತ್ ಖುಷಿ ಅಂಡ್ ದಯಪಂಡ ಈರೆಗ್ ತಾಂತ್ರಿಕ ವರ್ಗೋಡು ಬೆನ್ಪಿನ ಮಾತಿರಗಳ ಎನ್ನ ವೈಯಕ್ತಿಕ ನಿಲ್ಲಡು ಸೋಲ್ಮೇಲು ಅಂಚನೆ ವೀಕ್ಷಣೆ ಮಾಡ್ತೀರ ಮಾತು ಪ್ರತಿ ಒಂದು ಕಲಾಭಿಮಾನಿಗಳ ಎನ್ನ ವೈಯಕ್ತಿಕ ನಿಲ್ಲಡು ಸೊಲ್ಮೆ ಸಂದವಲ್ಲ ಈಗ ನಿಂಗೆ ಆಶೀರ್ವಾದ ಪ್ರೋತ್ಸಾಹ ಏಪಲ ಕಲಾವಿದ ಎನ್ನ ಮಿತ್ತು ಉಪ್ಪಡು ಬಂದು ಯಾನ ಕೇಳೋದಿಲ್ಲ ಬಾರಿ ಪೊರ್ಲದ ಪಾತ್ರ ಪಂಡರು ಕಲಾವಿದಾಗ ಕಲಾಭಿಮಾನಿಗಳ ಪ್ರೋತ್ಸಾಹ ಅವೇ ಅಭಿಮಾನದ ರಕ್ಷೆ ಅಂಚಿತಿನ ಅಭಿಮಾನದ ರಕ್ಷೆ ಮಾತ ಕಲಾಭಿಮಾನಿಗಳ ಉಪ್ಪಾಡು ರಮೇಶ್ ರೈಕ್ಲಿಗೆ ಅರೆಗೆ ವಿಕ್ರಾಂತ್ ರೋಣದಂಚಿನ ನನಲಾತು ಮಲಮಲ್ಲ ಚಿತ್ರಗಳು ತಿಕ್ಕಾಡು ಅರ್ನ ಈ ಚಿತ್ರದ ಮೂಲಕ ಅರ್ನ ಬದುಕು ಬದಲಾವಾಡು ಬದುಕು ನನಲಾತಿ ಎತ್ತರಗಾವಾಡು ಇಡೀ ನಾಡೋರ್ಮೆ ನಮ್ಮ ಇಲ್ಲಿ ತುಳುನಾಡದ ಅಭಿಮಾನದ ಕಲಾವಿದೆ ಅದು ರಮೇಶ್ ರೈಕ್ಲನ್ನು ಗುರುತಿಸೋದಿಲ್ಲ ಆದ್ರೆ ಕರ್ನಾಟಕಡು ಇಡೀ ರಾಜ್ಯೋಡೆ ಮಲ್ಲ ಕಲಾವಿದ ವಿಶೇಷದ ವಿಕ್ರಾಂತ್ ರೋಣ ಕೇವಲ ಕನ್ನಡ ಭಾಷೆಡು ಮಾತ್ರ ಅಪ್ರಾತ್ ಆಜಿ ಭಾಷೆಡು ಹಾಕೊಂಡು ಹಿಂದಿ ಪ್ಯಾನ್ ಇಂಡಿಯಾ ಸಿನಿಮಾ ಹಿಂದಿ ತಮಿಳು ತೆಲುಗು ಇಂಚ ಬೇತೆ ಬೇತೆ ಭಾಷೆ ಉಂಟು ಅವಳ ಖುಷಿ ದಯಪಂಡ ಯಾನ ಅಭಿನಯ ಮಾಡ್ತಿರೋ ಒಂಜಿ ಸಿನಿಮಾ ಬಹು ಭಾಷಾ ಸಿನಿಮಾ ಹಾಕೊಂಡು ಬಂದ್ಬಿಟ್ಟು ಒಂಜಿ ಖುಷಿ ಹೆಂಗೆ ಖಂಡಿತವಾದ 10 ಭಾಷೆದ ಜನಕ್ಕೂ ಇದನ್ನು ಗುರುತಿಸಲಿಕ್ಕಾವಾಡ ಆ ಚಿತ್ರದ ಮೂಲಕ ಚಿತ್ರ ಮಲ್ಲ ಮಟ್ಟದ ಯಶಸ್ಸನ್ನು ಪಡೆಯವಾಡು ನಂಗೆ ಮಾದರಿಗಳ ಪೆರ್ಮೆ ಕನವಾಡು ಅಂಚನೆ ಇರ್ನ ಈ ಒಂದು ಅಭಿಮಾನದ ಪಾತ್ರ ಪೊಸಕುಳದ ಮಿತ್ತದಿನ ಎನ್ನ ಮಿತ್ತದಿನ ಅಭಿಮಾನಗಳ ಇರೆಗೆ ಸೊಲ್ಮೆ ಸಂದ ಒಂದು ನಮ್ಮ ನಂಬಿಂಚಿನ ದೈವ ದೇವೇರು ಮಾತಿರಲ್ಲ ಇರೆಗೂ ನನಲಾತ ಅಭಿನಯ ಗೆಡ್ಡೆ ಅವಕಾಶಗಳನ್ನು ಕಂತುಕೊರಡು ಈ ಉಪ್ಪುನಂಚಿನ ಜೈಮಾತ ತಂಡಲ ಇರ್ನ ನಿರ್ದೇಶನೋಡು ನನಲಾತು ಬಡವಡು ಆಯ್ತಾ ಮಾಲಕೇರು ಅರುಣ್ ಶೆಟ್ಟಿ ಪೇಜವರ ಅರೆಗಿಲ ಅವು ಯಶಸ್ಸನ್ನು ಕಂತುಕೊರಡು ಪುದರ್ನ ಕಂತುಕೊರಡು ಪಂಡೊಂದು ಈತ ಕೊಡ್ತು ಭಾರಿ ಸುದೀರ್ಘವಾದ ಪಾತ್ರ ನಮ್ಮ ನಿಗದಿತ ಸಮಯ 1 ಗಂಟೆ ಅಂದಿದ್ದಿತ್ತ 1.5 ಗಂಟೆ ಕರೆಡು ಶುರು ಮಾಡ್ಕೊಂಡಾಗ ತಾಂತ್ರಿಕ ಕಾರಣೋಡು 10 ನಿಮಿಷ ತಡ ಆಡಲ್ಲ ಆ ತಡ ಏನಿರ್ದು ಹೆಚ್ಚ ಕೊಡ್ತು ನಮ್ಮ ಇನಿ ಪಾತೇರಿಯ ಈತ ಕೊಡ್ತು ಹೆಂಗೆಲ್ಲ ಪಾತೇರನ್ನು ಕೇಂದಂಚಿನ ಮಾತ ವೀಕ್ಷಕ ಬಂಧುಲಿಗೆ ಕಲಾಭಿಮಾನಿ ಬಂಧುಲಿಗೆ ಅಂಚನೆ ದೂರವಾಣಿ ಮುಖಾಂತರ ಕರೆ ಮಂತದ ಅಭಿಮಾನದ ಪಾತ್ರ ಬಂಡಿನಂಚಿನ ಮಾತ ಪ್ರೀತಿದ ಬಂಧುಗಳ ಸೊಲ್ಮೆ ಸಂದ ಒಂದು ರಮೇಶ್ ರೈ ಕುಕ್ಕುವಳ್ಳಿನ ಬದುಕು ನನಲಾತ ಎತ್ತರ ಗೇರಡ ಬಂದದು ಅರೆಗೆ ಮಾತ ವೀಕ್ಷಕ ಬಂಧುಗಳ ಬರ ಸೊಲ್ಮೆ ಸಂದ ಒಂದು ಸೊಲ್ಮೆ